Okay. Cloud record. Cloud record ಯಾಕೆ ಆಗ್ತಿಲ್ಲ? ಓಕೆ, ರೆಕಾರ್ಡ್ ಕ್ಲೌಡ್ ಆನ್ ಇಜ್ಜ, ರೆಕಾರ್ಡ್ ಆನ್ ಕಂಪ್ಯೂಟರ್. ಒಂಜಿ ನಿಮಿಷ, ರೆಕಾರ್ಡ್ ಯಾಕೆ ಆಗ್ತಿಲ್ಲ? ಏನು ಇಂಟರ್ನೆಟ್ ಸ್ಲೋ ಉಂಡು ಅನ್ಕೊಂಡು. ಓಕೆ ಓಕೆ, ಸ್ಟಾರ್ಟ್ ಮಾಡ್ಬೋದಾ? ನಮಸ್ಕಾರ ಮಾತೆರೆಗಳ. ನಮ್ಮ ತುಳು ಜೋಕ್ಲೆ ಪದ ಸಾಹಿತ್ಯದ ಪೊಲಬು ಮನ್ಪರ ನಮ್ಮ ಸೇರಿದ ಸಾಧಾರಣ ಲಾಸ್ಟ್ ಇಯರ್ ನಮ್ಮ ಈ ಒಂಜಿ ಜೋಕ್ಲೆ ಸಾಹಿತ್ಯದ ಕೆಲಸನ ಪ್ರಾರಂಭ ಮಂತ ಐಟ್ ಬುಕ್ ಪೂರ ರಿಲೀಸ್ ಆಂಡ್, ಕಾರ್ಯಕ್ರಮ ಆಂಡ್. ಐರ್ದ್ ಬೊಕ್ಕ ಐನ್ ಪರಿಚಯ ಮಂತ್ ಕೊರೊಡು. ಕೆಲವೈತೆ ಬುಕ್ ಪೂರ ನಮ್ಮ ಕೆಲವು ರೀಚ್ ಆತುಂಡು. ಅದಕ್ಕೆ ಡಿಜಿಟಲ್ ಬುಕ್ ನಮ್ಮ ಮಸ್ತ್ ಫಾರ್ವರ್ಡ್ ಪೂರ ಮಂತ. ಐರ್ದ್ ಬುಕ್ ಆ ಪದ್ಯೊಲೆನೆ ನಮ್ಮ ಐನ್ ಕವಿಕ್ಲೆನ ತ್ರೂ ಏರ್ ಬರೆತೆರ್ ಅಕ್ಲೆನ ತ್ರೂ ಓದುದು ಒಂಜಿ ಪರಿಚಯ ಮನ್ಪುನ ಒಂಜಿ ಕಾರ್ಯಕ್ರಮ. ಆ ಮೂಲಕ ಅದು ಜಾಸ್ತಿ ಜನಕ್ಕೆ ರೀಚ್ ಆವಡ್ ಪಂಡುದು ಒಂಜಿ ಉದ್ದೇಶಡು ಈ ಪ್ರೋಗ್ರಾಮ್ ದೀವೊಂದ. ಮತ್ತು ಮುಲ್ಪ ಸೇರಿದ ಮಾತೆರೆಗ್ಲ ಧನ್ಯವಾದಗಳು, welcome. ಇಂದು ನಮ್ಮ ರಡ್ಡನೇ ಕಾರ್ಯಕ್ರಮ ಪಂಡ ಪದ ಸಾಹಿತ್ಯದ ಪರಿಚಯ ಪೊಲಬು ಅಂತ ಕೊರ್ಪುನ. ಕರೆ ಸರ್ತಿ ನಮ್ಮ ರಘು ಯಾರನ್ನ ಕೆಲವು ಪದ್ಯಗಳನ್ನ ದೆತ್ತೊಂಡ ನಲ್ಲ ಆರ್ನ ಬಾಕಿ ಉಂಡು. ಇತ್ತೆ ನಮ್ಮ ಕುಶಲಕ್ಷ್ಮಿ, ಇನಿ ನಮ್ಮ ಕುಶಲಕ್ಷ್ಮಿ ಮೇಡಮ್ನ ಪದ್ಯಲೆನ್ ಓದುದು ಅರ್ಥ ಮಂತೊಂದು ಐನಂಜಿ ಐನತ್ ಜೋಕ್ಲೆಗ್ ರೀಚ್ ಆಗ್ಲಿಕ್ಕ ಮನ್ಪುಗ. ಉಂದು ಯೂಟ್ಯೂಬ್ ಲೈವ್ ಒಂದು ಯೂಟ್ಯೂಬ್ ವೀಕ್ಷಕರಿಗೆಲ್ಲ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಇನಿ ನಮ್ಮ ಒಟ್ಟಿಗೆ ಆ, ಇತ್ತ ಕಾರ್ಯಕ್ರಮದ ಮುಖ್ಯ ಕವಿ ಕುಶಲಾಕ್ಷಿ ಮೇಡಮ್ ಉಲ್ಲೆರ್, ಅವರಿಗೆಲ್ಲ ಸ್ವಾಗತ. ಅದಕ್ಕೆ ತುಳುವ ಚಾವಡಿ ಅಧ್ಯಕ್ಷರು ಡಿ ಉಮೇಶ್ ಪೂಂಜೆರ್ ಉಲ್ಲೆರ್, ಅಂಚನೆ ಚಾವಡಿದ ಆಶಾನಂದೆರ್ ಉಲ್ಲೆರ್. ಅದಕ್ಕ ನಮ್ಮ ಈ ಬೇಲೆಡ್ ಮಸ್ತ್ ಬೇಲೆ ಮಂತನ ಲತಾ ಮೇಡಮ್ ಬೊಕ್ಕ ನಳಿನಿ ಕುಮಾರ್, ನಳಿನಿ ಮೇಡಮ್, ಅಂಚನೆ ರಘುವೀರ್ ರಘುವೀರ್ ಉಲ್ಲೆರ್. ಇಲ್ಲಿ ಮಾತ್ರೆಗಳ ಸ್ವಾಗತ ಕೊರೊಂದು ಅವತ್ತಂದ್ರೆ ನಂಗೆ ಒಂಜಿ ಸ್ಪೆಷಲ್ ಗೆಸ್ಟ್ ನಮ್ಮ ಇಂಟ್ರೊಡ್ಯೂಸ್ ಮಂತೊಂದುಲ್ಲೆ, ಕೇಶವ ರಾಮಕುಂಜ. ಈರೆಗ್ಲ ನಮ್ಮ ಈ ಆನ್ಲೈನ್ ವೇದಿಕೆಗೆ ಸ್ವಾಗತ ಕೋರೊಂದುಲ್ಲೆ. ಓಕೆ, ಇನಿತ ಈ ಸಾಹಿತಿ ನಮ್ಮ ತುಳುತ ಕವಿ ಕುಶಲಾಕ್ಷಿ ಕಣ್ಣು ತೀರ್ಥ ಪಂಡದು. ಅರೆ ಸ್ಪೆಷಲ್ ಆದಾರ್ನ ಪರಿಚಯ ಬೋರ್ಡ್ ನೇಕ್ ತುಳುತ್ತ ನೆಟ್ ಅರೆಗ್ ಪರಿಚಯ ಬೋರ್ಡ್ ಒಂದಿಜ್ಜಿ, ಮಾತೆರೆಗ್ಲ ಗೊತ್ತುಂಡು, ಮಾತೆರೆಗ್ಲ ಬೋಡಾಯಿನಾರ್. ಹಿರಿಯ ತಲೆಮಾರುಗಳ ಇತ್ತದ ಯಂಗ್ ಜನರೇಷನ್ಗಳ ಒಂಜಿ ಮಾಹಿತಿಯಾದ ಅಥವಾ ಒಂಜಿ ಮಾರ್ಗದರ್ಶಕರಾದ ಅಥವಾ ನಂಕೊಂಜಿ ವಿಷಯ ವಿಮರ್ಶೆಗೆ ಮಾತಿಕ್ಲಾರ್ ಸಪೋರ್ಟ್ ಕೊರ್ಪುನಾರ್. ನಮ್ಮ ಈ ಜೋಕುಲೆ ಪದ ಸಾಹಿತ್ಯಡು ಒಂಜಿ ಮೇನ್ ಅಂಕೊಂಜಿ ರಿಸೋರ್ಸ್ ಆದ್ ಮಸ್ತ್ ಬೇಲೆ ಮಂತುನಾರ್ ಕುಶಲಾಕ್ಷಿ ಕಣ್ವತೀರ್ಥ. ಮೇರ್ ಕಣ್ವತೀರ್ಥ ಮಂಜೇಶ್ವರದಾರ್, ಗೃಹಿಣಿ. ಬೊಕ್ಕ ಮೇರ್ ಮಸ್ತ್ ತುಳುಕು ಆಡೋದು ಬೆಂತೆರ್, ಬೇತೆ ಬೇತೆ ಸಂಘ ಸಂಸ್ಥೆಲು ಉಲ್ಲೆರ್. ಅಂಚನೆ ಮಸ್ತ್ ಪುಸ್ತಕಲ ಬುಡುಗಡೆ ಮಂತೆರ್. ಆರ್ನ ಪುಸ್ತಕ ತೂಂಡ ಸುರುತ ಪಣಿ ತುಳು ಕವನಲು, ಬೊಕ್ಕ ರಡ್ಡ್ ಪಣಿ ತುಳು ಕವನಲು, ಪನಿ ಪತ್ತು ಪನಿ ತೀರ್ಥ, ತುಳು ಕಿನ್ನಿ ಬರವುದ ಪೊದಿಕೆ, ಪನಿಮುತ್ತು ಮಾಲೆ, ತುಳು ಕಬಿತೆದ ಜೊಂಕುಳಿ, ಕಡಲಮುತ್ತು ತುಳು ಕಾದಂಬರಿ. ಇಂದು ಆರ್ನ ಪುಸ್ತಕ ಬಿಡುಗಡೆ ಪುಸ್ತಕಗಳು. ಅವತ್ತೊಂದು ಅರೆಗ್ ಮಸ್ತ್ ಪ್ರಶಸ್ತಿಲ ತಿಕ್ಕುದುಂಡು. ಓಕೆ, ಐಟ್ ಪುಗರ್ತೆದ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಬೂಕುದ ಇನಾಮು, ಅವತ್ತೊಂದು ಕಾದಂಬರಿ ಕೊರ್ಪುನ ಮಲ್ಲ ಪ್ರಶಸ್ತಿ ಪಣಿಯಾಡಿ ಕಾದಂಬರಿ ಇನಾಮು, ಬೊಕ್ಕ ಯುವ ಸಾಹಿತ್ಯ ಸಾಧಕ ರತ್ನ ಇನಾಮು, ಇಂಚಿನ ಮಾತ ಪ್ರಶಸ್ತಿ ತಿಕ್ಕುದು. ತುಳುತ್ತ ಒಂಜಿ ಮಲ್ಲ ಆಸ್ತಿಂದ ಪನೊಲಿ. ಅರೆಗ್ಲ ಈ ಕಾರ್ಯಕ್ರಮಗು ಸುಸ್ವಾಗತ ಮೇಡಮ್. ಮೋಕೆಡ್ ಎದ್ಕೊಂದುಲ್ಲ. ಓಕೆ, ಅವು ಆರ್ನ ಪರಿಚಯ. ಇನಿ ನಮ್ಮ ಗೆಸ್ಟ್ ಕೇಶವ ರಾಮಕುಂಜ. ಕೇಶವರೇ, ನಮಸ್ತೆ. ಕ್ಯಾಮರಾ ಆನ್ ಮನ್ಪುಲೆ. ನಮಸ್ತೆ, ನಮಸ್ತೆ, ನಮಸ್ತೆ. ಓಕೆ, ಎಂಕ್ಲೆ ಈ ಈ ಕಾರ್ಯಕ್ರಮಡು ಒಂಜಿ ರಡ್ಡ್ ಜನನ್ ಒಂಜಿ ನಮ್ಮ ತುಳುಕು ಬೊಕ್ಕ ಜನ ಸಾಹಿತ್ಯ ಅಂಚ ಸೇವೆ ಮಂತಿನ ಒಂಜಿ ಪರಿಚಯ ಮನ್ಪುನ ಒಂಜಿ ಒಂಜಿ ಅವಕಾಶ ಎಂಕ್ಲೆಗ್. ಅಂಚ ಒಂಜಿ ರಡ್ಡ್ ಜನ ಇತ್ತ. ಐಟ್ ಈರ್ ಇನಿ ಎಂಕ್ಲೆನ ಬಿನ್ನೆರ್. ಬೇರೆ ಕೇಶವ ರಾಮಕುಂಜ ಪಂಡದ ರಾಮಕುಂಜದಾರ್. ಓಕೆ. Thank. ಬ್ಯಾಂಕ್ದ ಉದ್ಯೋಗಿ ಆರ್. ಎಂಕಿಂಚ ಮೇನ್ ಪರಿಚಯ ಅಂಡ ಎಂಕುಲು ಮುಲ್ಪ ದುಂಬು ಕರಾವಳಿ ಕಲಾ ಪ್ರದರ್ಶನದ ಮೊಸರು ಕೊಡಿಕೆ ಮಸ್ತ್ ಕಾರ್ಯಕ್ರಮ ಮಂತೊಂದಿತ್ತ. ಐಟ್ ಅಗ್ಲೆ ಮೂಲು ಬತ್ತದ್ ಐತ ಬೆನ್ನೆಲುಬಾದ್ ಕೆಲಸ ಮಂತೊಂದಿತ್ತಿನಗ್ಲು, ಮುಲ್ಪ ಇನ್ನೊಂಜಿ ಸಕ್ಸಸ್ ಗ್ ಉಂದು ಮಂತೊಂದಿತ್ತಿನಗ್ಲು. ಅಂಚನೆ ಬೊಕ್ಕ ಮಸ್ತ್ ಒಡನಾಟ ಎಂಕ್ಲೆಗ್. ಆರ್ ಬ್ಯಾಂಕ್ ಉದ್ಯೋಗಿ. ಇತ್ತೆ ಬ್ಯಾಂಗ್ಳೂರ್ ಇತ್ತ, ಬ್ಯಾಂಗ್ಳೂರ್ ಇತ್ತೆರ್ ದುಂಬು, ಇತ್ತೆ ಊರುಡುಲ್ಲೆರ್. ಅವು ಅತ್ತಂದೆ ಆರ್ ಮಸ್ತ್ ಇಂಚಿನ ಸೋಷಿಯಲ್ ವರ್ಕ್ ಉಲ್ಲೆರ್. ಈ ಅಂತಾರಾಷ್ಟ್ರೀಯ ಸಂಸ್ಥೆಲಾಯಿನ ಈ ಜೆ ಸಿ ಅಂಚಿನ ಪೂರ ಐಟ್ ಮೇನ್ ಆದ್ ಉಲ್ಲೆರ್. ಅವು ಅತ್ತಂದೆ ಆರ್ನ ಸ್ಪೆಷಾಲಿಟಿ ಪಂಡ ತುಳುಕುಲಾರ್ ಮಸ್ತ್ ಬೇಲೆ ಮಂತೊಂದುಲ್ಲೆರ್. ಓಕೆ, ಇತ್ತೆ ಈ ತುಳುತ ಮಾಹಿತಿಲು ನಮ್ಮ ಕೈ ಕೈ ಪತ್ ಕೈ ತತ್ತ್ ಪೋತಿನ ಕೆಲವು ಇನ್ಫಾರ್ಮೇಶನ್, ನಮ್ಮ ತೆರಿಯುನ ಇನ್ಫಾರ್ಮೇಶನ್, ಐನೊಂಜಿ ರಸಪ್ರಶ್ನೆದ ಮುಖಾಂತರ ಇನ್ನು ಬುಕ್ ಮಂತದ್ ಪಂಡ ನಂಕ್ ಡೇ ಟು ಡೇ ಗೊತ್ತಾಪುನ ಅಥವಾ ನಂಕ್ ಕೈ ತತ್ತುನ ವಿಷಯಗಳನ್ನು ಪೂರ ಐನೊಂಜಿ ಬುಕ್ ಮಂತುದಾರ್ ರಿಲೀಸ್ ಮಂತೆರ್ ಅಗ್ಲೆನ ಟೀಮ್. ತುಳುಕದ ಮಸ್ತ್ ಬರ್ಪುಂಡು. ಅವತ್ತಂದೆ ನಮ ಗೊತ್ತುಂಡು, ತುಳು ಪನ್ಪುನವು ಖಾಲಿ ಭಾಷೆ ಅತ್ತ್, ಸಂಸ್ಕೃತಿ, ಸಂಸ್ಕೃತಿಯೊಟ್ಟಿಗೆ ಪ್ರಕೃತಿ ಪನ್ಪುನ ನಮ. ಓಕೆ, ಇನಿ ಪ್ರಕೃತಿನ ಈ ತುಳುಡ್ದು ದೆತ್ತುಂಡ ತುಳುಕು ದಾಲ ಇಜ್ಜಿ ಅಲ್ಪ ಅತ. ಪಂಡ ನಮ್ಮ ಮಣ್ಣದ ಅರಿಬಾರು ಮಣ್ಣದ ಸಂಸ್ಕೃತಿ, ನಮ್ಮ ಪರಿಸರದ ಸಂಸ್ಕೃತಿ. ಅಂಚ ನಿನ್ನ ದಾಯಿ ಪನೊಂದುಲ್ಲೆ ಪಂಡ ಆರ್ ಒಂಜಿ ಮಲ್ಲ ಬೇಲೆ ಮಂತೊಂದುಲ್ಲೆರ್. ಪರಿಸರ ರಕ್ಷಣೆದ ವಿಷಯಡ್ ಮಸ್ತ್ ವರ್ಕ್ ಮಂತೊಂದುಲ್ಲೆರ್. ಪಂಡ ನಮ್ಮ ಇತ್ತೆ ಅರಣ್ಯ ನಾಶವಾಡ್ ಅಂಚಿನ ವಿಷಯಡ್ ಮೇನ್ ಪೂರ. ಆಕ್ಚುಲಿ ನಮ್ಮ ಭಾಷೆ ಒರಿಪಾಪುನಗ ನಮ್ಮ ಮಣ್ಣದ ಗುಣಲು ಒರಿಪಾಪುನ ವೆರಿ ವೆರಿ ಇಂಪಾರ್ಟೆಂಟ್ ಆದಿಪ್ಪುಂಡು. ಆ ಬೇಲೆನ್ ಆರ್ ಮಂತೊಂದುಲ್ಲೆರ್. ಈ ಜೋಕ್ ದೈ ನಡ್ಪುನ ಆರ್ನ ಒಂಜಿ ಕಾನ್ಸೆಪ್ಟ್ ಪಂಡ ನಮ್ಮ ಜೋಕ್ಲೆನ ಬರ್ತ್ಡೇ ಮನ್ಪುವ, ಬರ್ತ್ಡೇಗ್ ಒಂಜಿ ದೈ ನಡ್ಲೆ ಪಂಡದು, ಬರ್ತ್ಡೇ ದೈ ನಡ್ಲೆ ಪಂಡದು. ಓಕೆ, ಆ ಒಂಜಿ ಬಾಲೆದ ಪುದರ್ಡ್ ಒಂಜಿ ದೈ ನಡ್ಪಾಪುನ ಪ್ರತಿ ಪ್ರತಿಯೊರಡಲ ಆ ಕಾನ್ಸೆಪ್ಟ್ ಪತ್ತೊಂದು ಆರ್ ಮಸ್ತ್ ಐತ ಪಿರ ಪೋವೊಂದುಲ್ಲೆರ್. ಬೊಕ್ಕ ಅಂಚಿನಕ್ಲೆಗ್ ರೆಕಗ್ನಿಷನ್ ಮನ್ಪುನ ಅಂಚಿನ ಪೂರ. ಸಾಧಾರಣ ಒಂಜಿ 400, 425 ಬರ್ತ್ಡೇ ಸೆಲೆಬ್ರೇಷನ್ ಈ ಈ ಮುಖಾಂತರ, ಆರ ಮುಖಾಂತರ ಆತ್ಂಡ್. ಅಂಚ ಅವು ಅತ್ತಂದೆ ಬುಕ್ಕೊಂಜಿ ಎಂಕ್ ಕುಸಿತ ವಿಷಯ ಪನೊಡಂಡ ಆರ್ನ ಇತ್ತ ನಮ ಗೊತ್ತಿಪ್ಪು ನಮ್ಮ ನಿಗ್ಲಿ ಒಂಜಿ ನಮ್ಮ ಅರುವ ಕೊರಗಪ್ಪ ಶೆಟ್ರು ಯಕ್ಷಗಾನದೊಂಜಿ ಯಕ್ಷಗಾನ ಗೊತ್ತಿಪ್ಪುನ ಇರೆಗ್ ಯಕ್ಷಗಾನದ ಕಲಾವಿದರು ಆರ್ ಒಂಜಿ ವೇದಿಕೆಡ್ ಒಂಜಿ ಪಾತೆರ ಮಂತುನ ಎಂಕ್ ಯೋಚನೆ ಆಪುಂಡು. ಯಕ್ಷಗಾನ ಪಂಡ ಇತ್ತೆ ಒಂಜಿ ಮಿರಾಕಲ್ ಪನೊಲಿ. ಇತ್ತೆ ಆರೆಗ್ ಇತ್ತೆ 80 ಪ್ಲಸ್ 80 82 ಅಂಚ ಪ್ಲಸ್ ಆರ್ನ ವರ್ಷ ನಲ್ಲ ವೇದಿಕೆಡ್ ದಷ್ಟಪುಷ್ಟವಾದ್ ಅವೇ ಎನರ್ಜಿಡ್ ಆರ್ ವೇಷ ಮಂತೊಂದುಲ್ಲೆರ್. ಆರ್ನ ಎನರ್ಜಿ ಸೀಕ್ರೆಟ್ ಎಂಚಿನಂದ್ ಕೇನ್ನಗ ಆರ್ ಪನ್ಪೆರ್, ವೇದಿಕೆಡ್ ಪನ್ಪೆರ್, ಏನ್ 5 ವರ್ಷ ಮುಟ್ಟ ಬಾಲೆದ ಅಪ್ಪೆನ ಅಪ್ಪೆನ ಮಿರೆ ಪೇರ್ ಪರೊಂದಿತ್ತೆ ಅಂಡದು. 5 ವರ್ಷ ಮುಟ್ಟ ಅಪ್ಪೆನ ಮಿರೆ ಪೇರ್ ಬರೊಂದಿತ್ತೆ ಪಂಡ ಆ ಮಿರೆ ಪೇರದ ಇಂಪಾರ್ಟೆನ್ಸ್ ಆರೊಂಜಿ ವೇದಿಕೆಡ್ ಪಂತುನ ನೆನಪುಂಡು. ನೆನ್ನೆ ಮುಲ್ಪದಾಯ ಪನ್ಪುನಂಡ ಉಂಬೆರ್ ಆ ನಿಟ್ಲ ವರ್ಕ್ ಮಂತೊಂದುಲ್ಲೆರ್. ಓಕೆ, ಇತ್ತೆ ನಮ್ಮ ಮಾಡರ್ನ್ ಅಂಚೆ ಇಂಚ ಪಂಡದ್ ನಮ್ಮ ಐನ್ ನೆಗ್ಲೆಕ್ಟ್ ಮಂತೊಂದುಲ್ಲ. ಓಕೆ, ಉಂಬೆರ್ನ ನೆಟ್ ಕಾನ್ಸೆಪ್ಟ್ ಪಂಡ ಇತ್ತೆ ನಮ್ಮ ಸಾರ್ವಜನಿಕ ಪ್ಲೇಸ್ ಆವಡ್, ಇತ್ತೆ ದೇವಸ್ಥಾನ ಅಂಚಿನಲ್ಪ ಪೂರ ಐಕ್ ಅದು ಸಪರೇಟ್ ಫೀಡಿಂಗ್ ರೂಮ್ ಇಪ್ಪು. ನಮ್ಮ ಆಸ್ಪತ್ರೆ ಪೂರ ತೂದಿಪ್ಪರು, ಬೇರೆ ಬೇರೆ ಬರ್ಪ ಜೋಕ್ಲೆಗ್ ಅಲ್ಪ ಸಪರೇಟ್ ಅಪ್ಪೆರ್ಲೆಗ್ ಫೀಡಿಂಗ್ ರೂಮ್ ಇಪ್ಪುಂಡು. ಅಂಚನೆ ಈ ಸಾರ್ವಜನಿಕ ಪ್ಲೇಸ್ ಡ್ಲ ಆವೊಡು, ಈ ದೇವಸ್ಥಾನ ಆವಡ್ ಬೇತೆ ಇಂಚಿನ ಪ್ಲೇಸ್ ಆವಡ್ ಪಂಡದು ಅಲ್ಪಲ ಅಂಚಿನ ಫೀಡಿಂಗ್ ರೂಮ್ ಇನ್ಸ್ಟಾಲ್ ಮನ್ಪುನ. ಅಂಚನೆ ಬೇತೆ ಬೇತೆ ದಿಕ್ಕುಡು ಫಂಡ್ ರೈಸ್ ಮಂತೊಂದು ಐತೊಂಜಿ ಪಿರ ಆತ್ ಬೇಲೆ ಮಂತೊಂದು ಫಂಡ್ ರೈಸ್ ಮಂತೊಂದು ಅಲ್ಪ ಇನ್ಸ್ಟಾಲ್ ಮನ್ಪುನ ಬೇಲೆಲ ಆರ್ ಎಡ್ಡೆ ಬೇಲೆ ಮಂತೊಂದುಲ್ಲೆರ್. ಅಂಚ ಆರ್ನ ಉಂದು ಎಲ್ಯ ಪರಿಚಯ ಎಂಕ್ ಗೊತ್ತಿತ್ತಿನ ಪಂಡೆ ಅದಕ್ಕ ಗೊತ್ತಿಜ್ಜಿಂದ ಮಸ್ತ್ ಆರ್ಡ ಇಪ್ಪು ಇಡ ಪೂರ. ಅಂಚ ಇತ್ತೆ ಒಂಜಿ 5 ನಿಮಿಷ ಕೇಶವರಿಗೆ ಪಾತೆರ ಅವಕಾಶ ಕೊರ್ಕ, ಐರ್ದ ಬೊಕ್ಕ ನಮ್ಮ ನಮ್ಮ ಸಾಹಿತ್ಯದ ಪೊಲಬುನು ಮಂತೊಂದು ಪೋಯಿ. ಕೇಶವರೇ ನಮಸ್ತೆ. ನಮಸ್ತೆ ಸರ್, ನಮಸ್ತೆ. ಪಾತೆರ ಬಲ್ಲೆ. ಬಾರಿ ಎಡ್ಡೆ ಒಂಜಿ ಕಾರ್ಯಕ್ರಮ ಮಲ್ತೊಂದುಲ್ಲೆರ್. ಚಾವಡಿ ಪನ್ಪಿನಂಚಿನ ಒಂಜಿ ವೇದಿಕೆದ ಮುಖಾಂತರ ಇನಿ ಇಲ್ಲ ಜೋಕ್ಲೆಗ್ ಜೋಕ್ಲೆ ಪದಕ್ಕುಲು ಪನ್ಪಿನಂಚಿನ ಎಡ್ಡೆ ಕಾರ್ಯಕ್ರಮ. ದಯಪಂಡ ಈ ಇತ್ತೆದ ಪ್ರಸ್ತುತ ತುಳುನಾಡು ಬೋಡು. ದಯಪಂಡ ಇನಿ 1ನೇ ಕ್ಲಾಸ್ 2ನೇ ಕ್ಲಾಸ್ ನಮ್ಮ ಇಂಗ್ಲಿಷ್ ಮೀಡಿಯಂ ಪೋಂದುಲ್ಲೆರ್. ನಮ್ಮ ತುಳುನಾಡದ ಸಂಸ್ಕೃತಿ ಐತೊಟ್ಟುಗು ನಮ್ಮ ಜೋಕ್ಲೆನ ಒಂಚೂರು ಕನೆಕ್ಟ್ ಮಲ್ಪೊಡಾಯಿನಂಚಿನ ಪರಿಸ್ಥಿತಿ ಬೈದು. ನಮ್ಮ ಏರ್ ಪಂಡರ ಕಡೆ ನಮ್ಮ ಬದುಕು ಬೈದಿನ ನಮ್ಮ ಒಂಜಿ ಪ್ರಕೃತಿದ ಮುಖಾಂತರ ಪನ್ಪಿನಂಚಿ ನಮ್ಮ ಇನಿ ದೇವರ ಆರಾಧನೆ ಮಲ್ಪಿನೆಲ್ಲ ನಾಗಾರಾಧನೆ ಹಿಡಿದು ನಮ್ಮ ಇನಿ ನಮ್ಮ ತುಳುನಾಡು ಕಾರ್ಯಕ್ರಮ ಸ್ಟಾರ್ಟ್ ಆಪುಂಡು. ಅಂಚಿನ ಒಂಜಿ ಎಡ್ಡೆ ಜಾಗಡ್ ನಮವುಲ್ಲ ಆ ಸಂಸ್ಕೃತಿ ನಾಶ ಆವೊಂದುಂಡು ಪನ್ಪಿನವು ಇರ್ನ ಪಾತೆರ ಖಂಡಿತವಾದ್ಲ ಅಂದವು. ಆಯ್ತ ಪಿರವುಡು ಮಸ್ತ್ ಬೇಲೆ ಬಂತೊಂದುಲ್ಲೆರ್ ನಮ್ಮ ಸತೀಶ್ ಅಕ್ಕೋಲ ಸರ್. ಇರೆಗ್ ಫಸ್ಟ್ ಗ್ಯಾನ್ ಸೊಲ್ಮೆಲ್ ಸಂದಾಯ್ತ ಮಂತೊಂದುಲ್ಲೆ. ಇರ್ನ ದಾಯೆ ಪಂಡಂಡ ಅನೇಕ ಈ ಏತೋ ಜನ ವರ್ಕ್ ಇಪ್ಪು ಅಂಡ್ ಐನ್ ಅಕ್ಲಿಗೆ ಪ್ರತಿಯೊಲ್ಲ ಲೈಫ್ ಬಿಸಿ ಉಲ್ಲೆರ್. ಆ ಬಿಸಿತ ನಡುಟ್ಲ ಒಂಜಿ ಆತ ಸಮಯನು ತುಳು ಸಂಸ್ಕೃತಿಗೋಸ್ಕರ, ಯಕ್ಷಗಾನಗೋಸ್ಕರ, ತುಳು ಲಿಪಿಗೋಸ್ಕರ ಇರ್ನ ತುಳು ಲಿಪಿ ಪನ್ಪಿನಂಚಿನ ಒಂಜಿ ಎಂಕ್ ಯಾನೆ ಎಕ್ಸ್ಪೆಷಲ್ ಯಾನ್ ಒಂಜಿ 2 ಕ್ಲಾಸ್ ಅಟೆಂಡ್ ಆದೆ. ಒಂಜಿ ದಿನೊಟ್ಟು ಇನಿ ತುಳು ಲಿಪಿಲ್ನ ಬರೆವುಲಿ ಪನ್ಪಿನೆಗ್ ಸಾಕ್ಷಿ ಯಾನೆ. ದಯಪಂಡ ಎನ್ನ ಪುದರ್ನ ಒಂಜೇ ದಿನೊಟ್ಟು ಇರ್ನ ಒಂಜಿ ಕ್ಲಾಸ್ ಯಾನ್ ಐನ್ ಬರೆತೆ. ಮನದನಿ ಯಾನ್ ಕುಡ್ಲಡ್ ಪೋನ ಒಂಜಿ ರಿಕ್ಷಾದ ಪಿರಾಡ್ ಒಂಜಿ ತುಳುಟ್ ಪದ ಬರದಿತ್ತೆ. ಅವೇನು ಏನ್ ಜೋಡ್ಸದ್ ಓದದ ಒಂಜಿ ದಿನತ ಇರ್ನ ಕ್ಲಾಸ್ ಪಂಡ ಇರ್ನ ತುಳು ಮಿತ್ ಇಪ್ನ ಮೋಕೆ ತುಳು ಮಿತ್ ಇಪ್ನಂಚಿನ ಭಂಡಾರ ಅವು ರಿಯಲಿ ಗ್ರೇಟ್ ಸರ್. ಎಡ್ಡೆ ರೀತಿ ಆ ಕಾರ್ಯಕ್ರಮ ನಡತ್ಪಂದ್ ಕೊರೊಂದುಲ್ಲರ್. ಇಂಚನೆ ಮುಂದುವರಿದಿಪ್ಪಡ್ ಇರ್ನ ಸೇವೆ ತುಳುನಾಡುಗ್ ಇಪ್ಪಡ್ ಪನ್ಪಿನಂಚಿನ ಕರಾವಳಿ ಕಲಾ ಪ್ರತಿಷ್ಠಾನೊಡ್ಲ ಮಸ್ತ್ ಬೇಲೆ ಮಲ್ತಿನಾರ್. ಎಂಕ್ಲೆನ್ ಪೂರ ಬ್ಯಾಂಗ್ಳೂರ್ ಒಟ್ಟು ಸೇರ್ಸಾವೊಡುಂದಾಂಡ ಎನ್ನೊಂಜಿ ಎಲ್ಯ ಪುತ್ತೂರ್ದ ಮುತ್ತು ಒಂದು ಗ್ರೂಪ್ ಕಟ್ಟದಿತ್ತು ಒಂಜಿ 120 ಜನಕ್ಲೆನ್ ಸೇರ್ಸಾಪುನಂಚಿನ ಒಂಜಿ ಎಲ್ಯ ಕಾರ್ಯಕ್ರಮ ಎಲ್ಲ ಮಲ್ತಿತ್ತೆ. ಅವೆಲ್ ಅವು ಆವೊಡುಂದಾಂಡ ಪುತ್ತೂರ್ದ ಮುತ್ತು ಬರೊಡುಂದಾಂಡ ಐಕ್ ಕಾರಣ ಕೆಕೆಪಿ ಕರಾವಳಿ ಕಲಾ ಪ್ರತಿಷ್ಠಾನ. ಅಲ್ಲೊಂಜಿ ಎಂಕ್ಲ ಒಂಜಿ ಪ್ರದರ್ಶನ ಕೊರೊಡು ಪನ್ಪಿನ ಒಂಜಿ ಉಮೇದ್ ಎಂಕ್ಲ ಸ್ಟಾರ್ಟ್ ಮಲ್ತಿನಂಚಿನ ಗಡಿಟ್ ಪನಲೆಕೊನೆ ಪುತ್ತೂರ್ದ ಮುತ್ತು ಬೆಂಗಳೂರು ಇನಿಕ್ಲ 120 ಜನ ಉಲ್ಲೆರ್ ಐಟ್ ಪುತ್ತೂರ್ದಕ್ಲು ಮಾತ್ರ. ಸೊ ಎಂಕ್ಲ ಒಂಜಿ ಗ್ರೂಪ್ ಕಟ್ಟೊಡುಂದಾಂಡ ಐಕ್ ಐತ ಪಿರಡು ಈರ್ನ ಉಂಡು ಮಾರ್ಗದರ್ಶನ. ಅಂಚನೆ ಅನೇಕ ರೀತಿಯ ಕಾರ್ಯಕ್ರಮ ಮಲ್ತೊಂದುಲ್ಲೆರ್. ಐತೊಟ್ಟಿಗೆ ಪಂಡರೆ ಕಡೆ ಕಸ್ವಿ ಹಸಿರು ದಿಬ್ಬಣ ಪಂಡದ್ ಅಂದ್ ಕಸ್ವಿ ಹಸಿರು ದಿಬ್ಬಣ ದಾಯಗ್ ಮಲ್ದ ಪಂಡಂದಾಂಡ ಬರ್ತಡೆ ಒವ ರೀತಿಡ್ ಮನ್ಪೊಲಿ. ಆಂಡ ಪ್ರಕೃತಿದೊಟ್ಟುಗು ನಮ್ಮ ಬರ್ತಡೆ ಮಲ್ಪೊಡು ಪನ್ಪಿನ ಉದ್ದೇಶದ ಈ ಒಂದು ಸಮಾಜಕ್ಕೆ ಒಂಜಿ ಸಂದೇಶ ಕೊರಡು ಉದ್ದೇಶಕ್ಕೂ ಎಂಕ್ಲ ಅವೇನು ಆರಂಭ ಮಲ್ತದ. ಐನಿ 425 ಜನ ಐಟ್ ಆ ಆ ವೇದಿಕೆದ ಅಡಿಟ್, ಆ ಬ್ಯಾನರ್ ಅಡಿಟ್ ಇನಿ ತನ್ನ ಹುಟ್ಟು ಹಬ್ಬನ ದೈ ನಡುಪುನ ಮುಖಾಂತರ ಸೆಲೆಬ್ರೇಟ್ ಮಲ್ತೊಂದುಲ್ಲೆರ್. ಇಂದೆಕ್ ಎಂಕ್ ಸಾತ್ ಕೊರ್ಪುನರೆನ ಧರ್ಮಪತ್ನಿ ಶ್ರದ್ಧಾ ಎನ್ನ ಮಿಸಸ್ ಆಕ್ಲು ಆ ರೈತಮ ಫುಲ್ ವರ್ಕ್ ಮಲ್ತೊಂದುಲ್ಲೆರ್. ಸರ್ಟಿಫಿಕೇಟ್ ಇಶ್ಯೂ ಮಲ್ಪುನ ಆಡ್ ಅತ್ತಂದಂಡ ಆಕ್ಲೆನ್ ಕನೆಕ್ಟ್ ಮಲ್ತದ್ ಆಕ್ಲೆಗ್ ಒಂಜಿ ಎನ್ಕರೇಜ್ ಮಲ್ಪುನಂಚಿನ ಕೆಲಸ ಸೈಡ್ ಬೈ ಸೈಡ್ ಅಲ್ಲ ಮಲ್ತೊಂದುಲ್ಲೆರ್. ಆರ್ನ ಈ ಸಂದರ್ಭಡು ಅರೆಗ್ಲ thanks ಪನೊಂದುಲ್ಲೆ. ಅಂಚ ಯಾನೊಂದು ಸಂದೇಶ ಕೊರ್ಪುನಂಚಿನ ಪಂಡ ಸಮಾಜೊಡು ಬರ್ತ್ಡೇ ಸೆಲೆಬ್ರೇಷನ್ ಬೇತೆ ಬೇತೆ ರೀತಿ ಮನ್ಪುಲೆ, ಅನ್ನ ಬರ್ತ್ ದೈ ನಡುಪುನ ಮುಖಾಂತರ ಮನ್ಪುಲೆ ಒಂಜಿ ಸಂದೇಶ ಕೊರೊಂದುಲ್ಲೆ sir. Thank you. Okay, ಸೊಲ್ಮೆಲು ಕೇಶವಣ್ಣ. Thank you. ಇರ್ನ ಮಾತಾ ಬೇಲೆಲ ಎಡ್ಡೆವಡ ಆಯ್ನ ತೀರ್ನೇರ್ ನಲ್ಲ ಒಂಜಿ ತುಳುಕು ಆಯ್ನ ಸೇವೆ ಬರಡ್ ಪಂಡುದು ಆಶಯ ಮಂತೊಂದು ನಮ್ಮ ದುಂಬುದ ನೆಕ್ಕ್ ಪೋಯಿ. ಕುಶಲಕ್ಷಿ ಮೇಡಮ್ ಉಲ್ಲರಾ? ಉಲ್ಲ ಉಲ್ಲ. ಓಕೆ, ನಮ್ಮ ಯಾನ್ ಡಿಸ್ಪ್ಲೇ ಮನ್ಪೊಡ ಪದ್ಯೊಲೆನ್ ಪೂರ ಅಂಚನೆ ಪೋಯತ ಅತ್ತ್ ಈರ್ನದಲ ಬೇತೆ ಪ್ಲಾನ್ ಉಂಡಾ? ಬೇತೆ ಪ್ಲಾನ್ ಬುಕ್ ಏನ್ ದಿಯೊಂದೆ ಕೈತಲ್. ಓಕೆ, ಒಂಜಿ ಏನ್ ಅವೇ ಪುಸ್ತಕನ್ ಮುಲ್ಪ ಡಿಸ್ಪ್ಲೇ ಮನ್ಪುವೆ ಅತ್ತನ ಈಗ ರೆಕಾರ್ಡ್ ಆವೊಂದುಂಡು ಐಟ್ ಈ ಕ್ಲೀನ್ ಆದ್ ಗೊತ್ತಾಪುಂಡು. ಸರಿ. ಓಕೆ, ಐತ ಪ್ರಕಾರ ಓದೊಂದು ಪೋಯಿ. ರಘುವೀರ್ ರಘುವೀರ್ ವೈದ್ಯರು. ಓಕೆ, ಮಾತೆರ್ಲ ನೆಟ್ಟ ಇನ್ನೊಲಾಲೆ ನಮ್ಮ ರಘುವೀರ್ ಈರೆಗ್ಲ ಸ್ವಾಗತ. ನಮ್ಮ ಪೆರ್ಮೆದ ತುಳು ಕವಿ ರಘುವೀರ್ ನಾಯ್ಕ ಈರೆಗ್ಲ ನಮ್ಮ ಲೇಸ್ಗ್ ಸ್ವಾಗತ. ಓಕೆ, ಎಸ್, ಒಂದು ಇನ್ನ ಪುಸ್ತಕ ಎನ್ನ ಸ್ಕ್ರೀನ್ ತೋಜೊಂದುಂಡಾ? ಹಾ, ತೋಜುಂಡು. ಓಕೆ, ಐಟ ಆ ಪುಸ್ತಕಡ್ ಪೂರ ಏನ ಡಿಜಿಟಲ್ ಕಾಪಿಡ್ ಒಂಜಿ ನಿಮಿಷ. ಇಂದು ಫಸ್ಟ್ ಪದ್ಯತ? ಅಂದಂದು. ಓಕೆ, ನಿನ್ನ ಇರ್ನ ಈರೆ ಪನೊಂದು ಪೋಲಿ. ಒಂಜಿ ಮಾತೆರೆಗ್ಲ ಸುರುಕು ನಮಸ್ಕಾರ. ಎಂಕ್ ತುಳುವೆರೆ ಚಾವಡಿದ ಮುಖಾಂತರ ಒಂಜಿ ಜೋಕ್ಲೆನ ಪದ ಬರೆಪುನ ಒಂಜಿ ಅವಕಾಶಲ ಬೊಕ್ಕ ಆ ಬೇಲೆಡ್ ಏನನ ತೊಡಗಾವನೇರ ಒಂಜಿ ಅವಕಾಶಲ ಮಂತ್ ಕೊರ್ನೆಕ್ ಸುರುಕಾದ್ ಯಾನ್ ತುಳುವೆರೆ ಚಾವಡಿಗ್ ಎನ್ನ ಪುಡ್ಯಾನನ್ ಬನೊಂದು ಇತ್ತೆ ಈ ನಮ್ಮ ಬರೆತಿನ ಜೋಕ್ಲೆನ ಪದ್ಯದ ಬಗ್ಗೆ ನಮ್ಮ ಒಂಜಿ ತೆರಿಯೊಂದು ಜೋಕ್ಲೆಗ್ ತೆರಿಪಾವುನ ಪ್ರಯತ್ನ ಒಂಜಿ ಬೇಲೆ ಮಂತೊಂದುಲ್ಲ. ನೆಟ್ ಸುರುಕಾದ್ ಎನ್ನ ಒಂಜಿ ಎಲ್ಯ ಎಲ್ಯ ಜೋಕ್ಲೆಗ್ ಬರೆತಿನ ಒಂಜಿ ನಾಲ್ಗೆರೆತ ಎಲ್ಯ ಪದ. ನೆಟ್ ಬಾಲಕೃಷ್ಣ ಎಂದು ಪುದರ್ ಕೊರ್ತೆ. ಕೃಷ್ಣ ಕೃಷ್ಣ ಬಾಲಕೃಷ್ಣ ಗೊಬ್ಬರ ಬಪ್ಪನ ಬೆಣ್ಣೆ ಕೊರ್ಪೆ ನೆನ್ನೆ ಕೊಪ್ಪೆ ಗೊಬ್ಬರ ಬರ್ಪನ ಬಪ್ಪನ ಇಂದು ಬಾಲೆ ಭಾಷೆಡೆ ಬರೆತೆ ನೇನು. ಅಪಗ ಎಲ್ಲೆಲ್ಲ ಜೋಕ್ಲೆಗ್ ನೇನು ಪಂಡ ಐಕ್ಲೆಗ್ ಕೇನೆರ್ಲ ಖುಷಿ ಆಪುಂಡು. ಬೊಕ್ಕ ಐಟ್ ಸುಲಭದ ಪದಕುಲು ಇತ್ತಿನೆರ್ದ್ ಜೋಕ್ಲೆಗ್ ಐನ ನೆಂಪು ದೀಯರೆಲ ಸುಲಭ ಆಪುಂಡು ಪನ್ಪುನ ಉಂದು ಜೋಕುಲು ಇಂಚಿನ ನಾಲ್ಗೆರೆತ ಎಲ್ಲೆಲ್ಲ ಪದ್ಯಲೆನ್ ಎಲ್ಯ ಜೋಕುಲು ಪಂಡುದು ನಲಿಪುನಗ ಗೊಬ್ಬುನಗ ಪೊರ್ಲು ತೋಜುಂಡು. ಅಪಗ ಐತ ಒಟ್ಟಿಗೆ ಒಂಜಿ ಕೆಲವು ವಿಷಯ ಎಲ್ಲ ಜೋಕ್ಲೆಗ್ ಒಂಜಿ ಕೃಷ್ಣನ ಬಗ್ಗೆನ ಅತ್ತಂಡ ಒಟ್ಟಿಗೆ ಸೇರ್ದು ಗೊಬ್ಬುಗ ಜೋಕ್ಲೆನೆ ಅಕುಲಕುಲೆ ಒರಿಯನ ಉಲಾಯಿ ಬೊಕ್ಕೊರಿಯೆ ಕೃಷ್ಣನ ತೂಪುನ ಇಂಚಿನ ಒಂಜಿ ಚಿಂತನೆನ್ ಪತೊಂದು ಈ ನಾಲ್ಗೆರೆತ ಎಲ್ಯ ಕವಿತೆನ್ ಬರೆತೀನಿ. ಕೃಷ್ಣ ಕೃಷ್ಣ ಬಾಲಕೃಷ್ಣ ಗೊಬ್ಬೆರ ಬಪ್ಪನ ಬೆಣ್ಣೆ ಕೊಪ್ಪೆ ನೆನ್ನೆ ಕೊಪ್ಪೆ ಗೊಬ್ಬೆರ ಬಪ್ಪನ. ಜೋಕ್ಲೆನ ಸಾಹಿತ್ಯದ ಬಾಲ ಪದಕುಲು ಪೂರ ಇತ್ತೆ ಮಸ್ತ್ ಕಲೆಯೊಂದುಲ್ಲ ನಮ್ಮ ಯಾಕೆ ಜೋಕ್ಲೆನ ಪಾತೆರ್ನವಾಡ್ ಜೋಕ್ಲೆನ ಭಾಷೆಡ್ ಐಲ ಮುಲ್ಪ ಎಡ್ಡೆ ಕವರ್ ಮಂತರ್. ಒಂಜಿ ಆಣಿ ಒಂಜಿ ಏನಂದು ತೂದಿತ್ತೆ ಒಂಜಿ ಒಂಜಿ ಡಾಕ್ಯುಮೆಂಟ್ ದ ಲೆಕ್ಕ ಈ ಜೋಕ್ಲೆನ ಇಂಚಿನ ಈರೈತೆ ಬಪ್ಪನ ಅಂಚಿನ ಪೂರ ಒಂಜಿ ಒಂಜಿ ಲಿಸ್ಟ್ ಆಫ್ ಕಲೆಕ್ಷನ್. ಅವುಲ ನಮ್ಮ ಅಪ್ಪೆರ್ಲೆಗ್ ಮೇನ್ ಬೋರ್ಡ್ ಇತ್ತೆ. ಪಂಡ ಜೋಕ್ಲೆನ ಜೋಕ್ ಜೋಕ್ಲಾಂಟೆ ಗೊಬ್ಬುನಗ ಜೋಕುಲು ಜೋಕುಲಾದ್ ನಮ್ಮ ಗೊಬ್ಬೊಡಾಪುಂಡು. ನಮ್ಮ ಯಾನ್ ಎನ್ನ ಬರವಟ್ಲ ಅಂಚೆನೆ ಯಾನ್ ಹೆಚ್ಚಾದ್ ಮಲ್ಲಕ್ಲನೇ ಕತೆ ಅಂದ್ ಪೂರ ಬರೆಯೊಂದಿತ್ತೀನಿ. ಅಂಡ ಉಂದೊಂಜಿ ಅವಕಾಶ ಎಂಕ್ ತಿಕ್ಕನಗ ಬರೆಯರೆ ಸುರು ಅಂತೆ ಮಸ್ತ್ ಪೊರ್ತು ಆಲೋಚನೆ ಮನ್ಪುಡಾಂಡ್. ನಮ್ಮ ಜೋಕುಲೆನ ಕಬಿತೆ ಬರೆಪುನ ಮಂಡಲ ಮಾತ್ ಸುಲಭದ ಬೇಲೆ ನಮ್ಮ ಜೋಕುಲು ಆವೊಡಾಪುಂಡು. ಆ ಪೊರ್ತುಡು ನಮ್ಮ ಜೋಕುಲಾದ್ ಜೋಕುಲೆನ ಆ ಮಟ್ಟಗ್ ಅಕಲ್ನ ಮಟ್ಟಗ್ ಜತ್ತುದು ನಮ್ಮ ಏತ್ ಪ್ರಾಯದಕ್ಲಾಂಡಲ ಆ ಎಲ್ಯ ಆದ್ ಬರೆಯೊಡಾಪುಂಡು. ಅಪ ಮಾತ್ರ ಐತ ಸರಿಯಾಯಿನ ಒಂಜಿ ತಿರ್ಲುಲ ರುಚಿಲ ಬರ್ಪುನಿ ಪಂಡುದು ಎನ್ನ ಒಂಜಿ ಅನಿಸಿಕೆ. ಆ ಅನುಭವ ಎಂಕ್ ನೆಟ್ ಆತನ್ ಈ ಕಬಿತೆಲೆನ್ ಬರೆಯೊಂದು ಪೋಯ್ಲೆಕ. ಬೊಕ ಈ ಬುಕ್ ಮನ್ಪುನ ಪೊರ್ತುಡ್ಲ ನಮ್ಮ ನೇನ್ ಮಸ್ತ್ ಮಾತ ಕವಿನಕುಲು ಸೇರ್ದ್ ನೇನು ಸುಮಾರು ತಿದ್ದುನ ಪತ್ತುನ ಬೇಲೆ ಮಂತ ಅಪಗಲ ಎಂಕ್ ಮಸ್ತ್ ತೆರಿಯೊನೆರೆ ಆಂಡ್. ಪಂಡ ಜೋಕುಲ್ನ ಪದ ಬರೆನಗ ನಮ್ಮ ಜೋಕುಲು ಆವೊಡು ಪನ್ಪುನವು ನಿಜವಾದಲ ಒಂಜಿ ಮುಖ್ಯವಾಯಿನ ವಿಷಯ. ಅಪಗ ಮಾತ್ರ ನಮಕ್ ಜೋಕುಲೆನ ಪದ ಬರೆಯರೆ ಸಾಧ್ಯ ಉಂಡು. ಆಕ್ಚುಲಿ ನಮ್ಮ ಕವಿಕ್ಲು ಪುರಾಣ ಕೆಲಸ ತಂಡ ಫಾರ್ವರ್ಡ್ ಥಿಂಕ್ ಮಿತ್ತದ ಥಿಂಕಿಂಗ್ ಅವ ಒಂದು ಪೋಪುಂಡು ನಮ್ಮ ಮೈಂಡ್ ಜೋಕ್ಲೆಗಾನಗ ಮೈಂಡ್ ಅಲ್ಪನ ಉಂತದ್ ನಮ್ಮ ರಿವರ್ಸ್ ಗೇರ್ ಪೋಡಾಪುಂಡು. ಬಾರಿ ಕಷ್ಟದ ಕೆಲಸ. ಗ್ರೇಟ್. ಓಕೆ, ಬೇತೆ ಫೀಡ್ಬ್ಯಾಕ್ ಉಂಡಾ? ಕ್ವಶನ್ ಮಿನಿ ಪಾತೆರೊಲಿ. ನಳಿನಿ ಮೇಡಮ್, ರಘು ಕಿಡಿ. ಓಕೆ, ದುಂಬದ ನೆಕ್ಕಪ. ಓಕೆ, ಇತ್ತೆ ಈ ಪದ್ಯದ ಪುದರ್ ಕೊಕ್ಕ ಅಂದು. ಕೊಕ್ಕ ಬಣ್ಣ ನಮ್ಮ ಕೋರಿನ ಜೋಕ್ಲೆಡ್ ಕೊಕ್ಕ ಕೊಕ್ಕ ಅಂದ್ನಲ್ಲ, ಕೊಕ್ಕ ಬತ್ತನು ಕೊಕ್ಕ ಬತ್ತನು. ಈ ಕೊಕ್ಕ ಪದಟು ಕೆಲವು ಮುರ್ಗಲೆನ ಬಗ್ಗೆ ಜೋಕ್ಲೆಗ್ ಪರಿಚಯ ಆಪುನ ಲೆಕ್ಕ, ಬೊಕ್ಕ ಐನ ಪಂಡೊಂದು ಪಂಡೊಂದು ಐನ ನೆನೆಪುದಿದ್ದು ಪಂಡದು ಗೊಬ್ಬು ಲೆಕ್ಕ ಆವೊಡು ಪನ್ಪುನ ಉದ್ದೇಶಡ್ ಉಂದು ಬರೆತಿನ. ಉಂದು ಜೋಕ್ಲೆಗ್ ಸುಲಭವಾದ್ ಅರ್ಥಲ ಆಪುಂಡು ಬೊಕ್ಕ ಪನಿಯರ್ಲ ಸುಲಭ ಪದಕುಲು ಉಂಡು ನೆಟ್. ಕೊಕ್ಕ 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 ಇದೇ ಬಲ ಪಕ್ಕ, ಮಿಯಾ ಮಿಯಾ ಪುಚ್ಚೆ ನಿನ್ನ ಕಣ್ಣುವಂತೆ ಪಚ್ಚೆ, ಬೌ ಬೌ ನಾಯಿ ಮಲ್ಲ ನಿನ್ನ ಬಾಯಿ, ಅಂಬೆ ಅಂಬೆ ಪೆತ್ತ ಈ ಪೆಪ್ಪಿ ಕೊರ್ತ, ಬ್ಯಾ ಬ್ಯಾ ಏಡು ತಪ್ಪು ತಿನರೆ ನಾಡು, ಚಿವ್ ಚಿವ್ ಗುಬ್ಬಚ್ಚಿ ಗೂಡುಡು ಉಂಡ ಕುഞ്ഞಕ್ಕಿ. ಇಂಚ ಪಕ್ಕಿದ ಅಂಚನೆ ನಾಯಿ ಪುಚ್ಚೆಂದು ಮಾತ ಬರ್ಪುಂಡು. ಐತ ಒಟ್ಟಿಗೆ ಜೋಕ್ಲೆಗ್ ಇನ್ನೇನು ಪನ್ನೊಂದು ಪನ್ನೊಂದು ಗೊಬ್ಬೊಲಿ. ಐತ ಸೊರ ಇಂಚ ಬರ್ಪುಂಡು, ಪುಚ್ಚೆ ಮ್ಯಾವ್ ಮ್ಯಾವ್ ಪನ್ಪುಂಡು, ನಾಯಿ ಬೌ ಬೌ ಪನ್ಪುಂಡು. ಈ ಸೊರನ್ಲ ನೆಟ್ ಪನೊಂದು ಒಂಜಿ ಪರಿಚಯ ಮನ್ಪುನ ರೀತಿಡ್ ಬರೆತಿನ ಕವಿತೆ. ಜೋಕುಲು ಈ ಬೆಲೊಂದಿಪ್ಪುನ ಪೊರ್ತುಡು ಅಕ್ಲೆನ ಈ ವೊಕ್ಯಾಬುಲರಿ ಈ ಕಾಗ್ನಿಟಿಕ್ ವೇ ಪಂಡ ರಿಯಾಲಿಟಿಕ್ ವೇಡ್ ಕೊಂದರ ಇಂಚಿನ ಪದ್ಯಲು ಬಾರಿ ಇಂಪಾರ್ಟೆಂಟ್. ಓಕೆ, ಪಂಡ ಜೋಕ್ಲೆನ ಮೈಂಡ್ ಬ್ಲಾಂಕ್ ಆದಿಪ್ಪುಂಡು. ಐಕ್ ನಮ್ಮ ಶಬ್ದలను ದಿಂಜಾವೊಡು. ಶಬ್ದలను ದಿಂಜಾಪುನಗ ಇಂಚಾಂಡ ಈ ರಿಯಲಿಸ್ಟಿಕ್ ಫೋನೆಟಿಕ್ ಅದು ಇತ್ತಿನ ಆಯ್ನ ಜಾಯಿನ್ ಆತ್ ನಮ್ಮ ಮೆಮೊರಿಡ್ ಉಂತುನಿಗೆ ಜೋಕ್ಲೆಗ್. ಆಕ್ಚುಲಿ ಇತ್ತದ ಎಜುಕೇಶನ್ ಸಿಸ್ಟಮ್ ಇಂಚ ಪೂರ ಇಮೇಜ್ ಕಾರ್ಟೂನ್, ಅಕ್ಲೆನ ಮಂಡೆಡ್ ಇಪ್ಪುನ ಕಾರ್ಟೂನ್. ಓಕೆ, ಅಂಚಾತನ ಉಂದು ಇಂಚಿನ ಪದ್ಯಲು ಅಕ್ಲೆಗ್ ರಿಯಲಿಸ್ಟಿಕ್ ಪೂರ ಬನ್ನಗ ಅವು ಆಯ್ನತ್ ಗಟ್ಟಿ ಒಂದಪ್ಪು ನಮ್ಮ ಭಾಷೆದ ಬುಡ. ಅವೇ ಪಂಡ ಈ ಪದ್ಯದ ಈ ರಾಗುಲಾಡ್, ಆ ಫೋನೆಟಿಕ್ ಪ್ರಾಪರ್ಟಿ ಆಡ್, ಬೊಕ್ಕ ಇಮೇಜ್ ಪ್ರಾಪರ್ಟಿ ಆಡ್, ಅವು ಪೂರ ಜೋಕ್ಲೆಗ್ ಕರೆಕ್ಟ್ ಬಾಲ್ಯಡ್ ತಿಕ್ಕೊಂದಿತ್ತುಂಡ ನಮ್ಮ ಭಾಷೆದ ಬುಡ ಗಟ್ಟಿ ಆಪುಂಡು. ಅಂಚ ನೆಟ್ ಕುഞ്ഞಕ್ಕಿ ಕುഞ്ഞಕ್ಕಿ ಪಂಡ ಕುഞ്ഞಕ್ಕಿ ಪಂಡ ಎಲ್ಯ ಪಕ್ಕಿ ಗುಬ್ಬಚ್ಚಿ. ಕಿഞ്ഞಕ್ಕಿ ಅಂಚ ಕಿನ್ನಿ ಪಕ್ಕಿ ಕುഞ്ഞಕ್ಕಿ. ಕುഞ്ഞಕ್ಕಿ ಕಿನ್ನಿ. ಆಕ್ಚುಲಿ ಪುದರ್ ಉಂಡತೆ ಈ ಕುഞ്ഞಣ್ಣ ಪುದರ್ ಪೂರ ಎಲ್ಯ ಅಣ್ಣ ಅಂದತ. ಎಲ್ಯ ದುಂಬು ಪುದರ್ ಪನೊಂದಿತ್ತೆರ್ ಅಂಚ ಕುഞ്ഞನ್ನೆ ಅಕ್ಕ ಅವರ ಐತೆ ಪುದರ್ ಪೋತುಂಡು. ಎಂಚಿನ Actually ಅವು ತುಳುತಲ ಒಂಜಿ ಆ ದುಂಬುದ ಪುದರ್ ಅವು ಟ್ರೆಂಡ್ ಪೋತುಂಡು. ಆಕ್ಚುಲಿ ಕೆಲವು ದಾಂಡ ಒರಿ ಹೊಡಿತುಂಡು. ಇತ್ತದಕ್ಲೆ ಮಲ್ಲ ಮಲ್ಲ ಪುದರ್ ಬೋಡ ಪಂಚ. ಪುದರ್ ಪೊರ್ಲುದ ಪುದರ್ ಆತುಂಡು. ಇತ್ತೆ ಇತ್ತದ ಪುದರ್ ಪೊರ್ಲುದ ಪುದರ್ ಆತುಂಡು. ಪೊರ್ಲುಂದತ್ತು ನಮ್ಮ ಭಾಷೆ, ನಮ್ಮ ಭಾಷೆ ನಮ್ಮ ತೆರಿಯಂದವರ ಅಂಚ ಅಂದ್ ಆತುಂಡು ಆಯ್ತಾ ಅರ್ಥೊಳ ಪೂರ. ಕುഞ്ഞಣ್ಣ ಕುഞ്ഞಣ್ಣ ಮಂಡ ಮಲ್ಲಂದು ಎಡ್ಡೆ ಎಡ್ಡೆನಾಯ್ತು ಆಕ್ಚುಲಿ. ಎಲ್ಲಿ ಅಣ್ಣ ಅಂಡದು ಐನ್ ಡಿಫರೆಂಟ್ ಅದು ಯೋಚನೆ ಮಂತೇರು ಆ ಟೈಪ್ ಅಂಚ. ಆಕ್ಚುಲಿ ಭಾಷೆಗೆ ಮಡಿವಂತಿಗೆ ಅವು ಬಾರಿ ಡೇಂಜರ್. ಅಂಚನೆ ಕೆಲವು ಒಂಜಿ ಪಾತೆರ ಪನ್ಪೆರ್ ಈ ಸಂಸ್ಕೃತ ಕೈ ತಪ್ಪರ ಫಸ್ಟ್ ಒಂಜಿ ಕೈ ತತ್ತ ಬೊಲ್ತುಂಡು ಅಪಗ ಕಾರಣ ಜಾಸ್ತಿ ಮಡಿವಂತಿಗೆ ದಕ್ಕ ತೂಯೆರ್ ಪಂಡದು. ಅದನಗ ಜನಕ್ಲೆಗ್ ರೀಚ್ ಆಯ್ತು. ಅಂಚ ನಮ್ಮೆಟ್ಲ ಕೆಲವು ಭಾಷೆದ ಊರ್ದ ಪುದರ್ಲು ಐನ್ ಪೂರ ಈ ಮಡಿವಂತಿಗೆಡ್ ಪೋವೊಂದುಂಡು. ಓಕೆ ದಾನೆ ಪನ್ಪರ್ ರಘು ಸರ್? ರಘು ಇಡ್ಕಿದಿ ಕುಲರಾ? ಹಲೋ. ಹಾ ಬಲೆ ವೇದಿಕೆಗೆ. ಹಾ ನಂದು ಪನಿಯಾಣ ಪಿದ ಇತ್ತ ಬಾರಿ ಬಿಸಿ ಇತ್ತೆ ಇತ್ತ ಇಲ್ಲ ಬಿಟ್ಟಿನತಿ. ಅಂದ okay okay okay. ಅದ್ನಂದು ಮಕ್ಕ ಬಾರಿ ಅವ ಕೇಣೊಂದುಲ್ಲೆ ಅಂದಂದು ಬಾರಿ ಜೋಕ್ಲೆಗೆ ಬಾರಿ ಇಷ್ಟ ಆಪುನಂಚಿನ ಶಬ್ದಲು ಬೊಕ್ಕ ಇಟ್ಟು ಬರ್ಪುನ ಕೆಲವು ಚಿತ್ರಲು ಆ ಶಬ್ದಲು ಚಿತ್ರಲು ಉಂಡು. ಅಂಚಿನ ಪುರ ಪದ್ಯಲು ಕೊರ್ತೇರು ಕುಶಲ ಅದು ಜೋಕ್ಲೆಗ್ ಅಂಚಿನನೆ ಬತ್ತಲ್ನಾಂಡ ಅವೇ ಇರ್ ಪನ್ಲೆಕನೆ ಒಂತೆ ಶಬ್ದ ಅಕ್ನ ತರೆಟ್ ಒರಿಯೊಂದು ಪೋ ಅಂಚ. అయితే ಶಬ್ದ ನಮ್ಮ ಕೊರ್ಪುನ ವೇಲ education system change ಅವಡು. ಈ ತಿಂಜ ಪಂಡ ಎಜುಕೇಶನ್ ಸಿಸ್ಟಮ್ ಪೂರ ಫಾರಿನ್ ವರ್ಡ್ ನು ದಿಂಜಾವೊಂದುಲ್ಲ. ಇತ್ತೆ L K G U K G ತೂಯರ್ಂಡ ಆ ಇಟ್ ಇಪ್ಪುನ ಶಬ್ದಲೆಗ್ಲ ರಿಯಲ್ ಲೈಫ್ ಗ್ಲ ಉಂದು ಇಜ್ಜಿ ತಾರೇನೆ ಇಜ್ಜಿ. ಅವೇ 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 ಅವು ಪೂರ ಫಾರಿನ್ ದಿನ ಪೂರ ನಮ್ಮ ಎಲ್ಲಿ ಮೂಲಡ್ ಕಲ್ಪ ಅಂದುಲ್ಲೆರ್. ಅವು ಬಾರಿ ಡೇಂಜರ್ ಲ್ಯಾಂಗ್ವೇಜ್. ಅವೇ ಅವೇ ಅಂಚ good good. Okay ಅಪನ ದುಂಬುದ ಕವನಗ ಪೋಯಿ ಬೋಡು. ದುಂಬುದ ಕವನ ಬೋಡು ನೆಟ್ ನಮಕ್ ಎಂಚಿನ ಮಾತ ಬೋಡು ಪನ್ಪುನೇನು ಬಾಲೆ ತೆರಿಯ ನೋಡು ಪನ್ಪುನ ನೆಟ್ ಒಂಜಿ ಬಾಲೆದ ಪದೊಂದು. ನೆಟ್ ಉಸುಲುಗು ಬೋಡು ಶುದ್ಧ ಗಾಳಿ ಗೊಬ್ಬರ ಬೋಡು ಮರಕುಲೆ ಪಾಡಿ ಪರಿಯರೆ ಬೋಡು ಶುದ್ಧ ನೀರು ತಿನಿಯರೆ ಬೋಡು ಎಡ್ಡೆ ನೆನ್ನೆ ಪಾಡೆರೆ ಬೋಡು ನಿರ್ಮಲಾಂಗಿ ದಿನಾಲ ಮನ್ಪೊಡು ಎಡ್ಡೆ ಯೋಗ ಆರೋಗ್ಯಗ ಬೋಡು ಪೊರ್ಲುದ ನಿದ್ರೆ. ಒಂದು ಒಂಜಿ ಬಾಲೆಗೆ ನೆನಪು ಪುಟ್ಟಾಯರೆ ನಮಕ್ ಎಂಚಿನ ಮಾತ ಬೋಡು ಐತ ಬಗ್ಗೆ ಒಂಜಿ ಮನಸ್ಸುಡು ಜಾಗೃತಿ ಪುಟ್ಟುನ ಲೆಕ್ಕ ಆವೊಡು ಪನ್ಪುನ ಒಂಜಿ ಉದ್ದೇಶಡ್ ನೇನು ಬರಿತೀನಿ. ಅವು ಬೋಡು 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 ಒಂದು ಮಾತೆಟ್ಲ ಬನ್ನಗ ಅವು ಬಾಲೆಗ್ ಪನಿಯರೆ ಐನೆ ಕುಡ ಕುಡ ಪನೊಂದು ಪನೊಂದು ಪೋನಗ ಪನಿಯರ್ಲ ಸುಲಭ ಆಪುಂಡು ನೆನೆಪುಡು ದಿಯರ್ಲ ಸುಲಭ ಆಪುಂಡು. ಅಂಚ ನೆಟ್ಟು ಉಸುಲುಗು ಬೋಡು ಶುದ್ಧ ಗಾಳಿ ಗೊಬ್ಬರ ಬೋಡು ಮರಕುಲೆ ಪಾಡಿ ಅಪಗ ಬಾಲೆವರ ಪಾಡಿದಂಚಿ ಪೋದು ತಿರ್ಗುದು ಬರಿಯರೆ ಅತ್ತಂಡ ಐಟ್ ಗೊಬ್ಬರ ಮನಸ್ ಮನ್ಪೆರೆ ಸಾಧ್ಯತೆ ಉಂಡು. ಮರತ ಮುದೆಲ್ಗ್ ಪೋಪುನಾನ ತೋಟಗ್ ಪೋಪುನಾನ ಅತ್ತಂಡ ಇಂಚ ಪಿದಯಿ ಮರತ ಅಡಿಕ್ ಪೋದು ಮರಕುಲ್ನ ಪಾಡಿ ಪಂಡ ಇಂಚಿನ ಅಂದ್ ಒಂಜಿ ತೆರಿಯೊಂಡೆ ಆಪುಂಡು. ಪರಿಯರೆ ಬೋಡು ಶುದ್ಧ ಪಾಡಿಲು ಉಂಡಾ? ಪಾಡಿಲು ಮಾತ ಇತ್ತೆ ಪೋದು ಬೈದ್ಂಡ್ ಇತ್ತೆ ಪೂರ ಗಾರ್ಡನ್ ಪೋಪುನ ಪಾರ್ಕ್ ಪೋಪುನ ಉಂದು ಪೂರ ಆತುಂಡು. ಇಂಚ ನಮಕ್ ಎಂಚಿನ ಎಡ್ಡೆ ಆರೋಗ್ಯ ಅದು ಉಪ್ಪೆರೆ ಎಂಚಿನ ಬೋಡು ಪನ್ಪುನೇನ್ ಒಂಜಿ ನೆನಪು ಪುಟ್ಟಾವುನ ಲೆಕ್ಕ ಬರೆತಿನ ಈ ಕವಿತೆ. ಓಕೆ ಆಯ್ತು ಬೊಕ್ಕದ ಕುಡಾಯನ ಒಂಜಿ ಎಲ್ಯ ನಾಲ್ಗೆರೆತ ಕವಿತೆ ಬರೆತೆ ಅವು ಪೊಡಿ ಜೋಕ್ಲೆಗಾದ್ ಚಿನ್ನ ಬೊಕ್ಕ ಮಿನ್ನು ಪಂಡುದು. ಅವು ಬಾರಿ ಸುಲಭಡ್ ಜೋಕ್ಲೆಗ್ ನೆನಪು ದಿಯೋನೆರೆ ಆಪುಂಡು ಐನ್ ಬಾಯ್ಡ್ ಬೊಕಲ ಬೊಕಲ ಪನಿಯೆರ್ಲ ಆಪುಂಡು. ಚಿನ್ನ ಬೊಕ್ಕ ಮಿನ್ನು ತಿಂದೆರ್ಗೆ ಬನ್ನು ಬಂಜಿ ಆಂಡ್ ಡುಮ್ಮ ಬೂರೆದಕುಲು ಡಮ್ಮ. ಅಪಗ ಇನ್ನೊಂಜಿ ನಲ್ತು ನಲ್ತು ಗೊಬ್ಬುದು ಪನ್ಪುನಂಚಿನೊಂಜಿ ಎಲ್ಯ ಒಂಜಿ ನಾಲ್ಗೆರೆತ ಪದ್ಯ. ಇಂಚಿನ ಪದ್ಯ ದುಂಬುಲ ನಮ್ಕ್ ಹಿರಿಯಕುಲು ಪನೊಂದು ಇತ್ತನ ದುಂಬುದ ಜನಪದ ಪದ್ಯ ಎಲ್ಲ ಕೆಲವು ಇತ್ತಂಡು ಈ ನಮ್ಮೆದ ಅವು ಬಾರಿ ಖುಷಿ ಆವೊಂದಿತ್ತುಂಡು ಅಪಗ ಕೇನೆರೆ ಕುಡ ಕುಡ ಪನಿಯರೆ ಮತ್ತೆ ಈ ನಾಲ್ ಲೈನ್ ಪದ್ಯದ ಪುರಗೆ ಎಲ್ಯ ಪದ್ಯಲು ಎಲ್ಯ ಪದ್ಯಲು ಇತ್ತಂಡು. ಅಪುಂಡ ದುಂಬು ಪೋಯಿ ಇದು ಬೊಕ್ಕ ಒಂಜಿ ಬುಮ್ ಚಿಕ್ ಬುಮ್ ಚಿಕ್ ಉಂದು ಕೆಲವು ಶಬ್ದಲೇನು ನೆನಪು ಮನ್ಪೆರೆ ಅತ್ನ ಶಬ್ದಲೇನು ಜೋಕ್ಲು ಪಂಡ್ ಪಂಡದು ಅವು ಒಂತೆ ಅಕ್ಲ್ನ ನಾಲೈದ ನೆಕ್ಕಲ ಎಡ್ಡೆ ಆಪುಂಡು. ನಾಲೈ ಮಗುರು ನೀನ್ ಪನ್ಪ ನಮ ಐಕ್ ಎಡ್ಡೆ ಆಪುಂಡು. ಅಂಚ ಆ ಉದ್ದೇಶಡ್ ಈ ನೇನು ಈ ಪದ್ಯನ ಬರೆತೀನಿ. ಇಂದು ಜೋಕ್ಲೆಗ್ ಪನಿಯರ್ಲ ಸುಲಭ ಬೊಕ್ಕ ನಾಲೈ ಪಕ್ಕ ಪಕ್ಕ ಪಂದಾಯರೆ ಅತ್ನ ಐನ್ ನಾಲೈಗೊಂಜಿ ಉಂದು ಕೊರ್ಪುಂಡು ಗೊಬ್ಬು ಕೊರ್ಪುಂಡು ಅಂದ್ ಪನೊಲಿ ನೇನು. ಬುಮ್ ಚಿಕ್ ಬುಮ್ ಚಿಕ್ boom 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 ಉರಿಪುಲೆ ಶಂಕ boom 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 ಜುಗು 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 ಜುಗ್ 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 ಬತ್ತಂಡು ರೈಲು ಜುಗ್ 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 ಪೋಂ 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 ಪೋಪುಂಡು ಬಸುಟು ಪೋಂ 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 ಪೀಂ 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 ಕಾರೆಡ್ ಕುಲ್ಲುಗ ಪೀಂ ಪೀಂ ಪೀಂ. ಇಂಚ ಪನ್ನಗ ಜೋಕ್ಲೆಗ್ ಶಬ್ದಲೇನು ಕುಡ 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 ಪನೊಂದು ಪನೊಂದು ನಲಿಪೆರೆ ಆ ಒಂಜೊಂಜಿ ವಾಹನಡ್ ಪೋಪುನ ಅತ್ತಂಡ ಶಂಕದ ಶಬ್ದ ಎಂಚ ಉಪ್ಪುಂಡು ರೈಲುದ ಬಗ್ಗೆ ಇಂಚ ಪೂರ ಒಂಜಿ ಚಿಂತನೆಲು ಅಂಚಿನ ಒಂಜಿ ದೃಶ್ಯ ಅಕ್ಲ ಮನಸ್ಸುಡು ಮೂಡುಂಡು. ಐತ ಬಗ್ಗೆ ತೆರಿಯುನ ಆಸಕ್ತಿಲ ಗೊಬ್ಬು ಒಂದು ಪನೊಲಿ ದುಂಬು ಬಸ್ ಆಟ ಗೊಬ್ಬುನ ಬೊಕ್ಕ ಒಂಜಿ ಆ ಮಾದಿರ್ದ ಬೋರುನು ರೌಂಡ್ ಕಟ್ಟದು ಐಟ್ ಉಂದು ಗೊಬ್ಬು ಬಸ್ ತೋರ ಮಂತೊಂದಿತ್ತಿನತ ಆ ಟೈಪ್ ಜೋಕ್ಲೆನ್ ಒಲ್ಪ ಗೊಬ್ಬೊಲಿ. ರೈಲ್ ಬತ್ತಂದು ಜೋಕುಲು ಒರಿಯನ ಬೆರಿಟ್ ಒರಿಯ ಪತ್ತೊಂದು ರೈಲ್ ದ ಲೆಕ ಉದ್ದಾಗ ರೈಲ್ ದ ಲೆಕ ಪೋಪುನಿ ಪೋಂದು ಕೈಕ್ ಬಾಯಿಗ್ ಕೈ ಪತ್ತುದು ಉರಿತೊಂದು ಮತ್ತೆ ದುಂಬು ಜೋಕುಲು ಗೊಬ್ಬೊಂದಿತ್ತಿ ನಾವು ಜಾಲ್ಡ್ ಮಾತ ಸೇರ್ಂಡ ಜೋಕುಲು ಒರಿಯನ ಅಂಗಿನ ಒರಿಯ ಪಿರವುಡು ಉದ್ದಾಗ ಪತ್ತೊಂದು ಎದುರುದೈ ಪೂಂದು ಉರಿತೊಂದು ಪೋಪುಂಡು ಜುಗು ಜುಗು ರೈಲು ಪಂಡು. ಅಂಚಿನ ಪೂರ ಇತ್ತೆ ಜೋಕುಲೆಗ್ ಆ ಗೊಬ್ಬು ಇಲ್ಲ ಇಜ್ಜಿ ಐತ ಬಗ್ಗೆ ಅಂದುವೆ ಇಜ್ಜಿ. ಅಂಚಿನ ಪೂರ ಒಂಜಿ ಕುಡ ನೆನಪು ಪುಟ್ಟವುನ ಬೇಲೆ ಮನ್ಪೊಲಿ. ಈರ್ ಬೊಕ್ಕೊಂಜಿ ಮುಲ್ಪ ಹೈಲೈಟ್ ಮಂತೆರ್ ಪಂಡ ನಾಲೈದ ಅಂದ್ ಪಂಡ ಕಾವ್ಯ ರಚನೆ ಮನ್ಪು ಜೋಕುಲ ಸಾಹಿತ್ಯ ರಚನೆ ಮನ್ಪುನಗಲ ನಮ ಐತ ಬಗ್ಗೆ ಒಂಜಿ ಆಯ್ನತ್ ಕವರ್ ಮನ್ಪುನ ಐತ ನಾಲಗೆದವಡ್ ಶ್ರವಣ ಆವಡ್ ಅಥವಾ ಬ್ರೀತಿಂಗ್ ಅಥವಾ ದೈಹಿಕ ಉಂದು ಪೂರ ಆ ಟೈಪ್ ಬೋರ್ಡ್ ಆಪುನಂಚಿನ ಸೂಟ್ ಆಪುನಂಚಿನ ಪದ್ಯ ರಚನೆ ನೆಟ್ಟ್ ಪೂರ ಜೋಕು ನಲ್ ಗೊಬ್ಬುನ ಪಂಡ ದೈಹಿಕ ಎಕ್ಸರ್ಸೈಸ್ ಬರ್ಪುಂಡು ಬೊಕ್ಕ ಬಾಯ್ದ ಎಕ್ಸರ್ಸೈಸ್ ಬರ್ಪುಂಡು ಸಿಂಕ್ರೊನೈಸೇಷನ್ ಪಂಡ ಬೇತೆ ಬೇತೆ ಜೋಕ್ನೊಟ್ಟಿಗೆ ಒಟ್ಟಿಗೆ ಗೊಬ್ಬುನಗ ಅಂಚಿನ ಆ ಆಂಗಲ್ ನಮ್ಮ ಬರೆಪುನಗಲು ಯೋಚನೆ ಮನ್ಪುನ very very important. ಜೋಕ್ಲೆನ ಬೆಳವಣಿಗೆ ಪಂಡ ಇದು ಪದ್ಯದ ಮುಖಾಂತರ ಸರ್ವತೋಮುಖ ಬರೋಡು ಅಲ್ಪ ಬೆಳವಣಿಗೆ ಕೇನ್ನ ಪಾತೆರುನ ಯೋಚನೆ ಮನ್ಪುನ ಕೈಕಾಲಗ್ ಎಕ್ಸರ್ಸೈಸ್ ಕೊರ್ಪುನ ಆ ನಿಟ್ಟು ಈ ಕವನ ಎಡ್ಡೆ ಉಂತುಂಡು. ಓಕೆ, ನಮ್ಮ ಬಾಕಿದಗ್ಲಿನ ಅಭಿಪ್ರಾಯ ಮಮತಾ ಮೇಡಮ್ ಬರ್ತೀರಿ, welcome. ಐನತ್ತೆ ಡಿಸ್ಕಷನ್ ಇನ್ನೊಲಾಲೆ ಜೋಕುಲಾಲೆ ಫಸ್ಟ್ಗೆ ಈ ದಿನ ಸಾಧ್ಯ ಬುಜ್ಜಿ. ಓಕೆ, ಸಿಂಧು ಕುಲಾಲಂದಾರ್ನ ಏನ ಬುಕ್ಕುದ ಖಾಲಿ page cut cut ಮಂತ್ ದೀತು ನೆನಪ. ಓಕೆ, ಪುಚ್ಚೆ ಪುಚ್ಚೆ ಉಂಡು. 15ನೇ ಪೇಜ್ ಲಾಸ್ಟ್ ಬರ್ಪುಂಡು. ಪುಚ್ಚೆ ಒಂದು ಪುಚ್ಚೆದ ಬಗ್ಗೆ ಒಂಜಿ ಕಬಿತೆ. ಪುಚ್ಚೆ ಪಂಡ ಜೋಕ್ಲೆಗ್ ಎಡ್ಡೆ ಪ್ರೀತಿದ ಒಂಜಿ ಪ್ರಾಣಿ. ಇಲ್ಲಲ ಒಂಜಿ ಪುಚ್ಚೆ ಇತ್ತಂಡ ಐನ್ ಪತ್ತದ ತಟ್ಟುನ ಐನ್ ಪತ್ತುನ ಐನ್ ಬಾರಿ ಒಂಜಿ ಮುಟ್ಟ ಮಂತೊನ್ನೆರ್ ಜೋಕುಲು ಪಕ್ಕ ಪುಚ್ಚೆನ್. ಪುಚ್ಚೆದ ಏನ್ ಪತ್ತೊಂದು ಒಂಜಿ ಬರಿತಿನ ಇಟ್ ಬೇತೆಲ ಕೆಲವು ಇಂದುಲ ಅಂಚನೆ ಕೆಲವು ಶಬ್ದಲು ಮಾತ ಅಕ್ಲೆಗ್ ನಾಲೈಗ್ ಬೋಡಾಯಿನ ಲೆಕ ಒಂಜಿ ಪನಿಯರೆ ಎಡ್ಡೆ ಆಪುನ ಲೆಕ ಬರೆತಿನಿ. ಪುಚ್ಚೆ ಪುಚ್ಚೆ ಕಪ್ಪುದ ಪುಚ್ಚೆ ನಾಡುವ ದಾದಿನ ಅಟ್ಟೊಡು ದೆಂಗದ ಕುಲ್ದಿನ ಎಲಿನ ಪತ್ತೆರೆ ಪೋತನಾಡೆಗ್ ಗುಟ್ಟುಡು ಕಿಚಿ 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 ಪನ್ಪುನ ಎಲಿಕುಲು ಮಾಟೆಡ್ ಕುಲ್ಲುದ ಗಟ್ಟಿಡು ಮೆಲ್ಲ ಪೋದು ಅಡ್ಡೊಡು ಉಂತುದು ಪತ್ತೊಡು ಐನುತ್ತ ಜುಟ್ಟುಡು ಇಂಜ. ಅಪ ಒಂಜಿ ಬಾಲೆಗ್ ಪುಚ್ಚೆಡ್ ಪುಚ್ಚೆಲ ಬಾಲೆಲ ಪಾತೆರ್ನ ಲೆಕ ಒಂಜಿ ಕಬಿತೆ ಉಂದು. ಪುಚ್ಚೆ ಪುಚ್ಚೆ ಕಪ್ಪುದ ಪುಚ್ಚೆ ನಾಡುವ ದಾದೆನ ಅಟ್ಟೊಡು ಪುಚ್ಚೆಡ್ ಕೇಂಡು ಬಾಲೆ ಈ ಅಟ್ಟೊಡು ದಾದೆ ನಾಡುನು ಉಂದು ದೆಂಗದ ಕುಲ್ದಿನ ಎಲಿನ ಪತ್ತೆರೆ ಪೋತನಾಡೆಗ್ ಗುಟ್ಟುಡು ಪುಚ್ಚೆ ಮೆಲ್ಲ ಪೋಪುನತ ಐಕ್ ಬಾಲೆ ಪನ್ಪುಂಡು ಗುಟ್ಟುಡು ಮೆಲ್ಲ ಪೋತಿನ ಅಂದು. ಕಿಚಿ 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 ಪನ್ಪುನ ಎಲಿಕುಲು ಮಾಟೆಡ್ ಕುಲ್ಲುದ ಗಟ್ಟಿಡು ಎಲಿಕುಲು ಮಾಟೆದ ಉಲಾಯಿ ಕುಲ್ಲು ಅಂದ್ ಪನ್ಪುನವು ಬಾಲೆ ಪನೊಂದುಂಡು ಐಕ್. ಮೆಲ್ಲ ಪೋದು ಅಡ್ಡೊಡು ಉಂತುದು ಪತ್ತೊಡು ಐತ ಜುಟ್ಟುಡು ಅಂಚೆ ಎಲಿನ ಪತ್ತೊಡು ಉಂದು ಪುಚ್ಚೆಡ್ ಪನ್ಪುನ ಲೆಕ. ಅಪಗ ಪುಚ್ಚೆದ ಬೇಲೆ ಬಾಲೆ ಅರ್ಥ ಮಂತೊನೊಡು. ಅಂಚೆನೆ ಎಲಿ ಎಂಚ ತಪ್ಪದು ಕುಲ್ಲುಂಡು ಓಲು ದೆಂಗದು ಕುಲ್ಲುಂಡು ಪುಚ್ಚೆ ಎಂಚ ಮೆಲ್ಲ ಶಬ್ದ ಲಕ್ಕ ಅಂದ್ ಐತ ಕೈತಡೆ ಪೋಪುಂಡು ಐನ್ ಎಂಚ ಪತ್ತದು ಕನಪುಂಡು ನೇನ್ ಪೂರ ಒಂಜಿ ಅಭಿನಯ ಗೀತದ ಲೆಕ ಜೋಕ್ಲೆಗ್ ಮನ್ಪೊಲಿ ಅಂಚಿನ ಎಲ್ಯ ಪದ್ಯ. ನಮ್ಮ ದುಂಬು ಪೋಯಿ ನೆಕ್ಸ್ಟ್ ಕವನ ಒಂದು ಭಾಗ ರಡ್ಡೆಟ್ ಉಂಡು. ಓಕೆ ಇಂದು ಜೋಕುಲು ಲೆಕ್ಕನ ಸಂಖ್ಯೆಯನ್ನು ಕಲ್ಪೆರೆ ಸುಲಭ ಆಪುಲೆಕ ನಮ್ಮ ತುಳುಟು ಒಂಜಿ ಎಲ್ಯ ಪದ್ಯ ರಚನೆ ಮಾಡ್ತೀನಿ. ಒಂಜಿ ರಡ್ಡ್ ಕಣ್ಣುಲು ರಡ್ಡ್ ಮೂಜಿ ನಾಲು ಪಿಜಿನದ ಸಾಲು ಐನು ಆಜಿ ಕಂಡೊಡು ನೇಜಿ ಏಳು ಎನ್ಮ ಬೂರಡೆ ಡಮ್ಮ ಒರುಂಬ ಪತ್ತು ಕೈಟ್ ಬಿರೆಲು ಪತ್ತು ಒಂಜೆಡ್ದು ಪತ್ತು ಪೊರ್ಲಾಂಡು ಗೊಬ್ಬುದ ಲೆಕ್ಕ ಮುಗಿದಾಂಡು. ಇಂದು ಬಿರೆಲ್ಡ್ ಜೋಕುಲು ಒಂಜಿ ರಡ್ಡ್ ಮಂತೊಂದು ಐನ ಪನೊಂದು ಪೋಲಿ. ಅಪಗ ಸಂಖ್ಯೆ ಎಲ್ಲ ಗೊತ್ತಾಪುಂಡು. ನಮ್ಮ ಕನ್ನಡ ಒಂದೆರಡು ಬಾಳೆಲೆ ಎರಡು ಅಂಚನೆ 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 ತುಳುಟು ಇಂಚ ಮನ್ಪೊಲಿ ಇಂದು. ಅವು ಒಂಜಿ ಬಾರಿ ಎಫೆಕ್ಟಿವ್ ಅಪಗದ ಜೋಕ್ಲೆ ಸಾಹಿತ್ಯದ ಪದ ಅಂದು ಅವೇ ಅಪಗ ಕಲ್ಪನೆ ಇತ್ತೆಲ್ಲ ಬಾಯಲ್ಲಿ ಬಾಯ್ಪಾಟ ಉಂಡು ಬಾಯ್ಪಾಟ ಬರ್ಪುಂಡು. ಅಂಚನೆ ತುಳುಟ್ಲ ನಮ್ಮ ಜೋಕ್ಲೆಗ್ ಒಂಜಿ ಕೊರೊಡು ಪಂಡುದು ಇಂಚ ಬರೆತೀನಿ. ಓಕೆ ಬೇತೆ ಏನೆಲ್ಲ ಅಭಿಪ್ರಾಯ ಉಂಡಾ? ಅನ್ಮ್ಯೂಟ್ ಮನ್ಪುಲೆ ಮಾತಿರ್ಲ ಅನ್ಮ್ಯೂಟ್ ಬಂದು ಪಾತಿರ ನಿಪ್ಪುಲೆ. ಡಿಸ್ಟರ್ಬರ್ ಆಗ್ಲಿ. ಓಕೆ ದುಂಬದ ಪದ್ಯಲೆಗ್ ಪೋಯಿ. ಅಕ್ಷರದೊಟ್ಟು ಗೊಬ್ಬು ಒಂದು ಅವು ಅಂಕೆಲೆನ್ ಕಲ್ಪಂಡ ಪದ್ಯ ಕಲ್ಪೆರೆ ಉಪಕಾರ ಅಂಡ ನೆಕ್ಸ್ಟ್ ನಮ್ಮ ಅಕ್ಷರನ್ ಕಲ್ತೊಂದು ಪೋಯಾರೆ ಎಂಚ ಆಪುಂಡು ಪಂಡದು ಐಕ್ ಒಂಜಿ ಪದ. ಆ ಆ ಪಂಡದು ಅಮ್ಮ ಪಂಡೆ ಆ ಆ ಪಂಡದು ಆನೆ ಪಂಡೆ ಈ ಈ ಪಂಡದು ಇರತಡ್ಯ ತಿಂದೆ ಈ ಈ ಪಂಡದು ಇರೋಳು ತಿಂದೆ ಹೂವು ಪಂಡದು ಉಂಗಿಲ ದಿಯ್ಯೆ ಊ ಊ ಪಂಡದು ಊರುಗು ಪೋಯೆ ಋ ಋ ಪಂಡದು ಋಷಿಕುಲ ತುಯ್ಯೆ ಏ ಏ ಪಂಡದು ಎರ್ಮೆ ಕನತೆ ಏ ಏ ಪಂಡದು ಏಡನು ಗಿಡತೆ I I ಪಂಡದು ಐವೇರು ಸೇರಿಯ ಓ ಓ ಪಂಡದು ಒನಾಸು ಮಂತೆ ಓ ಓ ಪಂಡದು ಓಡನು ತುಯ್ಯೆ ಅವು ಅವು ಪಂಡದು ಔಡು ತುಚ್ಚೆ ಅಂ ಅಂ ಪಂಡದು ಅಂಬಡ ತಿಂದೆ ಅಹ ಪಂಡದು ಅಹಾ ತೆಲ್ತೆ ಗೊಬ್ಬುದ ಒಟ್ಟಿಗೆ ಅಕ್ಷರ ಕಲ್ತೆ. ನೆಟ್ ಮಸ್ತ್ ವಿಷಯ ಎಲ್ಲ ಬರ್ಪುಂಡು. ಸುರುಕು ಜೋಕುಲು ಪನ್ಪುನ ಪಾತೆರನೆ ಅಮ್ಮ. ಅಪಗ ಅಮ್ಮರ್ದ್ ಸುರು ಆಪುಂಡು. ಅಮ್ಮರ್ದ್ ಸುರು ಆಂಡ ಐಟ್ ಬೊಕ್ಕ ಆನೆ ಬತ್ತುಂಡ ಬೊಕ್ಕ ತೆನಸು ಬರ್ಪುಂಡು. ಇರತಡ್ಯೆ ಅಪಗ ಇರತಡ್ಯದ ಒಂಜಿ ಗುರ್ತ ಆಪುಂಡು. ಈ ರೋಲದ ಬಗ್ಗೆ ಯೋಚನೆ ಮನ್ಪೆರೆ ಆಪುಂಡು. ಈ ಈ ರೋಲು ನಮಕ್ ತೂಪಾಯೆರೆ ಆಪುಂಡು ಈ ಪನ್ನಗ. ಅಂಚನೆ ಉಂಗಿಲ ಬೊಕ್ಕ ಋಷಿನ ಬಗ್ಗೆ ತೆರಿಯೊನೊಂದು ಪೂರ ದುಂಬು ಆ ಅಕ್ಷರಮಾಲೆಡ್ ಒಂಜಿ ಎಲ್ಲೆಲ್ಲ ಚಿತ್ರ ಬತ್ತದ್ ನೇನ್ ತೂಪಾವೊಂದಿತ್ತೆರ್. ಅಂಚನೆ ನಮಕ್ ತುಳುಟು ಈ ನಮ್ನೆಲ ಮನ್ಪೊಲಿ ಪಂತುದು ಜೋಕ್ಲೆ ಸುಲಭ ಆವು ಅಕ್ಷರ ಕಲ್ಪೆರೆ ಪಂಡುದು ನೇನ್ ಅಂಚಿನ ಒಂಜಿ ಯೋಚನೆ ದೀದ್ ಬರೆತಿನಿ. ಇಂದು ಜೋಕುಲು ಪನ್ನಗ ಉಂತುದೆ ಆಕ್ಷನ್ ಮಂತ್ ಪನ್ಪುನ ಐಕ್ಲ ಸೂಟ್ ಆಪುಂಡು. ಒಂದು ಆಕ್ಷನ್ ಅಂತ ಪನ್ಪುನ ನಲಿತೊಂದು ಪನ್ಪುನ ಪದ. ಅಭಿನಯ ಅಭಿನಯ ಗೀತದ ಲೈಕ್ ಉಂತುನಲ್ಪನೆ ಒಂಜಿ ಸಾಲು ಉಂತುದು ಪಾದ ಪನ್ಪಿರತ್ತ ಜೋಕುಲು. ಅಂದ್. ಅಂಚನೆ ರೆಡ್ಡಿ ಆಪುಂಡು ಇತ್ತೊಟ್ಟಿಗೆ ಅಕ್ಷರ ಕಲ್ಪನೆ. ಓಕೆ, ದುಂಪು ಆಯ್ತಾ? ಹಾ. ಹಾ, ಲಗೋರಿ ಗೊಬ್ಬು. ಉಂದು ಒಂತೆ ಮಲ್ಲ ಜೋಕ್ಲೆಗ್. ಒಂಜಿ ಪೊಡಿ ಜೋಕ್ಲೆಗ್ ಒಂತೆ ಮಲ್ಲ ಪಂಡ ಒಂಜಿ ಲಗೋರಿ ಗೊಬ್ಬುನ ಅಂಚಿನ ಒಂಜಿ 5ನೇ ಕ್ಲಾಸ್ ದ ಜೋಕ್ಲೆಗ್, 5ನೇ 6ನೇ ಕ್ಲಾಸ್ ದ ಜೋಕ್ಲೆಗ್ ಉಂದು ಎಡ್ಡೆ ಪತ್ತುನ ಅಂಚಿನ ಪದ್ಯ. ಬೊಕ್ಕ ಒಂಜಿ ಗೊಬ್ಬುದ ನೆಂಪು ಒರಿಯುಲೆಕ ಆ ಗೊಬ್ಬು ಎಂಚ ಇತ್ತುಂಡು ನನೊಂಜಿ ಒಂತೆ ಸಮಯ ಪೋದಾನಗ ಲಗೋರಿ ಗೊಬ್ಬು ಎಂಚ ಇತ್ತುಂಡು ಜೋಕ್ಲೆಗ್ ತೋಜಿ ಅವು ಮಾಜಿದ್ ಪೋಪುನ ಅಂದ್ ತೋಜುಂಡು. ಅಪಗ ಆ ಗೊಬ್ಬುನು ಕೂಡ ನೆಂಪು ಪುಟ್ಟಾಯೆರೆ ಆಪುಂಡು. ಬೊಕ್ಕ ಆ ಗೊಬ್ಬುದ ಪೊರ್ಲುನು ನೆಟ್ಟ್ ಅಕುಲು ಅನುಭವಿಸಲಿ ಪದ್ಯ ಪನೊಂದು ಪಂಡುದು ಈ ಪದ್ಯನ್ ಬರೆತಿ. ಜೋಕುಲು ಮಾತ ಒಟ್ಟುಗು ಸೇರುದು ಲಗೋರಿ ಗೊಬ್ಬು ಗೊಬ್ಬುಗನ, ಬಚ್ಚೆನು ಮಾತ ಪೆಜ್ಜಿದು ಕನತದು ಅಂತರ ದಟ್ಟಿ ಒಯ್ಪುಗನ, ಕಾಕಜಿ ಮುದ್ದೆಗ್ ಬಲ್ಲನು ಸುಂದುದು ಚೆಂಡುದಲೆ ಕೊನೆ ಮನ್ಪುಗನ, ಚೆಂಡುದ ಪೆಟ್ಟುಗು ಬೂರಿನ ಬಚ್ಚೆನು ಪೆಟ್ಟುನು ತಪ್ಪದು ಮುಟ್ಟುಗನ, ಅಟ್ಟಿನೆ ಉಂತಾದ್ ಕೊಸಿಟ್ ವರಾನೆ ಲಗೋರಿ ಪಂಡುದು ಕಲ್ಕುಗನ, ಕಾರುಡು ಚಿಲ್ಲಂದೆ ತರೇಟ್ ಕುಟ್ಟಂದೆ ಗೆಲ್ಮೆದ ಗೊಬ್ಬು ಗೊಬ್ಬುಗನ, ಚೆಂಡುನು ಪತ್ತೊಂದು ಗಿಡತೊಂದು ಬತ್ತುಂಡ ಬಿತ್ತಲು ಬಿತ್ತಲು ಬಲಿಪುಗನ, ಬಲ್ತುದು ಬಚ್ಚಿದು ಗೊಬ್ಬುದು ಗೆಲ್ತುದು ಮೀಯರೆ ಕೆದುಕು ಲಾಗಿಗನ, ನೀರಿಡು ಗೊಬ್ಬುದು ಪೊರ್ತುನು ದೆಪ್ಪಂದೆ ಇಲ್ಲಡೆ ಬೇಗ ಎತ್ತುಗನ, ರಜೆತ ದಿನಟು ಒಟ್ಟುಗು ಸೇರೊಂದು ನೀರಿಡು ಗೊಬ್ಬುದು ಗೊಬ್ಬುನು ಒರಿಪುಗನ. ಇಂಚ ಈ ಗೊಬ್ಬುನು ನಮ್ಮ ಒರಿಪೊಡು ಪನ್ಪುನ ಒಂಜಿ ಯೋಚನೆ ಎಲ್ಲ ಜೋಕ್ಲೆಗ್ ಬರ್ಪುಲೆಕ ಐತ ಒಟ್ಟಿಗೆ ಅಕಲ್ನ ಗೊಬ್ಬುದ ವಿಧಾನ ಎಂಚ ಅಂದ್ ಲಗೋರಿ ಗೊಬ್ಬು ಎಂಚ ಗೊಬ್ಬುನಿ ಪನ್ಪುನೇನು ನೆಟ್ಟ್ ತೆರಿಯೊಂದು ತೆರಿಯೊಂದು ಪೋಯೆರೆ ಆಪುಂಡು. ಬಚ್ಚೆನ್ ಕನತ್ತುದು ಅಟ್ಟಿ ಕಟ್ಟುನೆ, ಅಂತರದ ಅಟ್ಟಿ ಅಂತರ ಅಂತರ ದೀದ್ ಒಂಜೆತ ಮಿತ್ತ್ ಒಂಜಿ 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 ದೀದ್ ಅಟ್ಟಿ ಕಟ್ಟುನು. ಐದ್ ಬೊಕ್ಕ ದುಂಬು ಪೂರ ಕಾಕಜಿದ ಮುದ್ದೆನ್ ಬಲ್ಲಡ್ ಸುತ್ತುದು ಗಟ್ಟಿ ಇಂದ್ ಮಂತುದು ಉಂಡೆ ಮಂತ್ ಐನೆ ಬಾಲ್ ಮನ್ಪುನೆ. ಅಪಗ ಚೆಂಡು ಪೂರ ಕನತ್ ಕೊರಿಯೆರೆ ಆತುಂಡ ಚೆಂಡು ಕನಯೆರೆ ಪೂರ ಪೋಯೆರೆ ನಾಡ್ಯೆರೆ ಇಜ್ಜಿ. ಅಂಚಿನ ತಿಕ್ಕುಂಡು ಕಾಕಜಿಯ ಚೆಪ್ಪುನು ಪೂರ ಉಲಾಯಿ ದೀದ್ ಐಕ್ ಕಾಕಜಿ ತುಂದುದು ಬಲ್ಲಡ್ ಕಟ್ಟುದು ಉಂದು ಮಂತೊಂದಿತ್ತಿನಿ ಚೆಂಡು. ಅಂಚ ಬಲ್ಲುನ್ ಸುಂದುದು ಚೆಂಡು ಮನ್ಪುಗ ಅಂದ್. ಅಪ ಒಂಜಿ ಜೋಕ್ಲೆಗ್ ಒಂಜಿ ಬೇಲೆ ಅಂಚಿನ ಒಂಜಿ ಬೇಲೆ ಮನ್ಪುನ ಒಂಜಿ ತಿಕ್ ಉಂದು ತಿಕ್ಕುಂಡು ಐತ. ಎಂಚಿನ ನಮ್ಮ ಇಂಗ್ಲಿಷ್ ಪನ್ಪ ವರ್ಕ್ ಎಕ್ಸ್ಪೀರಿಯನ್ಸ್ ಎಂಚಿನ ಅಂಚಿನ ಒಂಜಿ ಅಕ್ಲ ಮಂಡೆಗ್ ಇಂದ್ ಪೋಪುಂಡು ಚೆಂಡುನ್ ಮನ್ಪುನ. ಐದ್ ಬೊಕ್ಕ ಐನ್ ಎಂಚ ಗೊಬ್ಬುನು ಪನ್ಪುನ ಎಲ್ಲ ನೆಟ್ಟ್ ತೆರಿಪಾವೊಂದು ಪೋತಿನ. ಏ ದೂರಡ್ ಉಂತುದು ಇತ್ತೆ ಅಟ್ಟಿನ್ ಉಂತಾದ್ ಐಟ್ ಬೊಕ್ಕ ಐನ್ ಮಗತ್ ಪಾಡೊಡು ಬಾಲ್ ಚೆಂಡುಡ್ ಹಾಕುದು. ಐಡ್ ಬೊಕ್ಕ ಐನ್ ಪೆಟ್ಟ್ ಬೂರಂದ್ಲೆಕ ಐನ್ ತಪ್ಪಾದ್ ಬತ್ತುದು ಐನ್ ಅಟ್ಟಿನ್ ಪಿರ ಮುಟ್ಟೊಡು. ಈ ಬೂರಿನ ಬಚ್ಚದ ಅಟ್ಟಿನ್ ಪಿರ ಅಟ್ಟಿ ಮುಟ್ಟುನಿ ಪಂಡ ಪಿರ ಮಿತ್ತ್ ಮಿತ್ತ್ ದೀಪುನಿ. ಐದ್ ಬೊಕ್ಕ ಕೂಡ ಐನ್ ದುಂಬುದ ಲೆಕ್ಕನೆ ಉಂತಾದ್ ಲಗೋರಿ ಆಂಡ್ ಪಂಡುದು ಒಂಜಿ ಜೋಕುಲು ಮಾತ ಸೇರ್ದ್ ಕಲ್ಕುನ. ಚಿಲ್ಲರೆ ಬಲ್ಲಿ ತರೆಟ್ ಕುಟ್ಟೆರೆ ಬಲ್ಲಿ ಇಂಚ ನಮ್ಮ ಒಂಜಿ ನ್ಯಾಯವಾಯಿನ ಒಂಜಿ ಗೊಬ್ಬು ಗೆಲ್ಮೆದ ಗೊಬ್ಬುನು ಗೊಬ್ಬೊಡು ಪನ್ಪುನ ಒಂಜಿ ಸಂದೇಶ. ಐದ್ ಬೊಕ್ಕ ಚೆಂಡನ್ ಪತ್ತೊಂದು ಗಿಡ ಹಾಕ್ಯರೆ ಗಿಡ ತಂದು ಬರ್ಪೆರ್ ಎದುರು ಪಾರ್ಟಿದಕುಲು. ಅಪಗ ಐನ್ ತಪ್ಪಾಯೆರೆ ಬಡದು ಓಲೋಲು ಬಲಿಪುನ ಒಂಜಿ ಕೊಸಿ. ಐದ್ ಬೊಕ್ಕ ಗೊಬ್ಬುದು ಪೂರ ಆದ್ ಬಚ್ಚೆಲರ ಪೆರೆ ದುಂಬು ಕೆದುಟು ಪೂರ ಮೀಯೊಂದಿತ್ತೆರ್ ಅಂಚ ಅವು ಒಂಜಿ. ಐದ್ ಬೊಕ್ಕ ಇಲ್ಲಡೆ ಬೇಗ ಪೋವೊಡು ಬೊಕ್ಕ ರಜೆಟ್ ನಮ್ಮ ಈ ಲಗೋರಿ ಗೊಬ್ಬುನು ಗೊಬ್ಬುದ ದುಂಬುದ ಗೊಬ್ಬುನು ಒರಿಪೊಡು ಪನ್ಪುನ ಒಂಜಿ ಸಂದೇಶ. ಇಂಚ ನೇನ್ ಮಾತ ಒಟ್ಟಿಗೆ ದೀವೊಂದು ಈ ಕವಿತೆನ್ ಬರೆತೀನಿ. ಜೋಕುಲು ಲಗೋರಿ ಗೊಬ್ಬುವೆರಾ? ಅದು ಕೂಡ ಊರುಡು. ಗೊಬ್ಬುಡಪ್ಪು. ಆಯ್ನತ ಇಂಚಿನ ಹಳ್ಳಿದ ಗೊಬ್ಬುಲೆನ್ಲ ಅನಾವರ ಮನ್ಪುನ ಬೇಲೆ ಆವೊಡು ತುಳುತ ಸ್ಕೂಲ್ ಲೆವೆಲ್ ಡ್. ಅಂದ್. ಯೋಜನೆ ಕೈ ತತ್ತ್ ಪೋಪುನ ಆಕ್ಚುಲಿ ಲಗೋರಿದ ಅವು ಇತ್ತೊಂಜಿ ಇಂಟರ್ನ್ಯಾಷನಲ್ ಗೇಮ್ ದ ಲೆಕ್ಕ ಆವೊಂದುಂಡು ಬೇತೆ ಬೇತೆ ಲೆವೆಲ್ ಡ್. ಇತ್ತೊಂಜಿ ಟೀಮ್ ದ ಲೆಕ್ಕ ಬೇತೆ ಬೇತೆ ಪ್ಲಾನ್ ಪೂರ ನಡತೊಂದುಂಡು ಅಂಚ. ಬಟ್ ನಮ್ಮ ಊರ್ದ ಜೋಕ್ಲೆಗ್ ಇಂಚಿನ ಪೂರ ಎಡ್ಡೆ ಗೇಮ್ ಅಂದ್ ಲಗೋರಿ ಗೇಮ್ ಜೋಕ್ಲೆಗ್. ಗುಡ್. ದಾನೆ ಪನ್ಪರ್ ಕವಿಕುಲಂಗ್ಲು ಒರಿನ ಕವಿಕುಲಂಗ್ಲು ಪಾತೆರೊಲಿ. ಏರ್ಲ ಮನ್ಪುಜೆರ್ ಪಾತೆರ್ಲೆ. ಪಾತೆರಡ ಕುಲ್ಲನ್. ಅಕ್ಲೆಡ ಓದಾವಡ್ ನೆಕ್ಸ್ಟ್ ಗ್. ಅಂಚ ಗುಡ್. ತುಳು ಒರಿಪಾಪುನ ಬೇಲೆದಗ್ಲೆಗ್ ತುಳುತ ಗೊಬ್ಬುಲೆನ್ಲ ಒರಿಪಾದ್ ಸ್ಕೂಲ್ ಲೆವೆಲ್ ಡ್ ಜನಕುಲೆ ಲೆವೆಲ್ ಡ್ ಅನಾವರಣ ಮನ್ಪುನ ಬೇಲೆಲ ಉಂಡು ಐನ್ ದೆತೊನೊಲಿ. ಒಂಜೊಂಜಿ ಟಾಸ್ಕ್ ಅದು. ಅಂಚ ಓಕೆ ನೆಕ್ಸ್ಟ್ ದ ಪದ ಕುಕ್ಕು. ಕುಕ್ಕು. ಈ ಕುಕ್ಕು ದ ಪದಟ್ ನಮಕ್ ಬೇತೆ ಬೇತೆ ನಮೂನೆದ ಕುಕ್ಕು ತಿಕ್ಕುಂಡು. ಆ ಕುಕ್ಕುಲೆನ ಪುದರ್ನೊಂಜಿ ಜೋಕ್ಲೆಗ್ ಪನೊಂದು ಪನೊಂದು ನೆನಪು ಒರಿಪಾಯೆರೆ ಅಂಚಿನ ಒಂಜಿ ಎಲ್ಯ ಪದ ಉಂದು. ಬಾರಿ ಸುಲಭದ ಪದಕುಲೆನ್ ಶಬ್ದಲೆನ್ ಪೂರ ಪಾಡ್ದ್ ಒಂಜಿ ಕುಕ್ಕು ಕುಕ್ಕು ಕೂಡ ಗಡಿ ಗಡಿ ಕುಡ ಕುಡ ಬನ್ನಗ ಅಕ್ಲೆಗ್ ಖುಷಿ ಆಪುಂಡು. ಕುಕ್ಕು ಕುಕ್ಕು ಚೀಪೆದ ಕುಕ್ಕು ಗುಡ್ಡೆಡ್ ಆಪುನ ಕಾಟ್ ಕುಕ್ಕು ತೋಟಡ್ ಆಪುನ ಮುಂಡಪ್ಪೆ ಕುಕ್ಕು. ಗುಡ್ಡೆಡ್ ಕಾಟ್ ಕುಕ್ಕು ಆಪುನಿ ತೋಟಡ್ ಮುಂಡಪ್ಪೆ ಕುಕ್ಕು ಆಪುನಿ ಇಂದ್ ಮುಂಡಪ್ಪೆ ಕುಕ್ಕುದಲ ಒಂಜಿ ಪುದರ್ನಿಡೆ ಬತ್ತುಂಡು. ಕಮ್ಮೆನ ಬರ್ಪುನ ನೆಕ್ಕರೆ ಕುಕ್ಕು ಕೇಸರಿ ಬಣ್ಣದ ನೀಲಂ ಕುಕ್ಕು ಮಂಜೋಲು ಬಣ್ಣದ ಬೆಲ್ಲರಿ ಕುಕ್ಕು ಗಿಲಿತ ಮೋನೆದ ಗಿಲಿ ಕುಕ್ಕು ಉದ್ದಗು ಬಲಪುನ ತೋತಪುರಿ ಕುಕ್ಕು ತಿನ್ನಗ ತೂವೊಡು ಪುರಿ ಉಪ್ಪು. ಕಡೆ ಕೊಂಜಿ ಜಾಗ್ರತೆ ಎಲ್ಲ ಪನ್ಪುನ ಐತೊಟ್ಟಿಗೆ. ತೋತಪುರಿ ಕುಕ್ಕು ಬಣ್ಣಗ ಐತೆ ಹೆಚ್ಚಾದ್ ಪುರಿ ಆಪುನಿ ಜಾಸ್ತಿ. ಪುರಿ ಜಾಸ್ತಿ. ಅಂದ್ ಅಪಗ ಕಡೆತ ನೆಟ್ ಉದ್ದಗು ಬಲಪುನ ತೋತಪುರಿ ಕುಕ್ಕು ತಿನ್ನಗ ತೂವೊಡು ಪುರಿ ಉಪ್ಪು ಅನ್ನು ತೂದು ತಿನ್ನೋಡು ಪನ್ಪುನ ಒಂಜಿ ಇಂದುಲ ಐಟ್ ಬರ್ಪುಂಡು. ಐತೊಟ್ಟಿಗೆ ಜೋಕ್ಲೆಗ್ ಕೆಲವು ಕುಕ್ಕುದ ಪುದರ್ದ ನೆನಪು ಒರಿಯರೆ ನೀಲಮ್ ಬೆಳ್ಳರಿ ನೆಕ್ಕರೆ. ಎಲಿಯಪ್ಪನಾಗ ಮಸ್ತ್ ಕುಕ್ಲೆನ ಪುದರ್ಲ ಇತ್ತುಂಡು ಒಂಜಿ ಏರಿಯಾ ವೈಸ್ ಲ ಇಪ್ಪುಂಡು ಕೆಲವು ಸರ್ತಿ. ನೆಕ್ಕರೆ ಕುಕ್ಕು ಬಾರೆ ಬಾರೆ ಕುಕ್ಕು ಬೇತೆ ಬೇತೆ ಇತ್ತು ನೆನಪಾರೊಂದಿಜ್ಜಿ. ಗಿಲಿ ಕುಕ್ಕು. ಬೊಕ್ಕೊಂಜಿ ಎಂಕ್ಲಲ್ಪ ಒಂಜಿ ಮರ ಇತ್ತುಂಡು ಅವು ಸುನೆ ಫುಲ್ ಸುನೆ ಆಯ್ತು ಸುನೆ ಪಂಡ ಆ ಮರ ಎತ್ತಲೆಕ್ಕ ತತ್ತುದು ಬಾಯಿಗೆ ದೀಯೆಂಡ ಪೋಯಿ ಕುಕ್ಕಿ ಐನ್ ಸುನೆಟ್ ಅಂಚಿನ. ಅವು ಬೂರ್ನಗನೆ ತೊಟ್ಟು ಕಟ್ಟನಗನೆ ರಟ್ಟುಂಡು ಪರ ಪರ ಅಂದ್ ಅಂಚಿನ ಸುನೆತ. ಕುಕ್ಕುಲು. ಕೆಲವು ದುಂಬುದ ಮರಕ್ಕುಲು ಒಂಜಿ ಒಂಜೊಂಜಿ ಕುಕ್ಕುದ ಮರ ಒಂಜೊಂಜಿ ವಿಶೇಷತೆ ಐಟ್. ದುಂಬು ಚೆಪ್ಪು ಕುಕ್ಕುಲ ಇತ್ತುಂಡು ಚೆಪ್ಪುದ ಲೆಕ್ಕ ನಾರು ಇತ್ತನ ಬೊಕ ಬೊಲ್ದುದ ಉಲಾಯಿ ಮೂರ್ನಾಗ ಉಲಾಯಿ ಬೊಲ್ದು ಇತ್ತನ ಅಂಚಿನ ಕುಕ್ಕುಲ ಇತ್ತುಂಡು. ಬೆಲ್ಲ ಬೆಲ್ಲರಿ ಬೆಲ್ಲ ಕುಕ್ಕು. ಬೆಳ್ಳರಿ ಬೆಳ್ಳರಿ ಕುಕ್ಕು. ಬಾರಿ ಚೀಪೆ. ಜೋಕ್ಲೆಗ್ ಕುಕ್ಕುದ ಪುದರ್ ಇತ್ತೆದ ಜೋಕ್ಲೆಗ್ ಕುಕ್ಕುದ ಪುದರ್ ಒಂಜಿಲ ಗೊತ್ತಿಜ್ಜಿ ಖಾಲಿ ಮ್ಯಾಂಗೋ ಮಾತ್ರೆ ಓವು ತೂಪಂಡಲ ಅವು ಮ್ಯಾಂಗೋನೆ. ಅಪಗ ಒಂಜಿ ಒಂಜಿ ಒಂತೆ ಪುದರ್ ನೆಟ್ ಬರ್ಪುಲೆಕ ಅವು ಜೋಕ್ಲೆಗ್ ಎತ್ತುಲೆಕ ಮನ್ಪೊಡಾಯಿನವು ಕುಕ್ಕುದ ಪುದರ್ ತೆರಿಯುನ. ಕುಕ್ಕುದ ಮಕ್ಕಳು ಪೂರ ಪೋತತ್ತೆ ಓಂಡು ಒಂಜಿ ಲಜ್ಜಿ ಮೇನ್ ಅದು ಕುಕ್ಕುದ ಮರನೇ ಇಜ್ಜಿ. ನಮ್ಮ ಕೇಶವರನ ನಡ್ದು ಆಡತ್ರೆ ಕೇಶವರೇ. ಅದು very very important actually ಕುಕ್ಕುದ ಮರಕ್ಕುಲು. Actually ಈ ನರಮಾಯಣ ಲಾಸ್ಟ್ ಪೊತ್ತ ಕುಕ್ಕುದ ಮರ ಇದು ಎಂಚ ಅಗ್ಲೆ ಕೂಡ ಅಗ್ಲೇ ನಡೋಡು ಆ ಪರಿಸ್ಥಿತಿ. ಅಂಚ ಗುಡ್. ನೆಕ್ಸ್ಟ್ the ಪದ್ಯ ಊರದ ಜಾತ್ರೆ. ಒಂದು ಜಾತ್ರೆಗೆ ಜೋಕುಲು ಜಾತ್ರೆ ಪೋಪುನ ಒಟ್ಟಿಗೆ ಅದು ಜಾತ್ರೆ ಪೋಪುನ ಅಂಚಿನ ಒಂಜಿ ಪದ. ಐಟ್ ಜಾತ್ರೆದ ಒಂಜಿ ಸುತ್ತು ಪಾಡ್ದು ಬತ್ತಿಲ ಕಾವಡು ಜೋಕ್ಲೆಗ್. ಆ ಜಾತ್ರೆದ ಉಲ ಎಂಚಿನ ಮಾತ ಉಂಡು ಪಂಡುದು ಅಕ್ಲೆಗ್ ಒಂಜಿ ತೆರಿಯೋಡು ಬೊಕ್ಕ ಐತ ಬಗ್ಗೆ ಒಂಜಿ ಕುತೂಹಲ, ಅಡೆ ಜಾತ್ರೆ ಪೋಡು ಪನ್ಪುನ ಒಂಜಿ ಆಸೆ ಪುಟ್ಟೋಡು, ಇಂಚ ಒಂಜಿ ಉದ್ದೇಶ ದೀವೊಂದು ಈ ಕಬಿತೆನ್ ಬರೆತೀನಿ. ಜೋಕುಲು ಜೋಕುಲೆ ಪಂಡುದು ನಲಿಪುಲೆಕ. ಗೀತ ಬಲದೆ ನೀತ ಬಲದೆ ಜಾತ್ರೆ ಪೋಯಿ ಊರುದ, ನವೀನ ಬಲ ಪ್ರವೀಣ ಬಲ ಪೊರ್ಲು ತೂಲ ತೇರುದ, ಸಂತೆ ಕಂಡ ತೂಲಗೆ ಎಲ್ಯ ಗೂಡು ಅಂಗಡಿ, ಕಾಜಿದಿತ್ತು ಕೊರ್ಪೆದೆ ಈ ಎನ್ನ ಮೋಕೆ ತಂಗಡಿ, ದಿಂಜಿ ಮಂದೆ ನುರ್ಕುಲ ತೇರು ವೈಪಿ ಬೀದಿಡು, ಬಲ್ಲು ಗಟ್ಟಿ ಪತ್ತುಲ ಯಾನುಲ್ಲೆ ನಿನ್ನ ದುಂಬುಡು, ಪಾನ ಕೌಲು ಕೊರ್ಪೆರು ಇರೆಟ್ಟು ಬಜಿಲು ತಿಕ್ಕೊಂಡು, ಇಲ್ಲಡಂತೆ ಕೊನೆಯರೆ ನನಲ ಹೊರ ದೆತೊನೊಡು, ಕುರ್ಲು ದೆತ್ತು ತಿನ್ಕನ ತೊಟಿಲ್ ಡೊರ ಕುಲ್ಲುಗ, ಡೊಂಬರಾಟ ತೂಕನ ಬ್ಯಾಂಡ್ ಕೇಂದ್ ನಲಿಪುಗ, ಗೀತ ಬಲದೆ ನೀತ ಬಲದೆ ಜಾತ್ರೆ ಪೋಯಿ ಊರುದ, ನವಿನೆ ಬಲ ಪ್ರವೀಣೆ ಬಲ ಪೊರ್ಲು ತೂಲ ತೇರುದ. ಇಂಚ ಜೋಕುಲು ಜೋಕುಲೆ ಪದನ ಪಂಡೊಂದು ಈ ಜಾತ್ರೆದ ಉಲೈ ಒಂಜಿ ಸುತ್ತಾಕದು ಬತ್ತಿಲಕ ಅಕ್ಲೆನ ಮನಸ್ಸು ಇದು ಮೂಡೋಡು ಜಾತ್ರೆ ಪೋಪುನ ಆಸೆಲು. ಅಪ ಅವ್ಲು ಸಂತೆ ಉಂಡು, ಎಲ್ಲೆಲ್ಲ ಗೂಡ್ದ ಅಂಗಡಿಲು ಉಂಡು, ಕಾಜಿದ ಅಂಗಡಿ ಉಂಡು, ಅವಳು ಅಣ್ಣೆ ಮೆಗ್ದಿಗೆ ಒಂಜಿ ಕಾಜಿ ದೆತ್ತದು ಕೊರ್ಪುನಿ, ಇಂಚಿನ ಪೂರ ಆಲೋಚನೆಲು ಮನಸ್ಸು ಪುಟ್ಟೋಡು. ಅಂಚಿನ ಜಾತ್ರೆದವ್ಲು ನುರ್ಕುಂಡು ಜಿಂಜ ದಿಂಜಿ ದಿಂಜಿ ಮಂದೆ ನುರ್ಕುಲ ಪಂಡ ಮಂದೆ ಪಂಡ ಮುಲು ಜನಕುಲ್ನ ಜನಸಂದಣಿ ಜನಕುಲ್ನ ನುರ್ಕೊಂಡು ತೇರು ವೈಪಿ ಬೀದಿಡು. ಅಪ ತೇರು ವೈಪುನ ಬಗ್ಗೆ ಒಂಜಿ ಉಂದು ಬರ್ಪುಂಡು. ಅವಳು ಬಲ್ಲು ಗಟ್ಟಿ ಪತ್ತುಲ ಯಾನುಲ್ಲ ನಿನ್ನ ದುಂಬುಡು, ಇತ್ತೆ ಜೋಕ್ಲೆನ್ ತೇರ್ದ ಬಲ್ಲು ಪತ್ತೇರ್ನೆ ಇಲ್ಲದಕುಲು ಬುಡ್ಪುಜೇರು ಪೋಡಿಗೇಡು ರಶಡ್ ದುಂಬು ಪೂರ ತೇರು ವೈಪೇರು ಜೋಕುಲು ನುರ್ಕುದು ಪೋಪುನ ಪೂರ ಅಂದು ಇತ್ತು. ಅಂಚಿನ ಒಂಜಿ ಅನುಭವ ಕೂಡ ಜೋಕ್ಲೆಗ್ ಬರೋಡು. ಅಂಚನೆ ಜಾತ್ರೆ ಅಲ್ಪ ತಿನ್ಪುನ ಮತ ವಿಷಯ ದಾದ ತಿಕ್ಕೊಂಡು, ಜಾತ್ರೆ ಪಂಡ ಪಾನಕ ತಿಕ್ಕೊಂಡು, ಇರೆಟ್ ಬಜಿಲ್ ತಿಕ್ಕೊಂಡು, ಉಂದು ಪೂರ ದುಂಬುದ ಒಂಜಿ ನೆನೆಪು ಪುಟ್ಟ ಒಂದು ಜೋಕ್ಲೆಗ್ ಒಂಜಿ ಐತ ಬಗ್ಗೆ ಕೊದಿ ಪುಟ್ಟೋಡು ಕೂಡ. ಜಾತ್ರೆಗ್ ಪೋಡು ಜಾತ್ರೆದ ಒಂಜಿ ಸಬಿನು ಸಬಿಯೋಡು ಪಂಡದಕ್ಲೆಗ್ ಮನಸ್ಸುಡು ಕೊದಿ ಪುಟ್ಟೋಡು ಪಂಡದು ಈ ಪದನ್ ಯಾನ್ ಬರೆತೀನಿ. ಜಾತ್ರೆ ಮಸ್ತ್ ಜೋಕುಲು ಕಲ್ಪರ ಇತ್ತು, ಒಂಜಿ ವರ್ಷದ ಎಂಜಾಯ್ಮೆಂಟ್. ಅಂದ್ ವರ್ಷಗೊರ ಜಾತ್ರೆಗ್ ಪಂಡದೆ ಜೋಕುಲು ರಜೆಟ್ ಕೊರಂಟ್ ಪೆಜ್ಜಿದ ಐನೊಟ್ಟಿಗೆ ಅಂತದು ಐನ್ ಮಾರ್ದು ಕಾಸು ಮನ್ಪುನಿ, ನಂತರ ಜಾತ್ರೆ ಖರ್ಚು ಮನ್ಪುನಿ, ಬೊಕ್ಕ ವರ್ಷಗೊರ ಜಾತ್ರೆಗ್ ಕುಂಟಂಗಿ ದೆಪ್ಪುನಿ ಇಂದು ಮತ್ತೆ ದುಂಬುದ ಒಂಜಿ ಇತ್ತೆ ಇತ್ತೆ ವರ್ಷ ಯಾಪ ತುಂಡಲ ಕುಂಟಂಗಿ ದೆಪ್ಪುನನೆ ಆತಂಡು ಜಾತ್ರೆದ ಕುಂಟಂಗಿಗೆ ಒಂಜಿ ಮರ್ಯಾದೆನೆ ಇಜ್ಜಂದ ಆತಂಡ್. ದಿನಲ ಜಾತ್ರೆನೆ ದಿನಲ ಜಾತ್ರೆ. ಓಕೆ ಅಪ್ಪಂಡ ನಮ್ಮ ದುಂಬುದ ಕವನಗ ಪೋಯಿ. ನಮ್ಮ ಶಾಲೆ. ಅದು ನಮ್ಮ ಶಾಲೆ ಬಾರಿ ಪೊರ್ಲುದ ನಮ್ಮ ಶಾಲೆ, ಕಲ್ಪೆರೆ ಈ ಅಡೆ ಬಲಬಾಲೆ, ಮಾತೆರು ಒಟ್ಟಿಗೆ ಬರವನು ಕಲ್ಪುಗ ಗೊಬ್ಬುಗ ಕಣ್ಣೆ ಮುಚ್ಚಾಲೆ, ಕಣ್ಣಗ ಕನ್ನಡಿ ದೀವೊಂದು ಬರ್ಪೆರು ನಮ್ಮ ಮೇಡಮ್, ಆ ಆ ಈ ಕಲ್ಪವೇರಾರು ಕಲ್ಪಂದ ಇತ್ತಂಡ ಬೆರಿಕ್ ಡುಮ್ ಡುಮ್ಮು, ಲೆಕ್ಕನ ಮನ್ಪೆರೆ ಪನ್ಪೆರು ಮಗ್ಗಿನ ಪಂಡದು ಕೊರ್ಪೆರು, ಇಲ್ಲದ ಬೇಲೆ ಮಂತಿಜಿಂಡ ಕ್ಲಾಸುದ ಪಿದಯಿ ಉಂತವೇರು, ಗೊಬ್ಬೆರೆ ಪಿದಯಿ ಲೆಪ್ಪುವೇರು ಕಬಡ್ಡಿ ಕ್ರಿಕೆಟ್ ಗೊಬ್ಬವೇರು, ಜೋಕುಲೆನೊಟ್ಟಿಗೆ ಆರ್ಲ ಗೊಬ್ಬುನ ಮೋಕೆದ ಎಂಕ್ಲೆನ ಮೇಡಮ್, ಆರು ಮೋಕೆದ ಎಂಕ್ಲೆನ ಮೇಡಮ್. ಇಂದುಲ ಜೋಕುಲು ಪನೊಂದು ನಲಿಪುನ ಅಂಚಿನ ಒಂಜಿ ಪದ. ಇಂದು ಸಾಧಾರಣ ದುಂಬು ಒಂಜಿ ಕನ್ನಡ ಪದ ಇತ್ತಂಡ ಬಾಳ ಒಳ್ಳೆಯವರು ನಮ್ಮ ಮಿಸ್ಸು, ಸ್ಕೂಲಿಗೆಲ್ಲ ಫೇಮಸ್. ಅಂಚೆನೆ ಒಂಜಿ ಅವೇ ರೀತಿಡ್ ಪನುಲಿಯ ಪಂಡದು ಈ ಪದ್ಯನ್ ಬರೆತೀನಿ. ಜೋಕ್ಲೆ ಪನೊಂದು ನಲಿಪೆರೆ ಆಪುಂಡು. ದುಂಬುದ ಪದ ಮಿಠಾಯಿ, ಮಿಠಾಯಿ ಜಾತ್ರೆದ ಮಿಠಾಯಿ. ಈ ಮಿಠಾಯಿ ಇದು ಜೋಕ್ಲೆಗ್ ಪ್ರೀತಿದ ವಸ್ತು ಮಿಠಾಯಿ. ದುಂಬು ಪೂರ ಮಿಠಾಯಿ ಬಿನ್ನೆರ್ ಬತ್ತುಂಡಲ ಅಕಲ್ನ ಕೈಕ್ ತೂಯೆರುಂಡು ದಾದಾಂಡ ಕನೈದೆರ ಮಿಠಾಯಿ ಪಂದ್. ಅಂಚ ಎಲ್ಯ ಒಂಜಿ ಕಾಕಜಿ ತುಂಡುಡು ಪೊದ್ದಿದ್ ಕಂತುದು ಕೊರ್ಪುನ ಮಿಠಾಯಿಲು ಐನ್ ತಿನ್ಪುನ ಒಂಜಿ ಖುಷಿ ದುಂಬುದ ಜೋಕ್ಲೆಗ್. ಅಬ್ಬಾ ಮಸ್ತ್ ಇತ್ತುಂಡು. ಇತ್ತೆದ ಜೋಕ್ಲೆಗ್ ತೆನಸುದ ಬಗ್ಗೆ ಇಂದುವೆ ಇಂದು ಇಜ್ಜಿ, ಇತ್ತೆ ಫೋನ್ ಮಂತುಂಡು ತೆನಸು ಬರ್ಪುನ ಕಾಲ ಆತುಂಡು. ಅಪಗ ಆ ಮಿಠಾಯಿದ ಬಗ್ಗೆ ಒಂಜಿ ನೆನೆಪುಡು ಐನ್ ಕೂಡ ಒಂಜಿ ಜೋಕ್ಲೆನ ಕೈತಡೆ ಎತ್ತಾವಲಿ ಇಂಚಿನ ಪದ್ಯದ ಮುಖಾಂತರ ಪಂಡುದು ಈ ಪದ್ಯನ ಬರಿತೀನಿ ನಾನು. ಮೀಠಾಯಿ ಮೀಠಾಯಿ ಜೀರಿಗೆ ಮಿಠಾಯಿ, ರಂಗ್ ರಂಗದ ಮಿಠಾಯಿ, ಕಿನ್ಯ ಕಿನ್ಯ ಮಿಠಾಯಿ, ಜಾತ್ರೆದ ಸಂತೆಡ್ ತಿಕ್ಕುನ ಕಡ್ಲೆ ಮಿಠಾಯಿ, ಬಣ್ಣ ಬಣ್ಣದ ಗೆರೆ ಗೆರೆ ಇತ್ತಿನ ಗೋಲಿ ಮಿಠಾಯಿ, ಬಾಯಿಗೆ ದಿಂಡ ಕರವುನ ಬೊಂಬೈ ಮಿಠಾಯಿ, ಅಗ್ಗಿಂಡ ತುಂಡೆ ಆವಂದಿ ಸಕ್ಕರೆ ಮಿಠಾಯಿ, ಚೀಯದ ಅಂಚನೆ ಚೀಪೆದ ಜೇನು ಮಿಠಾಯಿ, ಉಪ್ಪು ಖಾರ ಸೇರಿನ ಪುಳಿ ಪುಳಿ ಮಿಠಾಯಿ, ದೊಂಡೆದ ಕಫನ ಕರಪುನ ಶುಂಠಿ ಮಿಠಾಯಿ, ಜೋಕುಲು ಆಸೆಡ್ ತಿನ್ಪುನ ಪೆಪ್ಪೆರೆ ಮಿಠಾಯಿ. ಬಗೆ ಬಗೆ ಮಿಠಾಯಿದ ಕೆಲವು ಸುಮಾರು ನಮ್ನೆದ ಮಿಠಾಯಿಲೆನ ಬಗ್ಗೆ ಒಂಜಿ ಪೊಲಬು ಆಪುಂಡು ಜೋಕ್ಲೆಗ್. ಜೀರಿಗೆ ಮಿಠಾಯಿ ಎಂಚ ಇತ್ತುಂಡು. ದುಂಬುದ ಜಾತ್ರೆಲು ಮಿಠಾಯಿದ ಅಂಗಡಿ ಒಂಜಿ ಸಪರೇಟ್ ಆಯ್ತು ಜಾತ್ರೆ ಆಶೀರ್ವಾದ. ಮಿಠಾಯಿದ ಅಂಗಡಿದ ಮಿಠಾಯಿದ ಸಂತೆನೆ ಇಂಜಿ ಬೇತೆನೆ ಇತ್ತುಂಡು ದುಂಬು ಸಾಲುಡು ಮಿಠಾಯಿದ ಅಂಗಡಿಲು. ಮಿಠಾಯಿನ ಒಂಜಿ ಅಟ್ಟಿ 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 ದೀದ್ ಶಿವ pyramid shape plastic ಪೂರ ಕಟ್ಟು ಬಣ್ಣ ಬಣ್ಣದ ಪ್ಲಾಸ್ಟಿಕ್ ಕೊದ್ದಿದ್ದು. ಸಕ್ಕರೆ ಮಿಠಾಯಿ ಕಲರ್ ಕಲರ್ದ ಬಣ್ಣ ಬಣ್ಣ ಗೆರೆ ಗೆರೆ ತಂಗಿತ್ತ ನೆನಪಾಂಡು. ಗೆರೆ ಗೆರೆತ ಗೋಲಿ ಮಿಠಾಯಿ. ಕಡ್ಲೆ ಮಿಠಾಯಿ, ಕಡ್ಲೆಗ್ ಒಂಜಿ ವೈಟ್ ಸಕ್ಕರೆ ಅಂದು ಅವರ ಇತ್ತೆ ಉಂಡಾ? ಮತ್ತೆ ಎಂಕ್ಲಲ್ಪ ಜಾತ್ರೆ ಬಂತ ಇತ್ತೆಲ್ಲ ಬರ್ಪುಂಡು ಮಿಠಾಯಿ. ಬೆಂಗಳೂರು ತುಯರ ದಿಕ್ಕೊಂಡು ಕಡ್ಲೆಕಾಯಿ ಪರಿಚಯ ಪೂರಲ ಇತ್ತು ನಮ್ಮನೆ. ಈರೆಗ್ ಏತ್ ಮಲ್ಲ ಜಾತ್ರೆ ಇತ್ತೆ ಊರುದು ಪೂರ ಮಲ್ಲ ಜಾತ್ರೆ ಅಯ್ಯೋ ನಡಪುಂಡು ಕಡ್ಲೆಕಾಯಿ ಪರಿಚಯ ಇಟ್ಟು ಪೂರಲ ಇತ್ತು. ಕಡ್ಲೆಕಾಯಿ ಪರಿಚಯ ಹಿಸ್ಟಾರಿಕಲ್ ಇವೆಂಟ್. ಅಪಡ ಚೂರು ದುಂಪೊಯಿ ನನಲ ಒಂಜಿ 30% ಪದ್ಯ ಉಂಡು ಇತ್ತ. ಓಕೆ ಮುಗಿಪುಗಾಂಡು. ಅಡ್ಡೆದ ಗುರ್ತ. ಜೋಕ್ಲೆಗ್ ಅಡ್ಡೆದ ಗುರ್ತ ಅನ್ಪುನ ಒಂಜಿ ಪದ್ಯ. ಅಪ್ಪೆಲ ಬಾಲೆಲ ಪನೊಂದು ಪೋಪು ಲೆಕ್ಕ. ಬಾಲೆ ಅಪ್ಪೆಡ್ ಕೇನುನು, ಅಪ್ಪೆ ಐಕ್ ಪಿರ ಉತ್ತರ ಕೊರ್ಪುನು, ಇಂಚ ಬರ್ಪುಂಡು ಈ ಪದ್ಯ. ಬಾಲೆ ಕೇನುಂಡು, ಅಮ್ಮ ಅಮ್ಮ ಚಾಯ ಅಂಡೆ, ಚಾಯಗ್ ತಿನಿಯರೆ ದೋಸೆ ಅಂಡೆ, ದೋಸೆಗ್ ಮುರ್ಕೆರೆ ಚಟ್ನಿ ಅಂಡೆ, ಚಟ್ನಿ ಇಜ್ಜಿಂಡ ಚೀ ಉಂಡೆ. ಬಾಲೆ ಕೇನುನೆ ದೋಸೆ ಅಂಡ ಅಂದ್ ಕೇನುಂಡು ಬಾಲೆ, ಐಕ್ ಐದೊಕ ಚಟ್ನಿ ಅಂಡ ಅಂದ್ ಕೇಂಡು, ಐದೊಕ ಚಟ್ನಿ ಇಜ್ಜಿಂಡ ಚೀಯ, ಚೀಯ ಪಂಡ ಜೇನು ತುಪ್ಪ ಚೀಯ ಉಂಡ ಅಂದ್ ಕೇಂಡು. ಅಪಗ ಬಾಲೆ ಅಪ್ಪೆ ಪನ್ಪುಂಡು, ಬಾಲೆ ಬಾಲೆ ದೋಸೆ ಅಂಡು, ದೋಸೆಗ್ ಮುರ್ಕೆರೆ ಚಟ್ನಿ ಅಂಡು, ಕೂಲಿ ಮನೆ ದೆಕ್ಕಂದೆ, ದೋಸೆ ತಿನಿಯರೆ ತಿಕ್ಕಂದು. ಅಪ್ಪೆ ಬಾಲೆಗ್ ಕೂಲಿ ಮಾನೆ ದೆಕ್ಕದ ತಿನೋಡು ಪನ್ಪುನ ಒಂಜಿ ನೇನು ಕೊರ್ಪುಂಡು. ಅಮ್ಮ ಅಮ್ಮ ಪುಂಡಿ ಅಂಡೆ, ಪುಂಡಿನ ಒತ್ತುಂಡ ಸೇಮೆ ಅಂಡೆ, ಸೇಮೆನ್ ಮುರ್ಕೆರೆ ಪೇರಾಂಡೆ, ಪೇರು ಇಜ್ಜಿಂಡ ಸಾರಾಂಡೆ. ಬಾಲೆಗ್ ಸೇಮೆ ದಡ್ಡಿದ ಬಗ್ಗೆ ಇತ್ತೆ ಕೇಂಡು. ಪುಂಡಿ ಅಂಡ, ಪುಂಡಿನ ಒತ್ತುಂಡ ಸೇಮೆ ಆಪುಂಡು ಪನ್ಪುನವು ಅಲ್ಲೊಂಜಿ ಬಾಲೆಗ್ ಗೊತ್ತಾಪುಂಡು. ಅಂಚನೆ ಸೇಮೆ ದಡ್ಡಿಗ್ ಪೇರು ಬೊಕ್ಕ ಅತ್ತುಂಡ ಸಾರು ಅಂಚನೆ ಬೋಡು ಐನ್ ಮುರ್ಕರೆ ಸಾರ ಇದಕ್ಕೆ. ಅಪಗ ಬಾಲೆ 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 ಪುಂಡಿ ಆಂಡ್, ಮನೆಟ್ ಒತ್ತುದು ಸೇಮೆ ಆಂಡ್, ಸಾರಾಯಿ ಕಡೆದು ಪೇರಾಂಡ್, ಬೆಲ್ಲನ ಪಾಡುದು ಚೀಪೆ ಆಂಡ್ ಅಪ್ಪೆ ಪನ್ಪುಂಡು ಬಾಲೆ. ಅಪಗ ಸೇಮೆ ದಡ್ಡೆ ಮನ್ಪುನಲ ಐಕ್ ಪೇರ್ ಮನ್ಪುನಲ ವಿಷಯ ಆಯ್ತು ಬರ್ತದೆ ಒಂಜಿ ಆಯ್ತ ಬಗ್ಗೆ ಬಾಲೆಗ್ ಒಂಜಿ ಪೊಲಬು. ಅಮ್ಮ ಅಮ್ಮ ಇಡ್ಲಿ ಆಂಡೆ, ಇಡ್ಲಿದ ಬಂದಡ್ ಮೂಡೆ ಆಂಡೆ, ಐನೆ ದಿಂಜಾದ್ ಕೊಟ್ಟಿಗೆ ಅಂಡಿ ಕಾವಲಿಡ್ ಮೈತುದು ಪೋಲೆ ಅಂಡಿ ಇತ್ತೆ ಆ ಇಡ್ಲಿದ ಬಂದಡೆ ಎಂಚಿನ ಮಾತ ಮನ್ಪೊಲಿ ಪನ್ಪುನೇನು ನೆಟ್ಟು ತೂವೊಲಿ ಇಡ್ಲಿದ ಒಂಜಿ ಬಂದಡೆ ಇಡ್ಲಿ ಮಾತ್ರ ಅತ್ತಂದೆ ಐನೆ ಅವೇ ಬಂದನ್ ಮೈತುದು ಮೂಡೆಲ ಮನ್ಪೆರೆ ಆಪುಂಡು ಐದೊಕ ಅವೇ ಬಂದಡ್ ಕೊಟ್ಟಿಗೆಲ ಮನ್ಪೆರೆ ಆಪುಂಡು ಐದೊಕ ಅವೇ ಬಂದನ್ ದೋಸೆಗ್ ಮೈ ಕಾವಲಿಡ್ ಮೈತುಂಡ ಪೋಳೆ ಉರ್ದುದ ದೋಸೆ ದುಂಪು ಪೋಳೆ ಮನ್ಪೆರ್ ಪೋಲೆ ಮನ್ಪೆರೆ ಆಪುಂಡು ಬೊಕ ಅಪ್ಪೆ ಪನ್ಪುಂಡು ಪೋಳೆ ಬಾಲೆ ಪಂಡ ಬಾಲೆ ಉರ್ದುದ ದೋಸೆ ಉರ್ದು ಕಡೆ ದೀದು ಉರ್ದು ಪಾಡ್ದು ಕಡೆ ದೀದು ಇಡ್ಲಿದ ಬಂದೈತಿ ಐತನೆ ದೋಸೆ ಅನ್ಪುಂಡು ಪೋಳೆ ಪರ್ಬಗ್ ಗೋಪೂಜೆಗ್ ಪೂರ ದುಂಬು ಮಂತೊಂದಿತ್ತೆರ್ ಗೋಪೂಜೆಗ್ ಮಂತುದು ಕೈಕಂಜಿ ಪೂರ ಬಜಿಲ್ ಪೋಲೆ ಕೊರ್ಪುನ ಕ್ರಮ. ಪೊಸತ್ ವರ್ಡ್ ಎಂಕ್ ತಿಕ್ಕುನ ಓಕೆ. ಬಾಲೆ ಬಾಲೆ ಇಡ್ಲಿ ಆಂಡ್ ಒಲಿನ್ ಎಟ್ಟುದು ಮೂಡೆ ಆಂಡ್ ಅಪಗ ಮೂಡೆ ಎಂಚಿನ ಎಂಚ ಮನ್ಪುನಿ ಪಂಡುದು ಬಾಲೆಗ್ ಒಂಜಿ ಅಪಗ ಅವ್ಲು ಪೊಲಬು ಆಪುಂಡು ಒಲಿನ್ ಎಟ್ಟೊಡು ಆಪುಂಡು ಅಪಗ ಅವು ಒಲಿ ಎಂಚಿನ ಐನ್ ಎಂಚ ಪನ್ಪುನ ಒಂಜಿ ಮಂಡೆಡ್ ಜೋಕ್ಲೆಗ್ ಆಲೋಚನೆ ಪುಟ್ಟುನ ಐನ್ ನಾಡೊಂದು ಪೋಪುನ ಅಂಚಿನ ಬಾರೆದ ಇರೆಟ್ ಕೊಟ್ಟಿಗೆ ಆಂಡ್ ಬಾರೆದ ಇರೆಟ್ ಎಂಚ ಕೊಟ್ಟಿಗೆ ಅನ್ಪೊಲಿ ಅಂಚೆನೆ ಪೆಲತ ಇರೆಟ್ ಗುಂಡ ಆಂಡ್ ಪೆಲತ ಇರೆಟ್ ಮಂತುಂಡ ಗುಂಡ ಆಪುಂಡು ಅವು ಒಂಜೇ ಬಂದಡ್ ಬೇತೆ ಬೇತೆ ನಮ್ನೆ ಅಡ್ಡೆ ನಮಕ್ ತುಳುನಾಡ್ ಮನ್ಪುವೆರ್ ಅವು ಮನ್ಪುನೆ ಎಂಚಿನ ಮಾತ ಗಲಸುವೆರ್ ಎಂಚ ಮನ್ಪೊಲಿ ಪನ್ಪುನ ವಿಷಯನ್ ತೆರಿಪಾವುನ ರೀತಿಡ್ ಒಂಜಿ ಪದ್ಯಂದು ಅಪ್ಪೆಗ ಬಾಲೆಲ ಪನ್ಪುನ. ಒಂದು ಪದ್ಯದ ಶೈಲಿ ಎಡ್ಡೆ ಆತುಂಡು ಪಂಡ question and answer ಅಥವಾ ಯೋಚನೆ ಬುಕ್ ಒಂಜಿ ವಸ್ತುದ ಮುಖಾಂತರ ಕನೆಕ್ಟ್ ಆವೊಂದು ಪೋಪುಂಡು ಪಂಡ ಥಿಂಕಿಂಗ್ ಒಂಜಿ ಒಂಜಿ step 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 thinking add ಆವೊಂದು ಪೋಪುಂಡು ಅನ್ಬೋದು ಪೂರ ಒಂಥರ ಮಂಡೆಗಳ ಚೂರು ಕಲ್ಪನಾ ಡೆವಲಪ್ಮೆಂಟ್ ಒಂದು ಬಾರಿ ಒಂದು ಯೋಚನೆ ಮನ್ಪುನ ಅಂಚಿನ. ಓಕೆ ಅಂಚ ಬೊಕ್ಕ ದುಂಬು ಪೋಯಿ ಒಂದು ಮೂಜನೇ ಸೆಕ್ಷನ್ ನಮ್ಮ ಆಕ್ಚುಲಿ ಇಂಚ ನನ್ನ ಮಲ್ಲ ಉಂಡು ಜೋಕ್ಲೆ. ಹಾ ಇಂಚ ಮಲ್ಲ ಜೋಕ್ಲೆನ ಒಂತೆ ಇಂದುಲ ಕುಕ್ಕುದ ಬಗ್ಗೆನೆ ಬರೀತೇನ ಒಂಜಿ ಕಾಟು ಕುಕ್ಕುದ ಬಗ್ಗೆ ಬರೀತಿನ ಪದ ಏನೊಂಜಿ ರಾಗೋಡು ಜೋಕುಲು ಪಂಡುದು ನಲಿಪುನನ ಇಂಚಿನದೆಲ್ಲ ಮನ್ಪೊಲಿ ಇಂದು ಗುಡ್ಡೆದ ಬರಿಟ್ ಸಾದಿದ ಕರೆಟ್ ಕುಕ್ಕುದ ಮರ ಉಂಡು ಗೆಲ್ಲುದ ಗೆಲ್ಲುಡು ಪುಲ್ಲೆಡು ಎಗ್ಗೆಡು ಮಾತ ಕುಕ್ಕುದ ನಿನೆ ಉಂಡು ಅವು ಕಾಟು ಕುಕ್ಕು ಅವು ಕಾಟು ಕುಕ್ಕು ಉಂಡು ಬೊಕ್ಕ ಒಂಜಿ ರಡ್ಡ್ ಜೋಕುಲು ಪಂಡುದು ನಲಿಪೊಲಿ ಒಂಜಿ ರಡ್ಡ್ ಜೋಕುಲು ಮಿತ್ತುದ ನಾಲ್ಗೆರೆನ್ ಪಂಡುಂಡ ಬೊಕ್ಕ ರಡ್ಡ್ ಜೋಕುಲು ಅವು ಕಾಟು ಕುಕ್ಕು ಅವು ಕಾಟು ಕುಕ್ಕು ಅಂದ್ ಪಂಡುದು ಇಂಚ ಪಂಡುಂಡ ಒಂಜಿ ಜೋಕ್ಲೆಗ್ ನಲ್ತುದು ಪನ್ಪುನ ಪದ್ಯದ ಲೆಕ್ಕನ ಅತ್ತುಂಡ ನೆತ್ತ ಬಗ್ಗೆ ಬೇತೆ ಬೇತೆ ವಿಷಯನ್ ತೆರಿಯೊನೊಂದು ತೆರಿಯೊನೊಂದು ಪೋಯರೆ ಸುಲಭ ಆಪುಲೆಕ ಆಪುಂಡು. ತೊಟ್ಟುನು ಪೊಲ್ತುಂಡ ಸುರುಂದು ರಟ್ಟುನ ಕಾರದ ಸುನೆ ಉಂಡು. ಗೆಲ್ಲುಡು ಗೆಲ್ಲುಡು ಪುಲ್ಲೆಡು ಉಂದು ಪುಲ್ಲೆಡು ವರ್ಡ್ ಪಂಡ ಎಂಚಿನ ಪನ್ನಿ? ಗೆಲ್ಲುಡು ಪುಲ್ಲೆಡು ಪಂಡ ಗೆಲ್ಲು ಗೆಲ್ಲು ಪಂಡ ಮಲ್ಲ ಗೆಲ್ಲು ಐತ ಪುಲ್ಲೆ ಪಂಡ ಐಕ್ ಒಂಜಿ ಎಲ್ಯ ಬರ್ಪುಂಡು ಪಿರ ಪುಲ್ಲೆ ಎಲ್ಯ ತಬು ಕನ್ನಡದ ಇಂಜಿನ ಅನ್ಪೇರ್ ಗೆಲ್ಲು ಗೆಲ್ಲುಡು ಬಿತ್ತನ ಪಿರ ಎಲ್ಯ ಎಲ್ಯ ಗೆಲ್ಲು ಆಯ್ತಾ ಪಿಲ್ಲೆ ಪಿಲ್ಲೆ ಅಂದ್ ಅನ್ಪುನಿ ಪಿಲ್ಲೆ ಪುಲ್ಲೆ ಅಂದ್. ಬಾಲಕಿ ಇಜ್ಜಂದೆ ಗೌರವ ಮಂಡ್ಯದ ಹೋಗುದು. ಓಕೆ ಮಲ್ಲ ಒಂಜಿ ಗೆಲ್ಲಾಂಡ ಐಕ್ ಎಲ್ಲೆಲ್ಯ ಬರ್ಪುಂಡತೆ ಐಕ್ ಪೂರ ಪಿಲ್ಲೆ ಅನ್ಪುನಿ ಪುಲ್ಲೆ. ಓಕೆ ನೆಕ್ಸ್ಟ್ ತೊಟ್ಟುನು ಪೊಲ್ತುಂಡ ಸುರ್ರಂದು ರಟ್ಟುನ ಕಾರದ ಸುನೆ ಉಂಡು ಮೇಕೈ ಬೂರುಂಡ ನೀರು ದಿಂಜುನ ಪೊಕುಲ ಕಾಟು ಕುಕ್ಕು ಕಾಟು ಕುಕ್ಕು ಇತ್ತೆ ತೊಟ್ಟುನು ಪೊಲ್ತುಂಡ ಸುರ್ರಂದು ರಟ್ಟುನ ಕಾರದ ಸುನೆ ಉಂಡು ಎಕಡೀರ್ ಪಂಡರ್ ಸುನೆ ರಟ್ಟುನು ಐತ ಬಗ್ಗೆ ಅವು ಅವು ಮೇಕೆ ಬೂರುಂಡ ಇಂಚಿನ ಆಪುಂಡು ಪಂಡ ನೀರ್ ದಿಂಜಿನ ಪೊಕುಲ ಗುಲ್ಲೆದಂಚಿನಲ ಬರ್ಪುಂಡು ಈ ಸುನೆ ಕುಕ್ಕುದ ಸುನೆ ಪುಂಡಲ ಆತ ಉಂದು ಉಂಡು ಉಂದು ಐತ ಬಗ್ಗೆ ಒಂಜಿ ಜಾಗ್ರತೆ. ಎಲ್ಲೆಲ್ಯ ಮುಡಿನ ಉಪ್ಪುಡು ಪಾಡುಂಡ ಕರ್ಕುರು ಆಪುಂಡು ಕಡೆದು ಕೂಟುದು ಬರಣಿಡು ದಿಂಜಾಂಡ ವರ್ಷಲ ಒರಿಯುಂಡು. ಎಲ್ಲೆಲ್ಯ ಮುಡಿ ಕುಕ್ಕುನು ಉಪ್ಪುಡು ಪಾಡ್ನ ಜೋಕ್ಲು ದುಂಬು ಶಾಲೆಗ್ ಪೋನಗಲ ಬುತ್ತಿಗೆ ಎಂಕುಲು ಮಾತ ಕೊನೊಂದಿತ್ತ ಕುಕ್ಕುದ ಚಲ್ಲಿ ಉಪ್ಪಡು ಪರ ಅಂಚ ಐತ ಒಂಜಿ ರುಚಿನ ತುಯ್ಯರೆ ಅತ್ತಂಡ ಐತ ಬಗ್ಗೆ ಒಂಜಿ ಅಂಗಲ್ಪ ಪುಟ್ಟುಂಡು ಜೋಕ್ಲೆಗ್ ಅವು ಎಂಚ ಆಪುಂಡು ಪಂಡುದು ಐಕ್ ಬೊಡದ ಅವು ಎಲ್ಯ ಮುಡಿನ ಉಪ್ಪುಡು ಪಾಡುಂಡ ಕರ್ಕುರು ಆಪುಂಡು ಅವು ಎಂಚ ಅಗ್ಗಿನಾಗ ಎಂಚ ಸ್ವರ ಬರ್ಪುಂಡು ಐತ ಉಂದು ಎಂಚ ಉಪ್ಪುಂಡು ಪನ್ಪುನೇನ್ ಅನುಭವಿಸೋಡು ಐಕ್ ಬೊಡ ಅವು ಕರ್ಕುರು ಆಪುಂಡು ಅಂದ್ ಅಪಗ ಚಕ್ಕುಲು ತಿಂದದ್ದು ಕರ್ಕುರು ಆಯಿನನೆ ಗೊತ್ತಿತ್ತನ ಜೋಕ್ಲೆಗ್ ಇತ್ತೆ ಚಲ್ಲಿ ಕುಕ್ಕುಡು ಪಾಡ್ನ ಮುಡಿ ಉಪ್ಪು ಉಪ್ಪುಡು ಪಾಡ್ನ ಮುಡಿ ಕುಕ್ಕುಲು ಎಂಚ ಐನ್ ಎತ್ತವು ಲೆಕ್ಕ ಅದನ್ನ ಐತ ರುಚಿನ ಆಕುಲು ಅನುಭವಿಸುನ ಲೆಕ್ಕ ಆವೊಡು ಕಡೆದು ಕೂಟದು ಬರಣಿಡ್ ದಿಂಜಾಂಡ ವರ್ಷಲ ಒರಿಯುಂಡು ಒಂಜಿ ವರ್ಷ ಕರಿಂಡಲ ಹಾಲಾಪುಜಿ ಚೋಲಿ ಕೊರಂಟು ಆಂಡಲ ದಾನಿ ಎಡ್ಡೆ ಚೀಪೆಂಡು ತಿಂದದು ಕೈ ಮೊನೆ ದೆಕ್ಕದು ತೂಂಡಲ ಕಮ್ಮೆನ ಬರ್ಪುಂಡು ಕೆಲವು ಕೆಲವು ಕುಕ್ಕುಲು ಅಂಚೆನೆ ಬಜಿ ಚೋಲಿ ಕೊರಂಟು ಚೋಲಿ ಕೊರಂಟು ಅಂಡ ಐಟ್ ಮಾಸ ಕಡಿಮೆ ಉಪ್ಪುಂಡು ಅಂಡಿ ಮಲ್ಲ ಇಪ್ಪುದು ಒಂತೆ ತೆಲ್ಪುಡು ಮಾಸ ಇತ್ತದ ಐತ ಮೇಲ್ಡ್ ಚೋಲಿ ಐನ್ ಹೆಚ್ಚಾದ್ ಇರ್ಂಕದು ಪರಂದದು ಪರಂದನ ಕುಕ್ಕುನು ಒಂಚ ಇರ್ಂಕದ ಐತ ಉಲೈದನೇನು ನೀರು ಮಂತ ತೆಲ್ಪು ಮಂತದು ಬೊಕ್ಕ ಒಂಜಿ ಕೋಡಿಗ್ ತುಚ್ಚಿದ ಐತ ಚೀಪೆನ್ ಜುಂಬುದು ಹೋಯ್ತೊಂದು ಬೊಕ ಐನ್ ಅಂಡಿಲ ಚೋಲಿಲ ಒಟ್ಟಿಗೆ ದಕ್ಕುನ ಅಂಚಿನ ಕುಕ್ಕುಲ್ಲ ಕೆಲವು ಬರಂದಿತ್ತುಂಡು ಬಾರಿ ಚೀಪೆ ಅವು ಐನ್ ನೆಟ್ ಅಂಚಿನ ಪೂರ ಹೆಚ್ಚಾದ್ ತಿಕ್ಕುನಿ ಕಾಟು ಕುಕ್ಕುಡೆ ಈ ಎಡ್ಡೆ ಎಡ್ಡೆ ಕುಕ್ಕುಡ ಅಂಚ ಬರ್ಪುಜಿ ಕಾಟು ಕುಕ್ಕು ಗುಡ್ಡೆಡ್ ಪೂರ ತಿಕ್ಕುನಟ್ ಅಂಚಿನ ಕುಕ್ಕುಲು ಉಪ್ಪುಂಡು ಚೋಲಿ ಕೊರಂಟ ಅದು ಎಡ್ಡೆ ಚೀಪೆ ಅದು ಐತ ಉಲೈ ಒಂತೆ ರಸ ಇತ್ತುಂಡಲ ಬಾರಿ ರುಚಿ ಆಯ್ನವು ಕಾಯಿ ಕುಕ್ಕುನು ಆಸೆದ್ದು ತಿಂದುಂಡ ಕೂಲಿ ಪುಲ್ಚೆರುಂಡು ಪರ್ಂದುಂಡ ಚರಂಡುಲಿ ಪುಲಿ ಮುಂಚಿ ಮಂತುಂಡ ಮಗತೆಗ್ ಸೇರುಂಡು ಅವೇ ಈ ಕಾಟು ಕುಕ್ಕುಲು ಕಾಯಿ ತಿನ್ಯರ ಆಪುಜಿ ಅವು ಬಾರಿ ಪುಳಿ ಉಪ್ಪುಂಡು ಅವು ಕೂಲಿ ಪುಲ್ಚೆರುಂಡು ಪಂಡದು ಆತ್ ಪುಳಿ ಉಪ್ಪುಂಡು ಬೊಕ ಪರ್ಂದುಂಡ ಐತ ಚಂಡುರ್ಲಿ ಪುಲಿ ಮುಂಚಿ ಪೂರ ಮಂತುಂಡ ಮಗತೆಗ್ಲ ವನಸು ಮನ್ಪೊಲಿ ಪನ್ಪುನ ನೇನು ಈ ಒಂಜಿ ಕುಕ್ಕುದ ಬಗ್ಗೆ ಐತ ಐನ್ ತಿನ್ಪುನ ಪಂಡ ಇತ್ತೆದ ಜೋಕ್ಲೆಗ ದುಂಬುದ ಲೆಕ ಕುಕ್ಕುನು ಇಡಿಯೇ ಕೈಟ್ ಪತ್ತದ ಐತ ರಸನ್ ಮತ್ತ ಕೈತ ಬಿರೆಲ್ದ ಇಡೆಟ್ ಪೂರ ಜಪಡದ್ ತಿನ್ಪುನಂಚಿನ ಒಂಜಿ ಅವಕಾಶ ಇಜ್ಜಿ ಇತ್ತೆ ಅಂಚಿನ ಒಂಜಿ ಆಸೆ ಜೋಕ್ಲೆನ ಮನಸ್ಸುಡು ಪುಟ್ಟುದು ಐನ್ ಅನುಭವಿಸೋಡಕ್ಕುಲು ಆ ನೇನು ಪಂಡುದು ಈ ಕತೆತ್ತ ಈ ಪದ್ಯದ ಒಂಜಿ ಒಂದು ಉದ್ದೇಶ. ಪರಂದುಕ್ಕು ಅಂಚನೆ ಉಪ್ಪುಡು ಪಾಡ್ದು ಒಂಜಿ ಮಸ್ತ್ ಪೊರ್ತು ದೀವೊಂದಿತ್ತೇರ್ ಕಾಯಿ ಪರಂದು ಕುಕ್ಕೆ ಉಪ್ಪುಡು ಪಾಡ್ದು ಒಂಜಿ ಐನಾರು ತಿಂಗಳು ಬರೋದಿತ್ತೇನೆ ಐನ ಬೊಕ್ಕ ದೆಕ್ಕ ತಿನ್ಪುನ ಐರ್ದ್ ಮಾಂಬಲ ಅಂದ್ ಒಂದು ಗೊತ್ತುಂಡೆ ಮಾಂಬಲ ಮನ್ಪುನಿ ಬೊಕ್ಕ ಕಾಯಿ ಕುಕ್ಕುನು ಕಾಯಿ ಕುಕ್ಕುನ್ಲ ಬೇಯ್ಪಾದ್ ಉಪ್ಪುಡು ಪಾಡುನು ಬೇಯ್ಪಾದ್ ಉಪ್ಪುಡು ಪಾಡು ಅಂತ. ಬೊಕ್ಕ ಮಾಂಬಲ ಪಂಡ ಕಡೆದ್ ಐತ ನೇನು ದೊಂಬುಡು ನುಂಗಾದು ಅವು ದಿನೋಲ ಐನ ದುಂಗ ಅವನಿಗೆ ಪಿರ ಪಾಡುನು ಮರಿಯಲಾದ ಎಡ್ಡೆ ಮಾಂಬಲ ರುಚಿತ ವಸ್ತು. ಮಾಂಬಲಗಲ ಲೈಕ್ ಓಮದ ಇಂಜನ ಕಜಿಪು ಮಿಕ್ಸ್ ಬಾರಿ ಬಾರಿ ಕಜಿಪು. ಓಕೆ ಗುಡ್. ಈರ್ ನಲ್ಲ ಉಂಡಿಯಾ ಕುಕ್ಕುಡು ಉಂದು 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 ಮಲ್ಲ ಏನತ್ತ ಕುಕ್ಕುಡು ಗಾಳಿ ಇಟ್ಟದ ಪೊಟ್ಯಾಟೊ ಉಂಡತೆ ಹಾ ಮಲ್ಲ ನಾಳೆಂಜಿ ಪದ್ಯ ಬೀಜುಂಡ ಚಟಪಟ ಪಂಡುದು ಕುಕ್ಕು ತಾಲುಂಡು ಜೋಕುಲು ಬಾಲೆಲು ಪರಬೇರು ಜನಮನಿ ಪೆಜ್ಜೆರೆ ಸೇರುಂಡು ಅವು ಕಾಟು ಕುಕ್ಕುದ ಮರಟ್ ಅಂಚೆನೆ ಅವು ಮಸ್ತ್ ಆಪುನಿ ಮಸ್ತ್ ಆದ್ ಒಂಜಿ ಗಾಳಿ ಬೀಜಿನಗ ಪಟ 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 ಬೂರುಂಡು ಕಾಟು ಕುಕ್ಕುದ ಮರತ ಅಡಿಟ್ ಕೈಕಂಜಿಲು ಯಾಪಲ ತಪ್ಪುಜ ಕೈಕಂಜಿಲು ಪಂಡ ಐಟ್ ಪೂರ ಒಂದುಪ್ಪುಂಡು ಕುಕ್ಕು ಎಲ್ಲೆಲ್ಲ ಕುಕ್ಕು ಕೈಕಂಜಿಲು ತಿನಿಯರ್ಲ ಸೋಕು ಆಪುಂಡು ಅವು ಐತ ಮುದೆಲ್ಡೆ ಉಂಟೊಂದುಪ್ಪು ಅಂಚಾದ್ ಗಾಳಿ ಬೀಜಿನಗ ಅವುಲು ಪಟ ಪಟ ಕುಕ್ಕು ತಾಳುಂಡು ಜೋಕುಲು ಬಾಲೆಲು ಪರಬೇರು ಮಾತ ಪೆಜ್ಜೆರೆ ಬರ್ಪೆರ್ ಪಂಡುದು ಪೆಜ್ಜಿನ ಪೆಜ್ಜಿನ ಮಲ್ಲ ಕಾಂಪಿಟೇಷನ್ ಅಂತ. ಗುಡ್ಡೆಡ್ ಮೇಪುನ ಕೈಕಂಜಿ ಮಾತ ಮರತಡಿಯ ಸೇರುಂಡು ಬಾವೊಲಿ ಕುಂಡಚ್ಚೆ ಗಿಳಿಕುಲು ಕಕ್ಕೆಲು ತಿನಿಯರೆ ಬರ್ಪುಂಡು ಅಪಗ ನಮಕ್ ಜನಮಾನಿಗ್ ನರಮಾನ್ಯಗ್ ಮಾತ್ರ ಅತ್ತ್ ಈ ಗುಡ್ಡೆಡ್ ಆಯಿನ ಅಂಚಿನ ಇತ್ತಿನ ಮರಟ್ ಆಯಿನ ಒವ್ವೆ ಒಂಜಿ ವಸ್ತುಗ್ ಆವಡ್ ಪ್ರಕೃತಿಡ್ ಆಯಿನ ಐಟ್ ಜನಕ್ಲೆಗ್ ನರಮಾನ್ಯಗ್ ಮಾತ್ರ ಪಾಲತ್ತ ಅಕ್ಲೆಗ್ಲ ಈ ಪಕ್ಕಿ ಪ್ರಾಣಿಲೆಗ್ಲ ಪಾಲುಂಡು ಪನ್ಪುನೆನ್ ಒಂಜಿ ತೆರಿಯೊನೊಡು ಪಂಡುದು ಬೊಕ್ಕ ಅವು ಗೊತ್ತಾವೊಡು ಪನ್ಪಿನ ಉದ್ದೇಶ ನೆಟೆ ಗುಡ್ಡೆಡ್ ಮೇಪುನ ಕೈಕಂಜಿ ಮಾತ ಮರತಡಿ ಸೇರುಂಡು ಬಾವೊಲಿ ಕುಂಡಚ್ಚೆ ಗಿಲಿಕುಲು ಕಕ್ಕೆಲು ತಿನಿಯರೆ ಬರ್ಪುಂಡು. ಕಾಡುಲ ಪೋಂಡು ಗುಡ್ಡೆಲ ಪೋಂಡು ನನ ಕುಕ್ಕುದ ಮರ ಓಂಡು ಆಸೆಡ್ ತಿಂತಿನ ಮುಂಗೈ ನಕ್ಕಿನ ನೆಂಪು ಒರಿದುಂಡು. ಹ್ಮ್ ಇತ್ತೆ ಇತ್ತೆ ಅಂಚ ಆತುಂಡು. ಗುಡ್ಡೆ ಪೂರ ಪ್ರಾಣಿಲೆಗ್ ದಾಲ ತಿಕ್ಕುಜಿತೆ ಈ ಈರ್ ಪಂಡ ಲೆಕ್ಕನೆ ಕುಕ್ಕುದ ಮರಕುಲು ಕೆಲವು ಗುಡ್ಡೆದ ಉಲಾಡಿತ್ತ. ಇತ್ತೆ ಅಂದಂದ್. ಮಂಗೆರ್ಲೆಗ್ ಪೂರ ಇತ್ತೆ ದಾಲ ತಿನ್ರೆ ಅಂಚ ಊರುಗು ಇಲ್ಲ. ಅವು ಪ್ರಾಣಿಲು ಊರುಗು ಜತ್ತಿನಿ ಅಂಚಾದೆ ಮಾತ ಪ್ರಾಣಿಲ್ಲ ಊರುಗು ಜೈದಿನಿ ಇತ್ತೆ. ಮಾತ ಕೋವೆ ಪ್ರಾಣಿಲ ಆವಡ್ ಆವಡ್ ಮಂಗೆ ಆವಡ್ ಪಂಜಿ ಆವಡ್ ಇತ್ತೆ ಪಂಜಿದ ಬಾರಿ ಉಪದ್ರಗೆ ಮಾತ ತಿಗಡ್ಲ. ಈ ನವಿಲು. ಪಂಜಿ ಅಂಡಲ ನವಿಲುಲ. ನವಿಲುಲ ಊರುಗು ಜೈದಿನಿ ಅಂಚನೆ ಐಕ್ಲೆಗ್ ಅವ್ಲು ತೆನಸು ತಿಕ್ಕುಜಿ ಅಂಚಾದ್ ನಾಡೊಂದು ಬರ್ಪಾವು. ಈ ಕಾಡು ಬೊಳಿಪ್ಪುನಟ್ಲ ಈ ಟೈಪ್ ಯೋಚನೆ ಮಂತಿಜ್ಜೆರ್ ಒಂಜಿ ಪಂಡ ಅಲ್ಲು ಪ್ರಾಣಿಲೆಗ್ ಬೋಡಾಪುನ ವಸ್ತುಲು ಬೋಡು ಪಂಡದು. ಅಂದಂದು. ಇತ್ತೆ ಬ್ಯಾಂಗ್ಳೂರ್ ಏರ್ ತೂದಿಪ್ಪರೆ ಈ ಚಿರತೆದ ದಾಳಿಕುಲು ಸೈಡ್ ಈ ಏರಿಯಾ ಪೂರ ಚಿರತೆ ಪೂರ. ಬೆಂಗಳೂರುಡು ಒಂದೇ ಇತ್ತೆ ಹೆಚ್ಚಿನ ಊರುಲೆಡ್ ಇತ್ತೆ ಇಂಚಿಪ ಇಂಚಿಪ ನಮ್ಮ ಈ ಮುಡಿಪುಡ್ಲ ಇತ್ತನ್ಗೆ. ಮುಡಿಪುಡು ಪಂಡ ಐಕ್ ಐಕಲ್ಪ ದೇರ್ಲಕಟ್ಟೆ ಕೊಣಾಜೆ ಅದೇ. ಪ್ರಾಣಿಲು ಪೂರ ಇಜ್ಜ ಐಕ್ ದಾಲ ತಿಕ್ಕೊಂದಿಜ್ಜಿ ಅಂಚ. ಉಂಡು. ಐತ ಜಾಗಡ್ ನಮಕುಲು ನಮ್ಮ ಜಾಗ ಅವತ್ತು ಕುಲ್ಲುವ ಅತೆ ಅಂಚ. ಈ ಅರಣ್ಯ ಇಲಾಖೆ ಅಥವಾ ಪ್ರಕೃತಿ ಈ ದೈ ನಡ್ಪುನಗಲ ಇಂಚಿನ ಯೋಚನೆ ಮಂತುಂಡ ಆಕ್ಚುಲಿ ಈವನ್ ಈ ತುಳು ಹೋರಾಟ ತುಳುವನ್ನು ಉಳಿಸುವವರು ಆ ರೀತಿಲ ಯೋಚನೆ ಮನ್ಪೊಡು ಜನ ಪ್ರಕೃತಿ ಇಜ್ಜಿನ ಬೊಕ್ಕ ತುಳು ಇಜ್ಜಿ ಅತ್ತ ಉಂಡು. ತುಳು ಪುಣ್ಯ ಪ್ರಕೃತಿದ ಒಟ್ಟಿಗೆನೆ. ಅಂದ್ ನಮ್ಮ ಪ್ರಕೃತಿ ಒರಿಪಾವೊಡು ನೆಕ್ಲ ಚೂರು ಯೋಚನೆ ಮನ್ಪೊಡು ಒಂತೆ ಆತ್ ಜನಕ್ಲೆನ ಎಫರ್ಟ್ ಪೋಡು ಆತ್. ಕೆಲವು ಇತ್ತೆ ಕೇಶವರ್ನಂಚಿನಕ್ಲು ಮಸ್ತ್ ವರ್ಕ್ ಮಂತೊಂದುಲ್ಲೆರ್ ಅಕ್ಲೆಗ್ ಸಪೋರ್ಟ್ ಕೊರೊಡು ಒಂದೊಂದು ಆತ್ ಫಂಡ್ ಕೊರೊಡು ಅಂಚ. ಮೇನ್ ಮುಖ್ಯವಾದ ಆ ಬೇಲೆಗ್ಲ ಫಂಡ್ ದಾನೆ ಇಂದು ಬೋಡಾಪುನಿ ಬಲ. ಅಂದ್ ಇತ್ತೆ ಇಂಚಿನ ಈ ದೈಲ ನಡ್ಪುಂಡು ನಡಿಟಿಗೆ ಬದುಕುಜಿ ದುಂಬಣ್ಣ ನಾಡ ಇತ್ತೆ ಒಂಜಿ ಲೆವೆಲ್ ಬದುಕವೊಡು. ಬದುಕವೊಡು. ಇತ್ತೆ ಒಂಜಿ ಬಿತ್ತು ಪಾಡ್ನ ತರಕಾರಿ ಇಂಚಿನಲ ಬಿತ್ತು ಪಾಡ್ನ ಆಪುಜಿ ದುಂಬು ಏತಲ ಬಿತ್ತಲ್ಡ್ ತರಕಾರಿ ಮಂತ್ ತಿನೊಂದಿತ್ತುಂಡು ಅವೇ ಮಣ್ಣುಡು ಇತ್ತೆ ಒವು ಬಿತ್ತು ಪಾಡ್ನಲ ಮಿತ್ತ್ ಬರ್ಪುಜಿ ಮಣ್ಣುದ ಸಾರನೆ ಇಂದು ಆತುಂಡು. ಅಪಗ ಒಂಜಿ ದೈನಡ್ ಐನ್ ಮಿತ್ತ್ ಬತ್ತನೇಟ ಕಾತುಕೊಳ್ಳುದು ಐನ್ ಸಾಂಕೊಡಾಪುನಿ. ದಕ್ಕನೇಟ ಪೂರ ಆವೊಂದಿತ್ತಿನತ ಪನ್ಪುನ ಇಲ್ಲಲ್ದ ಸುತ್ತಮುತ್ತ ಒಂಥರ ಕಾಡ್ದ ಲೆಕ್ಕನೆ ಇತ್ತಿನತ. ಓಕೆ ಅಂಚನೆ ನಮ್ಮ ದುಂಬುದ ಕವನ ಪೋಯಿ ಬರಡು ಬರಡು. ಬರಡು ಬರಡು ಉಂದೊಂಜಿ ಮರಿಯಲದ ಮರಿಯಲದ ಎಂಚ ಉಂಡು ಪಂಡುದು ಮರಿಯಲನ್ ಈ ಪದ್ಯಡ್ ತೂಪುನ ಮರಿಯಲ ಈ ಪ್ರಕೃತಿ ಎಂಚಿನ ಮಾತ ತಿಕ್ಕೊಂಡು ಐತ ಬಗ್ಗೆ ಒಂಜಿ ಪರಿಚಯ ಮಂತೊಂದು ಪೋಪುನ ಅಂಚಿನ ಒಂಜಿ ಪದ್ಯ ಉಂದು. ಬರಡು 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 ಬರ್ಸ ಜೋರು ಬರಡು ಕಲಡು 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 ಮಲಂಪು ನೀರು ಕಲಡು ಕುರುಂಟು ಕಟ್ಟಿ ಕುರುವಾಯಿ ಕುರ್ತು ಲಕ್ಕಡು ಬರಂಟು ಕಟ್ಟಿ ಮನ್ನ ಮೂರಿ ಬರಸು ಲಕ್ಕಡು ತೆಡಿಲು ಕೇಂದು ಪೆರ್ಗಲಾಂಬು ಬೇಗ ಕೊಡಿಯಾಡು ಮಡಲ್ ದಿಡೆಟು ತಾರಿ ಮಡಲ್ ದೆಂಗ್ ಕುಲ್ಲಡು ಬರಡು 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 ಬರ್ಸ ಜೋರು ಬರಡು ಕಲಡು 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 ಮಲಂಪು ನೀರು ಕಲಡು ತೇವು ತಜಂಕ್ ತಿಮರೆ ಕುಮೆರ ಬರಿಟು ನೆಗಪಡು ಅಮರ ದೀತಿ ತೋಡ ಬರಿಟು ಪಾಂಬೆ ಬಲಪಡು ಬಾರೆ ಪೋಂಬೆ ತೇರೆ ಕೊಡಿತ ಚಟಿನಿ ಆವಡು ಜಾಲ್ಡಿತ್ತಿ ಮುಟ್ಟೆ ತರೆಟು ಪುಗೆನೆ ಲಕ್ಕಡು ಬರಡು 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 ಬರ್ಸ ಜೋರು ಬರಡು ಕಲಡು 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 ಮಲಂಪು ನೀರು ಕಲಡು ಬೆನ್ನಿ ಬೇಲೆ ಕಂಡ ಕೋರಿ ತಮ್ಮನಾವಡು ತಾತ ಬಾಯಿ ತಿನಿಯರೆಗ್ ಪುಂಡಿ ಬೆಯ್ಯಡು ಮಾಡ ನೀರು ವಾಡ ಬುಡ್ದು ಬಾಲೆ ಗೊಬ್ಬಡು ಚಲಿ ಪತ್ತಿ ಕಾಲು ನಾಯಿ ಮೊಲೆಡು ಕಬ್ಬಡು ಉಬರು ಕಟ್ಟಿ ಮುಗುಡು ದೆಂಜಿ ಸಜ್ಜಿ ಆವಡು ಹುಲಿಯ ಮುಂಚೆ ಅರೆಪು ಕಡೆದು ಕಜಿಪು ಕೊದ್ಯಾಡು ಬರಡು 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 ಬರ್ಸ ಜೋರು ಬರಡು ಕಲಡು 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 ಮಲಂಪು ನೀರು ಕಲಡು. ಜಪನ ಒಂದು ಪೋನಗ ಜೋಕ್ಲೆಗ್ ಬಾಯಿಗ್ ನಾಲೈಗ್ಲ ಎಡ್ಡೆ ಆಕ್ಷನ್ ತಿಕ್ಕೊಂಡು ಐತೊಟ್ಟಿಗೆ ಒಂಜಾತ್ ಹಳ್ಳಿದ ನಮ್ಮ ಮರಿಯಲ ಎಂಚ ಉಪ್ಪುಂಡು ಪನ್ಪುನ ತೊಪ್ಪ ಒಂದು ಪೋಪುಂಡು. ಇತ್ತದಂಜಿನ వండ rain rain go away ಅನ್ಬೋದು ಬರ್ಸ ಪೋಲ వంಡ ಬರಡು. ನಮ್ಮ ಬರಡು ಲೆಪ್ಪು. ಅಂಚ ಉಲ್ಟಾ ಆತನ ನಮ್ಮ ಅವೇ ಎಜುಕೇಶನ್ ಸಿಸ್ಟಮ್ ಮಣ್ಣದ ಗುಣ very very important. ಪೋಲ ಪೋಲ ಆತು ಬರ್ಸ ಬಲ ಬಲ. ಮತ್ತೆ ಕೆಲವು ವಿಷಯ ಎಲ್ಲ ಜೋಕ್ಲೆಗ್ ಕೆಲವು ಪದಕ್ಕು ಪದ ಗೊತ್ತಾಪುಂಡು. ಮೊಲಂಪು ಪಂಡ ಎಂಚಿನ, ಮೊಲಂಪು ನೀರ್ ಕಲಡು, ಮೊಲಂಪು ಪಂಡ ದಾದ ಅಂದ್ ಅಕ್ಲೆ ಕೇನ್ ಲೆಕ್ಕ. ಅಪಗ ಐನ್ ದಾದೊಂದು ಪನಿಯರೆ ಇಲ್ಲದಕ್ಲ ನಮ್ಮ ಪ್ರಯತ್ನ ಮನ್ಪುಲೆಕ. ಕಲೆಂಕುಗಳ ಮೊಲ ಕಲೆಂಕುಗಳ ಮೊಲಂಪುಗಳ ಎಂಚಿನ ಡಿಫರೆನ್ಸ್? ಕಲಂಕ್ ಪಂಡ ಬಜಿ ಕಲರ್ ಆಪುನಿ ಮಾತ್ರ. ಮೊಲಂಪು ಪಂಡ ಕಂಡಡಿ ಕೆಸರ್ಲ ನೀರ್ಲ ಒಟ್ಟಿಗೆ ಉಂದು ಆದುಪ್ಪುಂಡು, ಅದು ದಪ್ಪ ದಪ್ಪ ಅವು ಮೊಲಂಪು. ಒಂಜಿ ದಪ್ಪ ದಪ್ಪ ಕೆಸರು ನೀರು ದಪ್ಪ ದಪ್ಪ ಉಪ್ಪುಂಡು. ಕಲಂಕ್ ಪಂಡ ಬಜಿ ತೆಲ್ಪು ನೀರುಡು ಒಂಜಿ ರಂಗ್ ಮಾತ್ರ ಚೇಂಜ್ ಆದುಪ್ಪುಂಡು. ಕಲಂಕ್ ನೀರು ಕಲೆಂಕುನು ಅವು ಕಲಂಕ್. ಅಂಚಿನ ಕೆಲವು ಸೆನ್ಸಿಟಿವ್ ಪ್ರಕೃತಿಗೆ ಸಂಬಂಧಪಟ್ಟ ನಾವು ಶಬ್ದ ನೆಕ್ಸ್ಟ್ ಪೋಪ ಒಂಜಿ ವರ್ಷ. ನೆಟ್ ಕುರುಂಟು ಕಟ್ಟಿ ಕುರುವಾಯಿ ಕುರ್ತು ಲಕ್ಕಡು ಅಪಗ ಜೋಕ್ಲು ಒಂಜಿ ಐಕೆ ಆಕ್ಷನ್ ಮಂತದ ನಲಿಪೊಲಿ. ಕುರುಂಟು ಕಟ್ಟುನಿ ಪಂಡ ಎಂಚಿನ ಮುದ್ದೆ ಕಟ್ಟದು ಕುಲ್ಲುನ ಅಲ್ಪರ್ದು ಕುರ್ತು ಲಕ್ಕುನ. ಅಂಚನೆ ಬರಂಟು ಕಟ್ಟಿ ಮಣ್ಣ ಮೂರಿ ಬರಸು ಲಕ್ಕಡು, ಮಣ್ಣ ಮೂರಿ ಪಂಡ ಎಂಚಿನ ಮಣ್ಣದ ಕಮ್ಮೆನ ಯಾಪ ಬರ್ಪುಂಡು ಐತ ಬಗ್ಗೆ ಒಂಜಿ ಯೋಚನೆ ಅಂತಾರೆ. ಒಂಜಿ ಮಂಡೆಗ್ ಬೇಲೆ ಕೊರ್ಪುಂಡು ಅವು. ಬೊಕ ತೆಡಿಲುಕೆ ಇಂದು ಪೆರ್ಗಲ ಅಂಬು ಬೇಗ ಕೊಡಿಯಾಡು, ಕೊಡಿಯಾಡು ಪಂಡ ಎಂಚಿನ ಈ ಪೆರ್ಗಲ ಅಂಬು ಪಂಡ ಓವು ಇತ್ತೆ ಅಂಗಡಿ ಕಂತದ ಪ್ಯಾಕೆಟ್ ದ ಲಾಂಬು ತಿನ್ಪುನ ಮಶ್ರೂಮ್ ತಿನ್ಪುನ ಜೋಕ್ಲೆಗ್ ಪೆರ್ಗಲ ಅಂಬು ಎಂಚಿನ ಪನ್ಪುನವು ಐತ ಬಗ್ಗೆ ಒಂಜಿ ಕುತೂಹಲ ಬರ್ಪುಂಡು. ತೇವು ತಜಂಕ್ ತಿಮ್ಮರೆ ಕುಮೇರ ಬರಿಟ್ ನೆಗಪಾಡು ಅಪಗ ಕುಮೇರ್ ಪಂಡ ಎಂಚಿನ ಓಲುಂಡು ಕುಮೇರ್, ಆ ಕುಮೇರ್ ನಾಡೊಂದು ಪೋಡು ಅತ್ತಂಡ ಕುಮೇರ್ಗ್ ಲೆತೊಂದು ಪೋದು ಕಂಡದ ಬರಿಟ ಕುಮೇರ್ಡ್ ಜೋಕ್ಲೆನ್ ಗೊಬ್ಬಾದು ಇಂಚಿನ ಪುರ ಒಂಜಿ ಪ್ರಕೃತಿದ ಒಟ್ಟಿಗೆ ಉಂದು ಅಮರ ದೀತಿ ತೋಡ ಬರಿಯೆ ಪಾಂಬೆ ಬಲಪಡ ಅಪಗ ಅಮರೆ ಪಂಡ ಎಂಚಿನ ಅಮರೆ ಓಲ್ ದೀಪುನಿ ಐತ ಬಗ್ಗೆ ಯೋಚನೆ ಮಾಡ್ತಾರೆ. ಅಮೇರೆ ದೀತಿ ಪಂಡ ಅಮೇರೆ ಅಮರ ದೀತಿ ತೋಡ ಬರಿಯೆ ಅಮರೆ ಪಂಡ ಈ ನೀರು ಪೋಯರೆ ಒಂಜಿ ಬೇತೆನೆ ಕಂಡದ ಬರಿಟ್ ಒಂಜಿ ಪನಿತ್ ಮಣ್ಣು ದೆತ್ತು ಪಾಡ್ ಪಾಡ್ದು ಒಂಜಿ ತೋಟದ ಲೆಕ್ಕ ಮನ್ಪುನಿ ಆ ಎಚ್ಚದ ನೀರು ಪೋಯರೆ ಅಂತ. ಅಮರ ದೀಪುನಿ ಅನ್ಪೇರು ಐಕ್ ಐಟ್ ನೀರು ಜತ್ತದು ಪೋಯರೆ. ಕಂಡದ ಪುಣಿಯೆ ಪೋನಾಗ ನಾ ಬರಿಟ್ ಒಂಜಿ ತೋಟದ ಲೆಕ್ಕ ಒಂಜಿ ನೀರು ಪುಂಡು ಐಟ್ ಹೆಚ್ಚಾಯಿನ ನೀರು ಐಟೆ ಬತ್ತದ ಕಂಡದ ಗಡಿಟ ಅದು ಪಿರಂಜಿ ಕಂಡ ಪೋಪುನನ ಅತ್ತಂಡ ಕೆದುಕು ಸೇರ್ನನ ತೋಡು ಪೋದು ಸೇರ್ನನ ಇಂಚಿನ ಒಂಜಿ ಎಲ್ಯ ವ್ಯವಸ್ಥೆ ಉಂಟು ಮರಿಯಲ್ಲ ಮಾತ್ರ ಬೊಕ ಐನ್ ರಜೆ ಪಿರ ಕಂಡಗೆ ಸಮ ಅನ್ಪೇರು ಅಂಚ ಅವು ಅಮರ ದೀಪುನಿ ಅನ್ಪೇರು. ಅತ್ತಂಡ ಈ ರಡ್ಡ್ ಬಗೆತ ಬಿತ್ತು ಪಾಡ್ನಾಗ ರಡ್ಡ್ ಬಗೆತ ಬಿತ್ತಾಂಡ ನಡುಕೊಂಜಿ ಇಂದು ದೀಪೇರು ಕೊಟ್ಟುಡು ಕರ್ತದೊಂಜಿ ಐಕೆ ಅಮರೇಂದ್ರಲ ಪನ್ಪೇರು ಐಕ್ಲ. ಓಕೆ ಪಾಂಬೆ ಬಲಪಡ ಪಾಂಬೆ ಬಲಪಡ ಪಂಡ ಪಾಂಬೆ ಪಂಡ ಒಂಜಿ ಅವು ಪಾಂಬೆ ಪಂಡ ಒಂಜಿ ಜರಿಗಿಡ ಪನ್ಪತೆ ಇತ್ತೆ ಕನ್ನಡ ಜರಿಗಿಡ ಅಂತ. ಜರಿಗಿಡ ಜರಿಗಿಡ ಪನ್ಪ ಪಾಂಬೆ ಅನ್ಪುನೆ ಅವು ಅವುಲ ಇತ್ತೆ ಐನ ದೆತ್ತು ದಕ್ಕುನ ವಸ್ತು ಅಂಡಲ ಅವು ಈ ಪಾಂದು ಅವುಲ ಬಲಪೋಡು ಬಾಕಿದೆತ ಒಟ್ಟಿಗೆ ಪಾಂಬೆಲ ಪಾಂಬೆ ಬಲತ್ತಂಡ ಐನ್ ಪುನಿಕ್ ದಿಯರೆ ಅಂಚಿನೆಕ್ ಮಾತ ಐನ್ಲ ಉಪಯೋಗಿಸವೇರು ಪಾಂಬೆನ್ ಪುನಿಕ್ ಗಟ್ಟಿ ಆಯರೆ ಪುನಿಕ್ ದಿಪುನಿ ಬೊಕ್ಕ ತರಕಾರಿ ಮನ್ಪುನ ಕೆಲವು ಬೆಂಡೆಕಾಯಿದ ತೌತೆದ ಮುದೆಲ್ ಪೂರ ಐನೆ ಪೊರ್ತುದು ಪಾಂಬೆನೆ ದೀಪುನಿ ಐತ ಮೆತ್ತಗ್ ಬೊಕ್ಕ ಗೊಬ್ಬರ ದೀಪುನಿ ಇಂಚ ನುಗುತೆಗ್ ಆಪುಂಡು. ಪಾಂಬೆ ಪಂಡ ಅವು ಜರಿಗಿಡ ಅಂದ್ ಪಂಡುಂಡಲ ಅವು ಬೊಚ್ಚಂದಿನ ದೈ ಆಂಡಲ ಐತ್ಲ ಉಪಯೋಗ ಉಂಡು ಐತ್ಲ ಅವು ಅವ್ಲ ಬಲಪಾಡು ಪಂಡುದು ನೆತ್ತೊಟ್ಟಿಗೆ ಅವ್ಲ ಬಲಪೋಡು ಪನ್ಪುನ ಒಂಜಿ ಆಶಯ. ಬೊಕ ಬಾರೆ ಪೂಂಬೆ ತೇರ ಕೊಡಿತ ಚಟ್ನಿ ಆವಡ್ ಎಂಚಿನ ಮತ್ತ ಬಾರೆದ ಪೂಂಬೆದ ತೇರದ ಕೊಡಿತ ಚಟ್ನಿ ಮನ್ಪೆರೆ ಆಪುಂಡು. ಬೊಕ ಜಾಲ್ಡಿತ್ತಿ ಮುಟ್ಟೆ ತರೆಟ್ ಪುಗೆನೆ ಲಕ್ಕಡ್. ಬೊಕ ಜಾಲ್ಡ್ ಬೈತ ಮುಟ್ಟೆ ಉಪ್ಪುಂಡು ಮರಿಯಲಡ್ ಐತ ತರೆಟ್ ಪುಗೆ ಲಕ್ಕುಂಡು. ಒಂಜಿ ತೂ ಎಂಚಿನ ಒಂದು ತೂಪುನ ಉಪ್ಪುಂಡು. ಬೆನ್ನಿ ಬೇಲೆ ಕಂಡ ಕೋರಿ ಗಮ್ಮನಾಡು. ಈ ಇಂದು ಒಂಜಿ ಕೃಷಿ ಬದುಕದ ಒಂಜಿ ಪರಿಚಯ ಮಂತ ಒಂದು ಪೋಪುನ ಒಂಜಿ ಪದ. ಪದತ ಒಟ್ಟಿಗೆ ಜೋಕ್ಲೆಗ್ ಪಂಡದ್ ನಲಿಪೆರೆ ಆಪುಂಡು. ಒಂಜಾತ್ ವಿಷಯ ಉಬರ್ ಕಟ್ತಿ ಮುಗುಡು ಮೆದ್ದೆಂಜಿ ಸಜ್ಜಿ ಆವಡ್ ಅಪಗ ಉಬರ್ ಕಟ್ತಿನ ಮೀನ್ದ ಬಗ್ಗೆ ಐನ್ ಆ ಒಂಜಿ ನೇನ್ ಅನುಭವಿಸಾರೆ ಪೋಯೆರೆ ಆಪುಂಡು ಜೋಕ್ಲೆಗ್ ಲೆತೊಂದು ಪೋಡು. ಅಂಚ ಪುಳಿಯ ಮುಂಚೆ ಅರೆಪು ಕಡೆ ಕಜಿಪು ಕೊಜ್ಜಾಡು. ಕೃಷಿ ಬದುಕದ ಒಂಜಿ ಪರಿಚಯದೊಟ್ಟಿಗೆ ಒಂಜಿ ಒಂಜಿ ಜೋಕುಲು ನಲ್ತು ನಲ್ತು ಪನ್ಪುನಂಚಿನ ಪದ್ಯ. ಇಂದು ಪೂರ ಜೋಕುಲೆಗ್ ನನಗೆ ಅನುಭವ ಬರ್ರ ಬಾರಿ ಬಂಗ. ಅನುಭವ ಪಂಡ ಅವು ಇತ್ತೆ ಆ ಒಂದು ವಿಷಯ ಮಾಜೊಂದು ಮಾಜೊಂದು ಪೋಂಡು ಬೆನ್ನಿ ಪೂರ ಉಂತುಂಡು. ಬೊಕ್ಕ ಈ ಬೆನ್ನಿದ ಇಲ್ಲದಕುಲು ಪೂರ ಪೇಂಟೆಗ್ ಪೋದು ಜೋಕುಲು ಇತ್ತೆ ಪೇಂಟೆಡ್ ಬಲತೊಂದುಲ್ಲ. ಇಂಚ ಆನಗ ಐಕ್ಲೆಗ್ ಈ ನೆತ್ತ ಅನುಭವ ಇಜ್ಜಂದೆ ಒಂದುಂಡು. ಓಕೆ, ನಮ್ಮ ದುಂಬುದ ಕವನಗ್ ಪೋಯಿ ಕಿಸಾ ಗೌತಮಿ. ಕಿಸಾ ಗೌತಮಿ ಸಾಧಾರಣ ಪಾಠೋಡು ಪೂರ ಜೋಕುಲು ಜೋಕ್ಲೆಗ್ ಬರ್ಪುನ ಅವು ಕನ್ನಡಡ್ ಬರ್ಪುಂಡು. ಐನ್ ತುಳುಟು ಬರೆಯರೆ ಪ್ರಯತ್ನ ಮಂತೀನಿ. ಉಂದು ಒಂಜಿ ಕಿಸ ಗೌತಮಿನ ಕತೆ ಮಾತೆರೆಗ್ಲ ಗೊತ್ತುಂಡು. ದಾಸೆಮಿದ ನೆಟ್ ಅಲ್ನ ಬಾಲೆ ಉಂದು ಐನಿಕ್ ಅಲ್ ಬುದ್ಧೆ ಎಂದು ಪನ್ಪುನ ದಾಸೆಮಿ ಕನೆರೆ. ಇಂಚ ಈ ಕಥೆನ್ ಯಾನ್ ತುಳುಟು ಬರೆಯರೆ ಪ್ರಯತ್ನ ಮಂತೀನಿ. ತುಳುಟಿಲ ಈ ಕಥೆನ್ ಜೋಕುಲು ತೆರಿಯನಾಡು ಪಂಡದು. ಮಲ್ಲಗೇನದಾರು ಒರಿ ಬುದ್ಧೆ ಇತ್ತೇರು ಸತ್ಯ ಧರ್ಮಡು ಪುಲೆಂದು ಪನೊಂದು ಇತ್ತೇರು. ಶ್ರಾವಸ್ತಿ ಚೇತವನಟ್ ಗುರ್ಚಿಲಿತ್ತುಂಡು ಜ್ಞಾನ ಜ್ಞಾನ ದಿನ ಅವಳು ಪಟ್ಟೊಂದಿತ್ತೇರು ಪಟ್ಟೊಂದಿತ್ತುಂಡು. ಇರ್ಲ ಚಂದ್ರನಂಚಿನ ಸಂಪು ಇತ್ತುಂಡು ನೇಸರನ ಬೊಲಿಕೆದಂಚಿ ಬೆಪ್ಪು ಇತ್ತುಂಡು. ಅರಿಯ ಮುರಿಯ ಬುಲ್ತೊಂದಡೆಗೆ ಒಂಜಿ ಪೊಣ್ಣು ಬತ್ತಲು ಜುವದಾಂತಿ ಬಾಲೆ ಕೈಟ್ ಪತ್ತೊಂದಿತ್ತಾಳು. ದಾದ ಆಂಡು ದಾಯ ದುಃಖ ಪಂಡುದು ಕೇಂಡೇರು ಮನಸ್ಸುಡಿತ್ತಿ ಬೇನೆ ಪನ್ಲ ಮೂಲು ಪಂಡೇರು. ಇತ್ತಿನಂಜಿ ಕರ್ಲ ತುಂಡು ಕರಿದು ಪೋಂಡಿಯೇ ಬದುಕು ನೆಂಚ ಬಾಲೆದಾಂತೆ ದಿಕ್ಕು ತೋಜಿಯೇ. ಎಂಚ ಆಂಡ ಎನ್ನ ಬಾಲೆನೊಂಜಿ ಕೊರಡು ಒರಿತದು ನಟ್ಟೊಂದುಲ್ಲೆ ಮೂಲು ಈರೆನ ಕಾರು ಪತ್ತದು. ಪನ್ಪೆಕೇನು ಐತಿ ಇತ್ತೆ ಮರ್ದು ಅರೆಪುಡು ಮರಣದಾಂತಿ ಇಲ್ಲದೊಂಜಿ ಪುಂಡಿ ದಾಸೆಮಿ ಕನಬಲ. ಇತ್ತೆ ಕನಪೆ ಪಂಡಲಾಲು ಬಾಲೆ ನರೆಡ ಬಾಲೆ ನರೆನ ಕಾರ ಮುದೆಲು ಜೆಪ್ಡಿಯಾಲು ದಾಸೆಮಿನ್ ನಟ್ಟೆರೆಂದು ಊರೂರು ಬಲಿತಾಲು. ಪೋಯಿ ಇಲ್ಲು ಪೂರಾ ಉಲು ಸಾವು ತತ್ತಿಜಿ ಬಿಕ್ಕೆಯಾದ ಅಲೆಗು ಒಂಜಿ ಪುಂಡಿ ದಾಸೆಮಿ ತಿಕ್ಕಿಜಿ. ಪುಟ್ಟುದೊಟ್ಟಿಗೇನೆ ಪುಟ್ಟುದುಂಡು ಬೆರಿ ಬೆರಿ ಬುಡಂದಿ ಸಾವು ಜನನ ಆಯಿನೆಕ್ ಮರಣ ಉಂಡು ಅವು ದುಂಬು ತೆರಿವು. ಸೈತಿನೆಕ್ ಕರಗೊಚ್ಚಿ ಬದುಕಿನೆಕ್ ಮೆರೆಯೊಚ್ಚಿ. ಕನಕ್ ಕರಗುವ ದಾಯೆ ಬುಡು ಐಕ್ ಬುಲಿಪೊಡ್ಚಿ. ಸಾವು ದಾಂತಿ ಇಡೆ ಇಜ್ಜಿ ಬೇನೆ ದಾಂತಿ ಬದುಕಿಜ್ಜಿ ಐನು ತಪ್ಪಾವು ನಕುಲು ಮೂಲು ಏರ್ಲ ಇಜ್ಜಿ. ಕನತ ಗೊಬ್ಬು ಗೊಬ್ಬಿಯ ಈ ಕೋಡೆ ಮುಟ್ಟ ಬಾಲೆದೊಟ್ಟಿಗೆ ನಿದ್ರೆ ಬುಡ್ದು ದುಂಬು ನಡಪು ಈ ಬದುಕದೊಟ್ಟಿಗೆ. ಇಂಚ ಪನ ಒಂದು ಒಂಜಿ ಜೀವನದ ಸತ್ಯನು ಬುದ್ಧೆ ಎಂಚ ಗೌತಮಿಗೆ ಕಿಸ ಗೌತಮಿಗೆ ತೆರಿಪಾಯರ ಐನ್ ತುಳುಟು ಜೋಕ್ಲೆಗ್ ನಮ್ಮ ಅಪ್ಪೆ ಪಂಡೋಲ ಪಕ್ಕ ಮುಟ್ಟುಂಡು ಉದ್ದೇಶಡ್ ಪ್ರಯತ್ನ ನೆಕ್ ನೇನ್ ನೇರ್ದ್ ಸುಲಭಡೆ ಚಲ ಮನ್ಪೊಲಿ ಅತ್ತನ ಎಂಚ ಅತ್ತನಂದು ನಮ್ಮ ಇಕ್ಕಿಲ್ ಸಾರಿ ಇತ್ತೆರ್ನ ಪಂಡಂಡ ಎಡ್ಡೆ ಇತ್ತನ್ ನೆತ್ತ ರೆಡ್ ಪತೆರ. ನಮಸ್ತೆ ನಮಸ್ತೆ ಉಲ್ಲೆ ಕೇನೊಂದುಲ್ಲೆ ಪೂರ ನೆನಂಜಿ ಅಭಿಪ್ರಾಯ ಇರ್ನ. ಮಾತ ಹೆಚ್ಚಿನ ಪದ್ಯలను ಪೂರ ಕೇಂಡೆ ಬಾರಿ ಜೋಕ್ಲೆಗ್ ಇಲ್ಲೇ ಜೋಕ್ಲೆಗ್ ಪಂಡೆ ನಂಚಿನ ಪದ್ಯಲು ಪೂರ ಒಟ್ಟೊಂಜಿ ತುಳು ಬದುಕದ ಸಾಂಸ್ಕೃತಿಕ ವಿವರಣೆನು ಪೂರ ಬಾರಿ ಸುಲಾಬಡು ಜೋಕ್ಲೆಗ್ ತರೆಕ್ ಪೋಪ್ಲೆಕ ಮನ್ಸದೇರು ಪದ್ಯಲೇಡು ಅಂಚಿನ ವಿವರಣೆ ಪೂರ. ಬೊಕ್ಕ ಅವು ಕುಕ್ಕು ಇಪ್ಪು, ಸಾಲ ಇಪ್ಪು, ಅಥವಾ ತುಳುತ ಬೇತೆ ಬೇತೆ ರೀತಿದ ಬದುಕ್ಲೇನು ಅವು ಕೃಷಿತ್ತ ಇಪ್ಪು, ಇಂಚ ಮಾತ ವಿಷಯಲ ಅಚ್ಚಿನ ಪದ್ಯಲೆಡು ಬತ್ತುಂಡು. ಅಂಚಾದ್ ಒಂಜಿ ತುಳುತ ಕಮ್ಮೆನನ್ ಕೊರ್ಪುನಂಚಿನ ಪದ್ಯಲು ಜೋಕ್ಲೆಗ್ ತುಳುತ ಒಂಜಿ ಶಬ್ದಲೇನು ಕೆಲವು ಅವೇ ಶಬ್ದಲು ಇತ್ತೆ ನಮಕೇ ಗೊತ್ತಿಜ್ಜಿ, ಅಂಚ ಶಬ್ದಲು ಪೂರ ಆ ಕವಿತೆಲೆಡು ಪೂರ ಉಂಡು. ಅಂಡ್ ಬುಕಲ ಬುಕಲ ಇಂಚನೆ ಪನ್ನೊಂದು ಪಟ್ಟೊಂದು ನಮ್ಮ ಪೋಣುಂದಾಂಡ ತುಳುತ ಜೀವಂತಿಕೆ ಒರಿಯೊಂದು ಪೋಪುಂಡು. ಅವು ಬಹುಶಃ ಅಂಚಿನ ತುಳು ಜೋಕ್ಲೆ ಪದ್ಯಲು ಹಿಡ್ದು ಜೋಕ್ಲೆ ಮುಖಾಂತರ ನಾವು ಬುಳೆ ಒಂದು ಪೋಂಡ ಒರಿಪುನ ಸಾಧ್ಯತೆలు ಹೆಚ್ಚ. ಅಂಚ ಕಿಸ ಗೌತಮಿ ಮಂತಿರತ್ತ ಅಂದ ಅಂದ ಕಿಸಾ ಗೌತಮಿ ಅಂದೆ ಅವೇ ಕಿಸಾ ಗೌತಮಿದ ಆ ಕಥೆನು ಬಾರಿ ಅವು ಅವಲ ಪೊರ್ಲಾತಂದು ಒಂಜಿ ಬದುಕದ ಸತ್ಯನು ಜೋಕ್ಲೆಗ್ ತೆರಿಪಾವನಂಚಿನ ಒಂಜಿ ಪ್ರಯತ್ನ. ಬಹುಶಃ ನಮ್ಮ ಮಲ್ಲಕ್ಲೆಗ್ಲ ಮಾತ್ರ ಆತು, ಜೋಕ್ಲೆಗ್ಲ ಒಂಜಿ ತೆರಿಯೋಡು ಉಂದು ಬದುಕದ ಸತ್ಯ ಪಂಡ ಇಂಚಪ್ಪುಂಡು ಉಂದು ಪಂಡ ಆ ಸತ್ಯలను ತೆರಿಂಡನೆ ನಮ್ಮ ನಮ್ಮ ಬದುಕನ್ನು ಗಟ್ಟಿ ಮಂತೊಂದು ಪಾರ ಆಪುಂಡು. ಅಂಚ ಆ ಪದ್ಯಲ ಈ ಸಾಹಿತ್ಯ ನಂಗೆ ಹಿಂದಿಡು ಕನ್ನಡ ತಿಕ್ಕನಾಗ ಅಂದ್ರೆ ತುಳುಟ್ಟು ತಿಕ್ಕನಾಗ ಬೇಗ ಪಂಡ ಭಾವಾರ್ಥನ ಅವು ಮಾತೃ ಐಕೆ ಪನ್ಪುಂಡು ಮಾತೃಭಾಷೆದ ಮೂಲಕ ತಿಕ್ಕುನ ಒಂಜಿ ಶಿಕ್ಷಣ ಅವು ಏಪಲ ನಮ್ಮಡ ಗಟ್ಟಿಯಾದ ಒರಿಪುನವು. ಅಂಚ ಅಂಚಾದ ಐಕೆ ಮಾತೃಭಾಷೆ ನಮ್ಮ ಐನಾತ್ ಶಿಕ್ಷಣಗೂ ಬಳಕೆ ಮನ್ಪುನವು ಅಗತ್ಯ ಉಂಡು ಇನಿತ ದಿನಟ್ಲ. ನಮ್ಮ ಏತೆ ಜಾಗತೀಕರಣ ಅತ್ತಂಡ ಬೇತೆ ಒಂಜಿ ಭಾಷೆ ಅಂದ್ ಪಣ್ಣುಂಡಲ ಸುರೂಟ್ ನಮ್ಮ ಆಲೋಚನೆ ಮನ್ಪುನ ನಮ್ಮ ನಮ್ಮ ಅಪ್ಪೆ ಭಾಷೆಲಿ ಅವೇ ಆಲೋಚನೆಡು ಬಾಕಿದ ಭಾಷೆలను ನಮ್ಮ ಬಳಕೆ ಮನ್ಪು ಆತೆ. ಅಂಚಾದ್ ಇಂಚಿನ ಪದ್ಯಲು ಪೂರ ಅವೇ ತುಳುತ ಜೋಕ್ಲೆ ಪದ್ಯಲು ದಾಯ ಮುಖ್ಯ ಆಪಣ ಈ ನೆಲೆಕ್ ಭಾಷೆದ ಒಟ್ಟು ಒರಿಪಗು ಬೋಡಾದು ಅತನ ಭಾಷೆನು ನಮ್ಮ ಐನಾತ್ ಗಟ್ಟಿ ಮನ್ಪೆರೆ ಬೋಡಾದು ಇಂಚಿನ ಪದ್ಯಲು ಜೋಕ್ಲೆಗ್ ಅವು ಅವೇ ಜೋಕ್ಲೆಡ್ದ್ ಬತ್ತನಲ್ಲೇ ದುಂಬುದ ಜನಾಂಗವು ಪೋಪುಂಡು ಆತೆ. ನೆಟ್ ಒಂಜಿ ರಡ್ಡ್ ಪದ್ಯ ಉಂಡು ಕಂಪ್ಲೀಟ್ ಮಂತದ್ದು ಬುಕ್ ನಮ್ಮ ಪಾತೆರ್ಕ ಜನರಲ್ ಟಾಪಿಕ್ ನಮಿತ ಈ ಪರ್ಟಿಕ್ಯುಲರ್ ಈ ಸಾಂಗ್ ದ ಉಲಾಯಿ ಪೋಯಿ ಎದಕ್ಕೆ ನಮ್ಮ ಜನರಲ್ ಪಾತೆ. ಓಕೆ ಕುಶಲಕ್ಷ್ಮಿ ಮೇಡಮ್ ಐಲೇಸ ಕ್ಲಿಯರ್ ಓಡಿ ಬೇರೆ ಕುಶಲಕ್ಷ್ಮಿ ಮೇಡಮ್ ಆಡಿಯೋ ಕನೆಕ್ಟ್ ಆಗಿದೆಯಾ? ಹಲೋ ಡಿಸ್ಕನೆಕ್ಟ್ ಅನ್ಮ್ಯೂಟ್ ಮಾಡ್ಕೊಳ್ಳಿ. ಉಲ್ಲಾರಾ? ಕುಶಲಾಕ್ಷಿ ಮೇಡಮ್ ಕೇಳುದುಂಡ? ಅನ್ಮ್ಯೂಟ್ ಅನ್ಮ್ಯೂಟ್ ಮಾಡ್ಕೊಳ್ಳಿ. ಕರೆಂಟ್ ಬೋಡ ಮೋಸ್ಟ್ ಆಗಿ ಕರೆಂಟ್ ಬೋಡ ನೆಟ್ವರ್ಕ್ ಇಜ್ಜಿ ಅಂದ ಏನಂದುಂಡು ನೆಟ್ವರ್ಕ್ ಹೊರ ಕಟ್ಟಾನ್ ಒಂಜಿ ಒಂದು ಲಾಸ್ಟ್ ಪದ್ಯ ಉಂಡು ಐಲೊಂಜಿ ಮುಗಿಪುಗ ಐಲೇಸ. ಸರಿ ಸರಿ. ಅನ್ಮ್ಯೂಟ್ ಮ್ಯೂಟ್ ಆದಂಗ. ಈರ್ನ ವಾಯ್ಸ್ ಕೇನೊಂದಿಜ್ಜಿ ನೆಟ್ವರ್ಕ್ ಡಿಸ್ಕನೆಕ್ಟ್ ಆದುಂಡು. ನೆಟ್ವರ್ಕ್ ಡಿಸ್ಕನೆಕ್ಟ್ ಆದುಂಡು. ಈರ್ ಈರ್ ವಿಡಿಯೋ ಆಫ್ ಮನ್ಪುಲೆ. ವಿಡಿಯೋ ಆಫ್ ಮನ್ಪುಲೆ. ಆಡಿಯೋ ಮಾತ್ರ ದಿಲ್ಲಿ. ಕೇನೊಂದುಂಡೆ. ಆಯ್ತು ಕೇಂಡು. ಕೇಂಡು ಅನ್ನ ಮೂಲು. ಯಾನ್ ಪಿದಾಯಿ ಬೈದೆ ತೋಜೊನ್ ಲೈಕ್. ಓಕೆ, ನೆನ್ ಬೋರ್ಡ್ ನಮ್ಮನೆ ಓದುಗ ಲಾಸ್ಟ್ ಪದ್ಯ. ಓದುಗ. ಐಲೇಸ ಐಸ ಐಲೇಸ ಐಲೇಸ ಐಸ ಐಲೇಸ ಕಡಲ ಜೋಕುಲೆ ಇಲ್ಲ ಬತ್ತನ. ಅತ್ತೆ ಪಲ್ಲೆ ಪಲ್ಲೆ ಸೈಲ್ ಬತ್ತನ. ಕಡಲ ಜೋಕುಲೆ ಕಡಲಪ್ಪೆ ಜೋಕುಲೆ ಪಡ್ಡಾಯಿದ ಕಡಲುಗುರ ವಾಡ ನೂಕುಗ ನಮ ವಾಡ ನೂಕುಗ ಇಂದು ಫಸ್ಟ್ ಚರಣ. ಓಕೆ, ಐಲೇಸ ಐಸ ಐಲೇಸ ಐಲೇಸ ಐಸ ಐಲೇಸ ಕಡಲ ಜೋಕುಲೆ ಕಡಲಪ್ಪೆ ಜೋಕುಲೆ ಪಡ್ಡಾಯಿದ ಕಡಲುಗುರ ವಾಡ ನೂಕುಗ ನಮ್ಮ ವಾಡ ನಮ ವಾಡ ನೂಕುಗ ಮೂಡಾಯಿದ ಬಾನುಡು ನೇಸರುದಿತ್ತು ಬನ್ನಗ ಪಡ್ಡಾಯಿದ ಕಡಲಡು ಸಿರತ ನಲಿಕಿನಿ. ಮೂಡಾಯಿದ ಬಾನುಡು ನೇಸರುದಿತ್ತು ಬನ್ನಗ ಪಡ್ಡಾಯಿದ ಕಡಲಡು ಸಿರತ ನಲಿಕಿನಿ. ತಂಜನದ ಕುದುಪೆನೆ ಬೆಂಜನದ ಪೊದಿಕೆನೆ ಬಲೆನ ಪುಗಿಲ ಪಾಡೊಂದು ಬೇಗ ಪಿದಡುಗ. ಮೀನ ತೆಪ್ಪ ತೋಜುಂಡು ಬಲೆನ ಪಕ್ಕ ಬೀಜೋಡು ಮಲ್ಲ ಮಲ್ಲ ಮೀನೆಲೆನು ನಮನೆ ಪತ್ತೋಡು. ಬಲ್ಯಾರ ಬಂಗಡ ಕೊಡ್ಡೆಯಿ ತೇಡೆ ಅಂಜಲ್ ಬೂತಾಯಿ. ಎಟ್ಟಿ ಕುರ್ಚಿ ಎಟ್ಟಿ ಕುರ್ಚಿ ದೆಂಜಿ ಮೊಣಂಗು ಉಡೈ ನಿಲ್ಕೆಯೇ. ಸೆರೆತದಾನೆ ಅಬ್ಬರ ಕರೆಟು ಉಂತುದು ತುಯ್ಯರ ಕಡಲ ಬರಿತ ಬಂಗ ಬದುಕು ನಿಕ್ಲು ತೆರಿದರ. ಕಡಲ ಅಪ್ಪೆ ನಟ್ಟುವ ಉಡಲ ಬಗುತಿ ಸಂದುವ ತೆಡಿಲು ಬರ್ಸ ದಾಲ ಬರಡು ಈಯೆ ಕಾಪುಲ. ಒಂದು ಕವನ ನಮ್ಮ ಮೀನುಗಾರರನ್ನ ಜೀವನದ. ಕುಶಲಕ್ಷಿ ಮೇಡಮ್ ಅಲ್ಲಾರ ಕೇಂಡ ನನ್ನ ಪೀರ ಕನೆಕ್ಟ್ ಆಗುಂಡು. ಓಕೆ, ರಾಘು ಕೇಳಿ ನೆತ್ತ ಬಗ್ಗೆ ಎರಡು ಪಾತಿರ್ಲಿ. ಏನಂದಂಡೆ? ಹಾ, ಕೇಂಡು ಕೇಂಡು ಇತ್ತ ಕೇಂಡು ಬನ್ನಿ. ಇಂದು ಪದ್ಯ ಜೋಕುಲೆಗ್ ಶಾಲೆ ಪದ್ಯ ಪಂಡದ್ ನಲಿಪೆರೆ ಇತ್ತನ ಎಂಚಿನ ಕಾರ್ಯಕ್ರಮ ಇತ್ತನ ಶಾಲೆದ ಕೆಲವು ಲೇಸುಲೆಡ್ ಪೂರ ಡ್ಯಾನ್ಸ್ ಮನ್ಪೆರೆ ಆಪುನ ಅಂಚಿನ ಒಂಜಿ ಪದ್ಯನು ಮಂತುದು ನೆಟ್ ಜೋಕ್ಲೆಗ್ ಮೀನುದ ಪತ್ತುನಕನ ಒಂಜಿ ಜೀವನ ಬೊಕ ಒಂಜಿ ಆತ್ ಮೀನುದ ಪರಿಚಯ ಪೂರ ಆಪುಲೆಕ ಒಂಜಿ ರಾಗೋಡು ಬರೆತಿನ ಪದ್ಯ ಉಂದು. నేను ಇತ್ತೆ ಒಂಜಿ ಒಂತೆ ಯಾನ್ ಪನಿಯರೆ ಪ್ರಯತ್ನ ಇರ್ಪೆ ದಾಯೆ ಪಂಡ ನೆಟ್ವರ್ಕ್ ಪೋವೊಂದು ಉಂಡು ಅಂಚ ಕೇನೊಂದಿಜ್ಜಿ. ಕೇಂಡತ್ ಇತ್ತೆ ಪನ್ಪುನ. ಕೇಂಡು ಕೇಂಡು ಕೇಂಡು. ಐಲೇಸಾ ಐಸಾ ಐಲೇಸಾ ಐಲೇಸಾ ಐಸಾ ಐಲೇಸಾ ಕಡಲ ಜೋಕುಲೆ ಕಡಲಪ್ಪೆ ಜೋಕುಲೆ ಪಡೆಯಿದ ಕಡಲುಗೊರ ವಾಡನೂಕುಗ ನಮ ವಾಡನೂಕುಗ ಪಡೆಯಿದ ಕಡಲುಗೊರ ವಾಡನೂಕುಗ ನಮ ವಾಡನೂಕುಗ ಮೂಡಯಿದ ಬಾನುಡು ನೇಸರೊಡ್ದು ಬನ್ನಗ ಪಡೆಯಿದ ಕಡಲುಡು ಸೆರೆತ ನಲಿಕಿನಿ. ಮೂಡಯಿದ ಬಾನುಡು ನೇಸರದಿತ್ತು ಬನ್ನಗ ಪಡೆಯಿದ ಕಡಲುಡು ಸೆರೆತ ನಲಿಕಿನಿ. ಐಲೇಸ I disconnect ಆಂಡ್. ಏನಂದುಂಡೆ? ಹಾ, ಪನ್ಲೆ ಕಂಟಿನ್ಯೂ ಮನ್ಪುಲೆ. ಈ ರೀತಿಡ್ ಅವು ಪದ್ಯ ಪೋಪುಂಡು ಕಂಟಿನ್ಯೂ ಮಂತುಂಡಲ ಯಾನ್ ಕಟ್ ಆಪುನದನ್ನ ಪನ್ಪೆ. ಓಕೆ. ತಂಜನದ ಕುದುಪೆನೆ ಬೆಂಜನದ ಪೊದಿಕೆನೆ ಬಲೆನ ಪುಗೆಲು ಪಾಡೊಂದು ಬೇಗ ಪಿದಡುಗ. ಐಲೇಸಾ ಐಸಾ ಐಲೇಸಾ ಐಲೇಸಾ ಐಸಾ ಐಲೇಸಾ ಮೀನ ತೆಪ್ಪ ತೋಜುಂಡು ಬಲೆನು ಪಕ್ಕ ಬೀಜೊಡು ಮಲ್ಲ ಮಲ್ಲ ಮೀನುಲೆನು ನಮನೆ ಪತ್ತೊಡು. ಐಲೇಸಾ ಐಸಾ ಐಲೇಸಾ ಐಲೇಸಾ ಐಸಾ ಐಲೇಸಾ ಬಲ್ಯರು ಬಂಗುಡೆ ಕೊಡ್ಡೆಯಿ ತೇಡೆ ಅಂಜಲು ಬೂತಾಯಿ ಎಟ್ಟಿ ಕುರ್ಚಿ ದೆಂಜಿ ಮೊಣಂಗು ಪುಡೈ ನಿಲ್ಕೆಯೇ ಅಲ್ಲೇ. ಏನಂದ್ರೆ ಲಾಸ್ಟ್ ಪದ್ಯ. ಈ ಈ ರೀತಿ ಒಂಜಾತ್ ಮೀನ್ದ ಗುರ್ತಲೆನ್ ಮಂತೊಂದು ಮಂತೊಂದು ಜೋಕ್ಲೆಗ್ ಒಂಜಿ ನಲಿಕೆದ ಪದ ಅದು నేను ಕೊಡ್ತೀನಿ. ಸೆರೆತದಾನೆ ಅಬ್ಬರ ಸೆರೆತದಾನೆ ಅಬ್ಬರ ಕರೆಟ್ ಉಂತುದು ತೂತರ ಕಡಲ ಬರಿತ ಬಣ್ಣ ಬದುಕನಿ ಕಲು ತೆರೆದರ ಐಲೇಸ ಐಸ ಐಲೇಸ ಕಡಲ ಅಪ್ಪೆ ನಟ್ಟುವ ಉಡಲ ಬತತಿ ಸಂದವ ತೆಡಿಲು ಬರ್ಸದಾಲ ಬರಡು ಈಯ ಕಾಪುಲ ಐಲೇಸ ಐಸ ಐಲೇಸ ಐಲೇಸ ಐಸ ಐಲೇಸ. ಈ ರೀತಿ ಪದ್ಯ. ಓಕೆ, ಇಟಾರ್ನ ಐತ ಪದ್ಯ ಒಂಜಿ ರೌಂಡ್ ಮುಗ್ಗಿಂಡು. ಓಕೆ. ಹಲೋ. ಹಾ ಅವೇ ಅವೇ ಕಡಲ ಜೋಕ್ಲ ಪದ್ಯ ಅವೇ ಬಾರಿ ಪೊರ್ಲು ಓದಿರ. ಅವೇ ಪದ್ಯ ಪನಿಯಲ್ಲ ಒಂಜಿ ಬಾರಿ ಶೋಕವು ರಾಘವ್ಲ ವರ್ಗದ ಬರ್ಪುನ ಅಂಚಿನ ಪದ್ಯವು. ಆ ತರದ ಪದ್ಯలను ಕೆಲಸದ ಹಾಡುಗಳನ್ನು ಪನ್ಪೇರು. ಕೆಲಸದ ಹಾಡುಗಳು ಕೆಲಸ ಮನ್ಪುನಗ ಮಂತೊಂದಿಪ್ಪುನಗ ಪನ್ಪುನಂಚಿನ ಪದ್ಯಲು ಮಸ್ತ್ ಉಂಡು. ಅವು ಕನ್ನಡ ಇಪ್ಪು ಅಥವಾ ಬೇತೆ ಭಾಷೆಗಳು ಇಪ್ಪು. ಕೆಲಸದ ಹಾಡುಗಳು ಕೆಲಸ ಮಂತೊಂದು ಮಂತೊಂದು ಆ ಕೆಲಸದ ಬೇನೆ ಆಯ್ತಾ ಬಂಗ ಇನ್ನು ಒಂಜಿ ತೆರಿಯನ್ಲೆಕ್ಕ ಪದ್ಯ ಪನೊಂದು ಪೋನಾಗ ಅವು ನಮ್ಗೆ ಗೊತ್ತೇ ಆಪುಜಿ ಆಯ್ತಾ ಶ್ರಮ ಅಂಚಿನ ಒಂಜಿ ರೀತಿದ ಪದ್ಯ ಬಾರಿ ಲಾಕಿತ್ತಂದ್ರೆ. ಕೆಲಸದ ಪದ್ಯ ಐತೆ ಒಂದು ಐಲೇಸ ಐಲೇಸ ಯೂಸ್ ಆಪನ ಜಾಸ್ತಿ ಈ ಕಡಲದ ಅಂದವೆ ಕಡಲದ ಮೀನು ಪತ್ತೆರ ಪೋನಾಗ ಕೃಷಿ ತನಗ ಓ ಬೇಲೆ ನೇಜಿ ನಡ್ಪುನಗ ಓ ಬೇಲೆ ಓ ಬೇಲೆ ಅಂಚ ಬೇತೆ ಬೇತೆ ಬೇಲೆಗೆ ಬೇತೆ ಬೇತೆ ಆ ಒಂಜಿ ನಮ್ಮ ಅವೇ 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 ಅಂದ ಅವೇ ಅವೇ ಕಡಲ್ಗೆ ಮೀನು ಪತ್ತೆರ ಪೋನಾಗ ಪನ್ಪುನಂಚ ಅವಳೊಂಜಿ ಬೇಲೆ ಅಪ್ಪಗ ಪನ್ಪುನಂಚಿನ ಇತ್ತೆ ಇಂಚಿನ ರಾಗಿ ಬೀಸುವ ಪದಗಳು ಮತ್ತೆ ಕನ್ನಡ ಕಲ್ಲಮ್ಮ ಮಾತಾಯಿ ಮೆಲ್ಲಮ್ಮ ಮಾತಾಡಿ ಮೆಲ್ಲಮ್ಮ ರಾಗಿಯ ಜಲ್ಲು ಜಲ್ಲನೆ ಉದುರಮ್ಮ ಇಂಚ ಮತ್ತ ಕನ್ನಡ ಆತ ಅವೇ ಇಂದುಲ ಒಂಜಿ ಜೋಕ್ಲೆಗ್ ಒಂಜಿ ಇಂಚಿನ ಪುರ ಉಂಡು ಒಂದು ಪರಿಚಯ ಮನ್ಪೆರೆ ಎಡ್ಡೆ ಪ್ರಯತ್ನ ಒಂದು ಪುರ. ಸರಿ ಮುಂದುವರಿಸ. ಕಡಲದ ಬೇಲೆಡ್ ಇಂಚಿನ ಒಂಜಿ ಶೈಲಿ ಬೈದಿಜ ಪದ ಪದ ಪನ್ಪುನ ಪಂಡಿತ ನಮ್ಮ ನೇಜಿ ನಡ್ಪುನಗ ಒಂಜಿ ಆತ ಸಂಧಿ ಕ್ರಿಯೇಟ್ ಆತನತೆ. ಈ ಕಡಲದ ಬೇಲೆ ಅಪಗದಲ ಜನಪದಡು ಜನಪದ ಕೆಲವು ಉಂಡಾತೆ ಮಸ್ತ್ ಬರ್ತದ ಜಿ ಉಂಡು ಕಡಲದ ನಮ್ಮ ನೆಟ್ಟು ಬರ್ತದ ಕಲ್ಚರ್ ಉಂಡ ಸಂಧಿದ ಲೆಕ್ಕನೆ ಹೊಸ ಕ್ರಿಯೇಟ್ ಅಂದ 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 ಅಂಚ ತೋಜುಜಿ ಸಂಧಿಡು ಮತ ಅವೇ. ಅಂಚ ಇನಿತ ಮಸ್ತ್ ಯಾರ್ನ ಒಂಜಿ ರೌಂಡ್ ಆಂಡ್ ಆಕ್ಚುಲಿ ಪುಸ್ತಕ ಪ್ರಕಟಣೆ ಮಂತ ಐತ ಪದ್ಯలను ಪೂರ ಕವರ್ ಮಂತ ಇನಿ ನನ್ನ ಕೆಲವು ಪದ್ಯ ಉಂಡು ಅಂಚ. ಬುಕ್ಕ ಒರಿನಾಗ ಅಭಿಪ್ರಾಯ ಪಲ್ಲೆ ಒಬ್ಬೊಬ್ಬರಿಗೆ ಅವಕಾಶ ಇದೆ. ನಮಸ್ತೆ. ನಮಸ್ತೆ ನಮಸ್ತೆ ಎಂಚೊಲ್ಲರು? ಹಾ ಸೌಖ್ಯ. ಅಂದು ಚಾವಡಿದ ಮುಖಾಂತರ ಈ ಕಾರ್ಯಕ್ರಮ ಒಂಜಿ ಬಾರಿ ಎಡ್ಡೆ ರೀತಿ ನಡ್ತೊಂದು ಒಂಜಿ ಎಡ್ಡೆ ಕಾರ್ಯಕ್ರಮ ಒಂದು ಕವಿಕ್ಲೇನು ಬರಿತಿನ ಅಕ್ಲ ಬಾಯಿಡಕ್ಕೆ ಏನು ನಗ ಐತ ಅರ್ಥ ನಲ್ಲ ಒಂಥರ ಎಡ್ಡೆ ರೀತಿದ ಅರ್ಥ ಹಾಕೊಂಡು ಬೊಕ ಈ ಜೋಕ್ಲಿನ ಸಾಹಿತ್ಯಡು ಜೋಕ್ಲೇನ ಪದುಕ್ಲೇನ ಅಕ್ಲ ಮಂದ ನಮ್ಮ ಮಲ್ಲ ಮಲ್ಲಕುಲು ಜೋಕ್ಲೇನ ಪಾತೆರ್ನಾಗ ಯಾವ ತರ ಆಡು ಭಾಷೆ ನಮ್ಮ ಪಾತೆರ್ವನ ಅವೇ ರೀತಿ ಪದಕ್ಲೇನ ಸೇರ್ಸದ್ ಬಾರಿ ಪೊರ್ಲುಡು ಪದಕ್ಲೇನ ಬರೀತೇರು. ಬೊಕ್ಕ ಇಂಚಿನ ಎಕ್ಸಾಂಪಲ್ ಒಂಜಿ ಬುಮ್ ಚೆಕ್ ಬುಮ್ ಅಂಚಿನ ಪದಕುಲು ಜೋಕ್ಲೇನ ಮನಸ್ಸಿಗೆ ಎಡ್ಡೆ ಮುಟ್ಟುಂಡು. ಅವು ಬೊಕ್ಕ ಅಂಚಿನ ಪದಕುಲು ಮರತ್ಲ ಪೋಪುಜವು. ಆ ಇಂಚಿನ ಮತ ಅರ್ನ ಆಲೋಚನೆ ಬಾರಿ ಎಡ್ಡೆ ಉಂಡು. ಬೊಕ ಈ ಇರ್ನ ಬೇರ್ನ ಸಾಹಿತ್ಯಡು ಜೋಕ್ಲೆಗ್ ಗೊಬ್ಬೆರೆ ಬೊಡೈನ ಬೊಕ ಜೋಕ್ಲೆಗ್ ಬುದ್ಧಿ ಪಾತೆರ ವಸ್ತುಲೇನ ಪ್ರಾಣಿಲೇನ ಓ ಉಂಡು ಓ ಇಜ್ಜೆ ಪೂರ ಆರ್ ಕವರ್ ಮಲ್ತುದೆರ್ ರೈಟ್. ನಂಬರ್ದ ಪರಿಚಯ, ಪದೊಕ್ಲೆನ ಪರಿಚಯ, ಇಂದು ಪೂರ ಕವರ್ ಮಲ್ತುದು ಒಂಜಿ ಆರ್ ಸಾಹಿತ್ಯಡು ಐನ ತೈಪದೆರ್. ಅಂಚನೆ ಈ ಲಗೋರಿ ಗೊಬ್ಬು ಬಾರಿ ಖುಷಿ ಆಂಡ್ ಈ ಪದ್ಯ. ಅವು ಒಂಜಿ ಓದನಗ ನಮ್ಮ ಲಗೋರಿ ಗೊಬ್ಬಿಲೆಕನೆ ಆಪುಂಡು, ಆತೆ ಪೊರ್ಲ ಆಪುಂಡು. ಅಂಚನೆ ಊರ್ದ ಜಾತ್ರೆ ಒಂದು ಜಾತ್ರೆ ಪೋದು ಬರ್ಪಿಲೆಕ ಒಂಥರ ಮನಸ್ಸುಗ್ ನಂದ್ರ ಐಟ್ ಕೆಲವು ಪದಕುಲು ಹೆಂಗ್ ಅರ್ನ ಪದಕುಲೆನ್ ತೂನಗ ನಮ ಯಾನು ಒಂಜಿ 50% ತುಳು ಪಾತೆರ ನಿಜ ನಾನು ಎಂಕ್ ಡೌಟ್ ಆವೊಂದುಂಡು. ಅಂಚಿನ ಪದಕುಲು ಕೆಲವು ಪದಕುಲೆ ಅರ್ಥ ಆಪುಜಿ. ಅಂಚಿನ ಇಂಚಿನ ಅಂದ್ರ ಬೊಕ ತುಳುತ ಸಂಸ್ಕೃತಿನ ಒರಿಪಾವುನ ಅಂಚಿನ ಸಾಹಿತ್ಯಲು ಪೂರ ಉಂಡು. ದಾಯೆಗ್ ಪಂಡ ಇಂದು ಕೆಲವು ಮತ ಇತ್ತೆ ಎಂಕ್ಲೆಗೆ ಗೊತ್ತುಪ್ಪುಜಿ. ನನ ನನ ಅವ್ಲ ನಲ್ಲ ಜಾಸ್ತಿ ಮರತೊಂದು ಬರ್ಪೆರ್ ಜನಕುಲು. ಇಂಚಿನೇನ್ ಮತ ಒರಿಪಾವ್ ಈ ರೀತಿ ಎಲ್ಲ ಒರಿಪೊಂದು ಬರೋಲಿ ಪನ್ಪುನ ಇಂದೇನ ಆರ್ ತೈಪೊದು ಕೊರೊಂದುಲ್ಲೆರ್. ಉಂದೊಂಜಿ ಅರ್ನ ಎಡ್ಡೆ ಪ್ರಯತ್ನ. ತೋರ್ಮೇಲ್ ಮಸ್ತ್ ಇನ್ಪುಟ್. ಅವೇ ನಮ್ಮ ಇತ್ತೆ ಜೋಕ್ಲೆ ನಮ್ಮ ತುಳು ಭಾಷೆ ಒರೆಯಡು ಪಂಡ ಇತ್ತೆ ನಮ್ಮನೆ ಲ್ಯಾಂಗ್ವೇಜ್ ದ ಬೇಸ್ ಇಪ್ಪುನ ನಮ್ಮ ಎಲ್ಯರ್ದ್ ಬತ್ತ್ ನಾವು ಒಂಜಿ 10ನೇ PUC ಐತ ಉಲಾಯಿಡ್ ಏತ್ ನಂಕ್ ತುಳುತ್ತ ನಮ್ಮ ಮಾತೃಭಾಷೆದ ಗಟ್ಟಿ ಅಂಡ ಅವೇ ದುಂಬುಗು ಫೌಂಡೇಶನ್ ಇಪ್ಪುನ. ಅಪಗ ಗಟ್ಟಿ ಆಯ್ಜಿನ ಬೊಕ್ಕ ಆತ ಇತ್ತೆ ನಮ್ಮ ನಮ್ಮ ಭಾಷೆದ ಎಂಜಿನ ಗಟ್ಟಿತನ ಐತೆ ಎನ್ನ ಗಟ್ಟಿತನ ನಮ್ಮ ಬಾಲ್ಯಡ್ ಎಂಜಿನ ತಿಕ್ಕಿಂದ್ ಐತ ಮಿತ್ತೆ ಉಂಡು. ಐಡ್ದ್ ಬುಕ್ಕ ನಮ್ಮ ಏತ್ ಅಧ್ಯಯನ ಮಂತಿನಲ ಅವು ಐತ ಮಿತ್ತ್ ಕುಲ್ಲೊಡಾತದ ಅವು ಇಜ್ಜಿಂಡ ಬಾಕಿ ಒಂಜಿಲ ಕುಲ್ಲುಜಿ. ಲೈಕ್ ಇಂಚಿನ ಈ ಬೇರೆ ಕೊರ್ನಂಚಿನ ಪದ್ಧತ ಸಂಪತ್ತಡು ಅಥವಾ ಬೇತೆ ಬೇತೆ ಲೆವೆಲ್ಡ್ ಜೋಕ್ಲೆಗ ತುಳುತ್ತ ಗೇನ ಪುಟ್ಟ ಬಿರತ್ತ ಅವು ಬಾಲ್ಯಡ್ ಆವಡ್ ಅಂಚಿನ ಇಂಚಿನ ಪದ್ಯಡು ಜೋಕ್ಲೆಗ್ ತಲುಪೊಡು, ರೀಚ್ ಆವೊಡು. ಈ ಪದ್ಯಗಳನ್ನು ಪತ್ತೊಂದು ಬೇತೆ ಬೇತೆ ಸಂಘ ಸಂಸ್ಥೆಗಳು ತುಳುತ್ತ ಟೀಚರ್ನಗಲೆ ಬೇತೆ ಬೇತೆ ಲೆವೆಲ್ಡ್ ನಾನೊಂಜಿ ಲೆವೆಲ್ ದುಂಬು ನೀನು ಕೊಂದೋಡು ಒಂಜಿ ತಲುಪಿಸೋಡು. ಬೊಕ ಅಂಚನೆ ಬೇತೆ ಬೇತೆ ರೀತಿಲ ಯೋಚನೆ ಮನ್ಪೊಡು. ನಿನ್ನ ಇಂಚ ಇಂಚಿನ ಇಂಚಿನನೇ ಬೇಲೆ ಬೇತೆ ಇಂಚ ಮನ್ಪೊಲಿ ಅಥವಾ ಕೆಲವು ಎಕ್ಸಾಂಪಲ್ ಆದೆತೊಂದು ನೇನ್ ಅಂಚ ಕೂಡ ಕೆಲವು ಜನ ಈಗ್ಲ ಮಾಡಿಫಿಕೇಶನ್ ಮಂತುದಿಲ್ಲ ನಿಗ್ಲೈನ್ ಮಂತೊನೊಲಿ. ಟೋಟಲ್ ಆದ್ ಜೋಕ್ಲೆನ ಎಲ್ಯೆಡೆ ಜೋಕ್ಲೆಗ್ ಮಾತೃಭಾಷೆ ಗಟ್ಟಿ ಆವೊಡು ಅಂಕಲ್ ಎಲ್ಯ ಪೊಣೆಪಾಟ. ಓಕೆ, ಬೇತೆ ನಮ್ಮ ಚಾವಾಡಿದ ಉಮೇಶರ್ ಉಲ್ಲೆರ್, ಆಶಾನಂದೆರ್ ಉಲ್ಲೆರ್. ರಡ್ಡ್ ಪಾತೆರ. ಪನ್ಲೆ. ರಘು. ಶಿಕ್ಷಣವೇ ಒಂಜಿ ಭಾಷೆ ಅವೇ ಐತ ಐಕ್ ಬೋಡಾಯಿನ ಶಿಕ್ಷಣದ ವ್ಯವಸ್ಥೆ ಎಲ್ಲ ಬೋಡಾಪುಂಡು ಮೇನ್ ಮುಖ್ಯ. ಒಂದು ತುಳುತ ಶಿಕ್ಷಣ ಎಂಚ ಕೊರೊಡಿ ಪಂಡ ಇತ್ತೆ ನಮ್ಮ ಕರ್ನಾಟಕದ ಸಂದರ್ಭಡ್ ತುಳುತ ಶಿಕ್ಷಣ ಎತ್ತು ತಿಕ್ಕೊಂಡು ಪೋಪುಂಡು ಗೊತ್ತುಜ್ಜಿ. ಕೆಲವು ಶಾಲೆಡ್ 6ನೇ ಕ್ಲಾಸ್ ಹಿಡ್ದು ತೃತೀಯ ಭಾಷೆದ ಪಠ್ಯಲು ಉಂಡು 10ನೇ ಕ್ಲಾಸ್ ಮುಟ್ಟ. ಆಂಡಲ ತುಳುತ ಶಿಕ್ಷಣನ ಬಹುಶಃ ನಮ್ಮ ತುಳುವೆರೆ ಜೋಕ್ಲೆಗ್ ಕೊರ್ಪುನ ಎಡ್ಡೆ ಅಂತ ತೋಜುಂಡು. ಇಲ್ಲ ಇಲ್ಲ ತುಳುತ ಶಿಕ್ಷಣ ತುಳುತ ಇಂಚಿನ ಪದ್ಯ ಪುಸ್ತಕಲೇನು ಕತೆ ಪುಸ್ತಕಲೇನು ಕೊಂತ ಜೋಕ್ಲೆನ ಎದುರು ಓದುನ ಅಕ್ಲೆಗ್ ಪಂಡ್ದು ಕೊರ್ಪುನ ಕೆಲವು ಸಮಯ ಇಪ್ಪುನ ಪುರ್ಸೊತ್ತು ಇಪ್ಪುನ ಪೊರ್ತುಡು ಇಂದೆನ್ ಪೂರ ಮಲ್ತುಂಡ ಅಂತೆ ಆ ಶಿಕ್ಷಣ ತಿಕ್ಕೊಂಡು ಉಂದು. ಇಲ್ಲಲತೆ ತುಳು ಪಾತೆರುವೆರ್ ಸರಿ, ತುಳುತ ಪಾತೆರದೊಟ್ಟುಗೆ ಈ ತರತ ಪದ್ಯಲು ಕತೆ ಸಾಹಿತ್ಯಕ್ಕೆ ಸಂಬಂಧಪಟ್ಟ ವಿಚಾರ ತುಳುತ ಜೋಕ್ಲೆನ ಕೆಬಿಕ್ ಪನಿ ಪನಿ ಬೂರ್ಲೆಕ್ಕ ಮಂತುಂಡ ಆ ಮುಖಾಂತರ ಜೋಕ್ಲೆಗ್ ಒಂಜಿ ಆಸಕ್ತಿ ಬರ್ಪುನಂಚಿನ ಸಾಧ್ಯತೆಲು ಉಂಡು. ಅವು ಬಹುಶಃ ನಮ್ಮ ತುಳುವೆರೆ ನಮನೆ ಮಲ್ಪೊಡಾಪುಂಡು ಜೋಕ್ಲೆನ್. ಈ ಜನ ಶಿಕ್ಷಣ ತಿಕ್ಕುಜಿ ತುಲೆ ಪಿದೈ ದಿಂಜ ತುಳುತ ಶಿಕ್ಷಣ ತಿಕ್ಕುಜಿ. ನಮ್ಮ ಪಿದೈ ಬತ್ತಂಡ ಕನ್ನಡ ಇಂಗ್ಲಿಷ್ ಇಂಚಿನ ಶಿಕ್ಷಣ ತಿಕ್ಕೊಂದು ಪೋಪುನತ್ತಂದೆ ತುಳುತನೇ ಶಿಕ್ಷಣ ತಿಕ್ಕುನ ಕಡಿಮೆ ಆತುಂಡು. ಅಂಚದಿಪ್ಪುನಗ ನಮ್ಮ ಬೊಕ ಅಲ್ಪ ಅಲ್ಪ ಪೋದು ಇತ್ತೆ ನಮ್ಮ ಈ ಈತ ಪುಸ್ತಕ ಜೋಕ್ಲ ಸಂಚು ಇಂಚಿನ ಪುಸ್ತಕ ಪೂರ ಮಂತುದತ್ತೆ ಅಂಚಿನೇನು ಅಲ್ಪ ಅಲ್ಪ ನಮ್ಮ ಪೋದು ಜೋಕ್ಲೆನ್ ಕೆಲವು ಒಂಜಿ 10 ಜೋಕ್ಲು 5 ಜೋಕ್ಲೆನ ಮತ್ತ ಸೇರ್ಪದ್ ಅಕ್ಲೆನ ಎದುರಿಂಚ ಓದುನ ಇನ್ನು ಪಂಡದು ಕೊರ್ದು ನಲಿಪವುನ ಇಂಚಿನ ಪೂರ ಮಲ್ತುಂಡ ಒಂಜಿ ಎಡ್ಡೆ ಪ್ರಯತ್ನಲ ಆಪುಂಡು. ಅವು ಜೋಕ್ಲೆಗ್ ನೇರ ತಿಕ್ಕುಲೆಕ್ಕಲ ಆಪುಂಡು. ಆ ತರ ಪೂರ ನಮ್ಮ ಮನ್ಪೊಲಿ ಇಂದ್ ದಿಂಜ ಜೋಕ್ಲು ಬೋಡ್ದು ಒಂಜಿ 5 ಜೋಕ್ಲು 10 ಜೋಕ್ಲು ಒಂಜಿ ಕಡೆ ತಿಕ್ಕು ಬರ್ದಂಡ ಅಡೆ ಪೋದು ಅಕ್ಲೆ ಕೆಲವು ಪದ್ಯ ಪಂಡ್ದು ಕೊರ್ಪುನ ಕತೆ ಪಂಡ್ದು ಕೊರ್ಪುನ ಇಂಚಿನ ಮತ್ತ ನಮ್ಮ ಮಲ್ತುಂಡ ಒಂಜಿ ಎಡ್ಡೆ ಬೇಲೆ ಆಪುಂಡು ತುಳು. ಅಂದ್ ಈ ತರ ಶಿಕ್ಷಣ ಕೊರೊಳಿ ಇಂದ್ ಎನ್ನ ಅಭಿಪ್ರಾಯ. ಅವೇ ನಮ್ಮ ಒಂಜಿ ನವೈತೆ ನಮ್ಮ ತುಳು ಪಾತೆರ್ನನೇ ನಮ್ಮ ತುಳುತ ಗಟ್ಟಿತನ ಒರಿಪುಂಡತ್ತು ನಮೈತೆ ತುಳುಲ ಪಂಡ ತುಳಿಯೋಡ ನಮ್ಮ ಇಲ್ಲಲ್ಲ ತುಳು ಪಾತೆರೋಡು ಆಂಡ ಅವೇ ಅವೇ ಈ ನಮ್ಮ ಟೈಮ್ ಜೊತೆ ಪೋಂದಿಪ್ಪುನಗ ಖಾಲಿ ನಮ್ಮ ಪಾತೆರ್ನ ಇಂಜಿನ ಪಂಡ ಪಾತೆರ್ನನೇ ನಮ್ಮ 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 ಇತ್ತೆ ಅಪ್ಪಮ್ಮನ ಏತ್ ತುಳು ಉಂಡು ಅವು ಟ್ರಾನ್ಸ್ಫರ್ ಆಪುಂಡು. ಅಂದ್ ಅಂದ್ ಈ ಜನರೇಷನ್ ಜನರೇಷನ್ ಗಣ ಇಂಜಿನ ಆಪುಂಡು ಪಂಡಗ ನಮ್ಮ ಅವು ಇಂಜಿನ ಕಡಲ ಕೊರಿತದ ಕಣೆ ಅವೇ ಲಟ್ಟ ತೋದಿಪ್ಪುಂಡು ಪಂಡ ಅನುಭವ ಇಪ್ಪುಜಿ ಪರಿಸರ ಇಪ್ಪುಜಿ ಆ ಟೈಪ್. ಅವೇ ಈ ಬರವಣಿಗೆ ಸಾಹಿತ್ಯದ ಕೃಷಿ ಅಥವಾ ಐನೊಂದು ಕಲಕ್ಕುನ very very important. ಅತನ ನಂಗೆ ತಿಕ್ಕುಂಡು ನಮ್ಮ ಖಾಲಿ ಪಾತ್ರ ಪಂಡ ಇಂಜಿನ ಆಪುಂಡು ಅವು ವರ್ಷನ ವರ್ಷನಾಗ ಕಡಿಮೆ ಕಡಿಮೆ ಆಯ್ತಾ ಕಡಿಮೆ ಅವೇ ಅವೇ ಗಟ್ಟಿತನ ಕಡಿಮೆ ಆಪುಂಡು. ಅವೇ ಐಕೆ ಈ ಸಾಹಿತ್ಯ ಇಂಚಿನ ಬೇಲೆ ಆವೊಡು ಬೊಕ್ಕ ಖಾಲಿ ನಮ್ಮ ಈ ಎಜುಕೇಶನ್ ಸಿಸ್ಟಮ್ ಡೇ ಸೇರ್ಸಂಡ ಯಾರುಜಿ ಪಂಡ ಸಪರೇಟ್ ಆದ್ ಕಲ್ಪಾಪುನ ಸಿಸ್ಟಮ್ ಬರೋಡು. ದಾಯೆ ಪಂಡ ಖಾಲಿ ಅಕಾಡೆಮಿಕ್ ದೆತ್ತೊಂಡ ಅವು ಎಂಚಿನ ಪಂಡ ಬಾಕಿದ ಲೆಕ್ಕನೆ ಆಪುಂಡು. ಇತ್ತೆ ಗೊತ್ತಿಪ್ಪರ್ ಇಂಗ್ಲಿಷ್ ಉಂಡು ಡಿಗ್ರಿ ಆನಾಗಲ ಇಂಗ್ಲಿಷ್ ಬರನ್ನ ಅಂಚಿನ ಲೆವೆಲ್ ಅವೇ ಅಂದ್ ಅಂದ್ ಆ ಅಂಚ ಬೊಕ್ಕ ನಮ್ಮ ನೆಕ್ಕ್ ಪೂರ ಡೀಪ್ ಪೋಡೊಂಡ ಆತ್ ಯಾರುಜಿ ಅಂಚ ಐಕೊಂಜಿ ಬೇತೆನೆ ವ್ಯವಸ್ಥೆ ಮಂತೊಂದು ಅಥವಾ ಈ ದುಂಬು ಏನು ಎಂಕ್ ನೆನಪು ಕೆಲವು ಎಕ್ಸ್ಟ್ರಾ ಎಕ್ಸಾಮ್ ಬರೆಯೊಂದಿತ್ತೆರ್ ಈ ಸಂಸ್ಕೃತ ಭಾರತಿ ಸಂಸ್ಕೃತ ಅಂಚಿನ ಪೂರ ಹಿಂದಿಡ್ ಪೂರ ಬರೆಯೊಂದಿತ್ತೆರ್ ಗೊತ್ತುಂಡಿರೆಗ್. ಅಂದ್ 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 ಆ ಯಾನ್ಲ ಬರೆತಿತ್ತಿನ ಪೂರ. ಅಂಚಿನ ವ್ಯವಸ್ಥೆ ಮುಲ್ಪಲ ಬರೋಡು ಪ್ರತಿಯೊಂಜಿ ತುಳುತ ಬಾಳೆ ಐಟ್ ಒಂಜಿ ಲೆವೆಲ್ ಅವೇ ಅವು separate neck like academic like ದಾಲ ಸಂಬಂಧ ಇಜ್ಜಿ ಅಂದ್ ಅಂದ್ ಆ ಟೈಪ್ ಅಥವಾ ನೆಕ್ಸ್ಟ್ ಸಂಬಂಧ ಕೊರೊಡು ತೊಂದರೆ ಇಜ್ಜಿ. ಬಟ್ ಇಂಚಿನ ಒಂಜಿ ಆವೊಡು ಪ್ರತಿ ಇಲ್ಲಲ್ಲ ಆವೊಡು. ದಾಯೆ ಅವೇ ಪಂಡ ನಮ್ಮ ಇತ್ತೆ ಇಂಚ ನಮ್ಮ ರಿಸ್ಕ್ ಎಂಚಿನ ಪಂಡ ಈ ಭಾಷೆ ಬೊಕ್ಕ ಜೀವನ ಬೇತೆ ಬೇತೆ ಆತಂಡು. ಅವೇ ಓಕೆ ಅವೇ ಅಂಚ ಆತನವು ಅಂದ್ ದುಂಬು ಜೀವನದ ಅವೇ ಭಾಷೆ ಗೊತ್ತಾ ವಸ್ತುಲ ಆವಡ್ ನಿಮ್ಮ ಪರಿಸರ ಆವಡ್ ಕಾಡು ಮುರ್ಗ ಅವು ಒಂದು ಮಾತ ಒಂಜೇ ಅವು. ಇತ್ತೆ ಬೇತೆ ಬೇತೆ ಉಂಡು ಐನ್ ಒಂಜಿ ಮನ್ಪುನ ಇತ್ತೆ ಬಾರಿ ಬಂಗದ ಬೇಲೆ ಆತನಾಗ ನಮ್ಮ ಇಂಚಿನಲ್ಲ ಈ ಟೈಪ್ ಇಂಚಿನಲ್ಲ ಅವೇ ಬರು ಇಂಚಿನ ನಮ್ಮ ಏತ್ ಅಂತನೆಲ್ಲ ಬಾರಿ ಕಷ್ಟ ಉಂಡು. ಅಂಚ ಈ ಟೈಪ್ ನಮ್ಮ ತುಳುವೆರ್ ಸಂಘ ಸಂಸ್ಥೆದಾಗಲು ಹಿರಿಯಗಳು ಬೊಕ್ಕ ಇಂಚಿನ ಪಣವುದಾಗಲು ಇಂಚಿನ ಬೇಲೆಗೆ ಜಾಸ್ತಿ ಒತ್ತು ಕೊರಿಯರಿಂದ ಅಂದ್ ಅವೇ ಇರೊಂಜಿ ರಿಯಲಿ ವ್ಯಾಲ್ಯೂ ತಿಕ್ಕುಂಡು ಐಕ್. ಅವೇ ಇತ್ತೊಂಜಿ ಪಂಡರ್ತೆ ಅವು ದುಂಬು ಪೂರ ಒಂಜಿ ಪರೀಕ್ಷೆ ಆವೊಂದಿತ್ತು ನಂದು ಆ ಅಂದ್ ಟೈಪ್ ತುಳುಟ್ಲ ಕೆಲವು ಕತೆಕ್ಲೆನೋ ಕವಿತೆಲೆನೋ ಇಂಚ ಮಂತದ್ದು ಜೋಕ್ಲೆಗ್ ಒಂಜಿ ಪರೀಕ್ಷೆ ಅಂದ್ ಅಂದ್ ಜೋಕ್ಲು ಆ ಪುಸ್ತಕನ ಓದ್ಲೆಕ್ಕ ಮನ್ಪೊಡು. ಐಕಂದು ಸಪರೇಟ್ ಕೆಲವು ಪುಸ್ತಕಗಳು ಮಂತದ್ದು ದಿಂಜ ಮಸ್ತ್ ಉಂದತ್ತ ಒಂತೆ ಒಂತೆ ಕೊರೊಡು ಐತ ಪದ್ಯಲು ಕತೆ ಕೆಲವು ಇಂಚ ಮತ್ತ ಕೊರ್ದು ಒಂಜಿ ಪರೀಕ್ಷೆ ಜೋಕ್ಲೆ ಮನ್ಪ ಇಂಚ ಅಂದ್ ಇತ್ತು ಈ ಭರತನಾಟ್ಯದಾಗ್ಲಿನ ಭರತನಾಟ್ಯದಾಗ್ಲಿನ ಲೆವೆಲ್ ಎಕ್ಸಾಮ್ ಉಂಡು. ಅಂಚನೆ ಈ ನೆಟ್ಲ ಲ್ಯಾಂಗ್ವೇಜ್ ಇಲ್ಲ ಲೆವೆಲ್ ಎಕ್ಸಾಮ್ ಕೊರೊಡು. ಅವೇ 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 ಅವು ಒಂಜಿ ಆಡ್ ಆನ್ ಆಗ್ಲಿಗೆ ಅವು. ಅವೇ ಅಂಚ ಅಂದ್ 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 ನಮ್ಮೊಟ್ಟಿಗೆ ನಮ್ಮ ಉಮೇಶರು ಉಲ್ಲೇರು. ಉಮೇಶರೇ ರಡ್ಡ್ ಪಾತೆರ. ಏಂಡ ಹಾ ಕೇಂಡ ಕೇಂಡ ಸರ್. ನಮ್ಮ ಕರಿನ ಒಂಜಿ ರಡ್ಡ್ ಮೂಜಿ ವರ್ಷ ಹೊಡ್ದು ಚಾವಾಡಿದ ಮುಖಾಂತರ ಈ ಜೋಕುಳೆ ಪದ ಸಾಹಿತ್ಯದ ಒಂಜಿ ವಿಚಾರನು ಮಂತೊಂಬತ್ತದು ಒಂಜಿ ಬುಕ್ಕುಲ್ನ ಬಿಡುಗಡೆ ಮಲ್ತ ಇತ್ತ ಇತ್ತ ಮಿತ್ರ ಈ ರೀತಿದ ಚರ್ಚೆಲ ಆಪುನ ಬಾರಿ ಎಡ್ಡೆ ವಿಚಾರ. ನನ್ನ ದುಂಬುಗೈನ್ ನಮ್ಮ ಒಂಜಿ ನೆಕ್ಸ್ಟ್ ಸ್ಟೆಪ್ ಒಂಜಿ ಕೊಣೋಡು ಪನ್ಪಿನ ಒಂಜಿ ಆಚಾರ ವಿಚಾರಡು ನಮ್ಮ ಬಾರಿ ದುಂಬು ಉಸ್ತುಕಾತುಲ್ಲ. ನನ್ನ ದುಂಬು ಒಂಜಿ ಕಾರ್ಯಕ್ರಮ ಮಲ್ತದು ನನ್ನ ಏನ ಪಂಡ ಈ ಡ್ಯಾನ್ಸ್ ಮುಖಾಂತರ ನಿನ್ನ ಯೂಟ್ಯೂಬ್ ಅಪ್ಲೋಡ್ ಮನ್ಪುನ ಒಂಜಿ ಕೆಲಸಗ್ ನಮ್ಮ ಮಾಂತೆಲ್ಲ ಕೈ ಜೋಡಿಸೋಡು ಆ ರೀತಿಲಿ ಒಂಜಿ ಚರ್ಚೆಲ ಆವೊಡು. ಬೊಕ್ಕ next the meeting ಆ ರೀತಿ ಮಲ್ಪೊಡು. ಇತ್ನೆಡ್ ಒಂಚೂರು ಬಿಸಿ ಇತ್ತ ಈ ಕಂಬ್ಳ ಆವಡ್ ಏನೋ ಕಾರ್ಯಕ್ರಮ ನಮ್ಮ ಒಂಚೂರು ಬಿಸಿ ಇತ್ತೊಂಡ್ಲ ನನ್ನ ದುಂಬುದ ಕೆಲಸ ಅವೇ ಬಣ್ಣದ ಯಾನೊಂಜಿ ಮನಸ್ಸು ಗಟ್ಟಿ ಮಲ್ತೊಂದ. ನಮ್ಮ ಮಾಂತ ಚಾವಡದ ಸದಸ್ಯರ್ಲ ಪದಾಧಿಕಾರಿನಾಗಲ್ಲ ಈ ನೆಟ್ ನನ್ನ ದುಂಬು ಒಂಜಿ ಆಲೋಚನೆ ಮಲ್ಪಗ ಅಂಚನೆ ಇನಿ ಕುಶಲಕನ ಏನ ಒಂಜಿ ಅರ್ನ ಪದಕ್ಲೆನ್ ನಮ್ಮ ಒಂದು ಮಲ್ತ ಅವು ಬದುಕುಗು ಬಾರಿ ಮುಟ್ಟ ಆದುಂಡು ದಂದ ಪ್ರತಿಯೊರಿನ ಜೀವನ ಉಂಡ್ಲ ಏನ ನಮ್ಮ ದಿನನಿತ್ಯ ನಡಪುನಂಚಿನ ದುಂಬು ನಮ್ಮ ಇಲ್ಲಿ ಇಪ್ಪುನಗಂಚಿನ ನಡತೊಂದು ಇತ್ತುಂಡು ಐಕ್ ಪೂರ ಬಾರಿ ಮುಟ್ಟ ಆದುಂಡು ನಮ್ಮ ಜೋಕುಲೆಗ್ ನಮ್ಮ ಇನ್ ತೆರಿಪಾವೊಂಜಿನ ಕೆಲಸ ಮಲ್ಪುನ ಮನ್ಪೊಡು ದಯಮಂಡ ನಮ್ಮ ಬೇತೆ ಬೇತೆ ಟೈಮ್ ಪೂರ ಆಯ್ನಾತ್ ಜೋಕ್ಲೆನ್ ಊರ್ದ ಜಾತ್ರೆಲು ಊರ್ದ ನಮ್ಮ ಭೂತ ಕೋಲ ನೆತ್ತ ಇಂಚಿನ ಕೆಲಸಲೆಗ್ ನಮ್ಮ ಜೋಕ್ಲೆನ ಲೆತೊಂಪೋದು ಐನ್ ತೋಜಾದ್ ಐನ ಮಹತ್ವದಾಯ್ತ ಮನ್ಪುನಂಚಿನ ತೆರಿಪಾದ್ ನಮ್ಮ ಮುಖಾಂತರ ನಮ್ಮದು ಮಾಂತೆರ್ಲ ಅಂದ ಒರಿಯೊರಿ ಮನ್ಪುನ ಕೆಲಸಲತ್ತು ಸಂಘ ಸಂಸ್ಥೆಲು ಏತ ಇಪ್ಪ ಸಂಘ ಸಂಸ್ಥೆ ಒಟ್ಟು ಪ್ರತಿ ಒಂದಿನ ಜೀವನಡ್ಲ ನಿನ್ನ ಅಳವಡಿಸ ಒಂದು ನಿತ್ತನ ಮಾತ್ರ ಒಂದು ಒರಿಯರ ಸಾಧ್ಯ ಮುಖಾಂತರ ಪಣೊಂದು ನನ್ನ ದುಂಬುದ ಸ್ಟೆಪ್ಗೂ ಒಂಜಿ ಈರು ದುಂಬು ಮಲ್ಪಲೆ ನಮ್ಮ ಇನ್ನ ಪಿರೌಡ್ ರೆಡಿ ಉಲ್ಲ ಬನ್ನಿರ ಏನು ಪಣ್ಣೊಂದುಳ್ಳೆ ಮಾಂತ್ರಿಗಳ ಎಡ್ಡೆ ಆವಡ್ ಸೊಲ್ಮೇಲ್ ಓಕೆ. ಮಸ್ತ್ ಸೊಲ್ಮೆಲು ಚಾವಡಿದ ಬೆಂಬಲ ಬೊಕ್ಕ ನಿಗ್ಲಿನ ಸಹಕಾರ ಮೋಟಿವೇಶನ್ ಸೊಲ್ಮೆಲು ಇರೆಗೆ. Thank you. Hassan ಅವೇ ನೆಕ್ಸ್ಟ್ ಅವೇ ನೆಟ್ಟವೇ ಇತ್ತೆ ಬೇತೆ ಬೇತೆ ಲೆವೆಲ್ ನೆಟ್ ನೆಕ್ಕಿ ಕೆಲವು ಜೋಕ್ಲೆಡ ಪದ ಡ್ಯಾನ್ಸ್ ಕಂಪೋಸ್ ಮಂತದ ಒಂಜಿ ಕಾಂಪಿಟಿಷನ್ ಲೆಕ್ಕ ಪೂರ ಮನ್ಪೊಲಿ. ಓಕೆ, ಅತ್ತನಗ ಪಿರ ಒಂಜಿ ಲೆವೆಲ್ ರೀಚ್ ಆಪುಂಡು ನಮ್ಮ. ಕಾಂಪಿಟಿಷನ್ ಪಂಡ ಒಂಜಿ ಇಂದು ಆಂಡ್ ದಾದ ಪಂಡ ನಮ್ಮ ಆಲ್ರೆಡಿ ಈ ಬುಕ್ ಉಂಡು. ಈ ಬುಕ್ ಉಡೆ ನಮ್ಮ ಒಂಜಿ ಒಂಜಿ ಆತ ಪದಕ್ಲೆನ್ ದೆತ್ತದು ಏರ್ ಐನ್ ಕಲ್ತೊಂದೇರು ಐನ ಮಿತ್ತೊಂಜಿ ಎಕ್ಸಾಮು ಓರಲ್ ಪನ್ಪಿನ ಮಿತ್ತ ಒಂಜಿ ಎಕ್ಸಾಮು ಬೊಕ್ಕ ಐನ ಬರೆಪಿನ ಮಿತ್ತ ಒಂಜಿ ಎಕ್ಸಾಮು ಆ ತರದ ನಮ್ಮ ಚಾವಡದ ಮುಖಾಂತರನೇ ಮನ್ಪೊಲಿ ನನ್ಪುನ ಒಂಜಿ ಆಲೋಚನೆ ಎನ್ನ ಮಾಂತರ್ನ ಅಭಿಪ್ರಾಯದ ಬಗ್ಗೆ. ನಮ್ಮ ಆನೆ ಒಂಜಿ ಕಾಂಪಿಟಿಷನ್ ಇರ್ತದೆ ಅಂಚನೆ ಉಂದುವೆ ಉಂದುವೆ ಸಬ್ಜೆಕ್ಟ್ ಉಂದು ನಿಗ್ಲೆ ಒವ್ವೇ ಪದ್ಧತಿ ಎತ್ತೊನ್ಲೆ ಅಥವಾ ಐಕೆ ನಿಗ್ಲೆ ಮ್ಯೂಸಿಕ್ ಕಂಪೋಸ್ ಮನ್ಪುಲೆ ನಿಗ್ಲೆ ವಿಡಿಯೋ ಕಂಪೋಸ್ ಮನ್ಪುಲೆ ಐನ ಒಂಜಿ ಕಾಂಪಿಟಿಷನ್ ಕಡಪುರ್ಲಿ ಅಂಚ ಪಂಡದ ಅಗ್ಲೆಗ್ ಒಂಜಿ ಪ್ರೈಸ್ ದ ಲೆಕ್ಕ ಮನ್ಪೊಲಿ ಅತನಗ ಅಗ್ಲೆ ನಮೇ ಕ್ರಿಯೇಟಿವಿಟಿ ಸುರ ಒಂಜಿ ಈ ಆ ಬುಕ್ ಒಂಜಿ ಪದ್ಧತಿ ತೊನ್ಬೇರು ಅಗ್ಲೆ ಮ್ಯೂಸಿಕ್ ಪಾಡ್ಬೇರು ಅಗ್ಲೆ ಡ್ಯಾನ್ಸ್ ಕಂಪೋಸ್ ಮನ್ಪೇರು ಆ ಟೈಪ್ ಪತೊಂದು ಪೋಲಿ. ಓಕೆ, ಅಂಚ ಅಂಚನ ಒಂಜಿ ನಮ್ಮ ಒಂದು ಮನ್ಪೊಲಿ ಪಂಡ ಯಾನ್ ಪಂಡಿನ ವಿಚಾರ ಏನು ಪಂಡ ಈ ಬುಕ್ ಇತ್ತಿನಂಚಿನ ಏತ್ ಪದಕ್ಕಲು ಉಲ್ಲ ನಮ್ಮ ಉಂದು ಐಟ್ ಒಂಜಿ ಅರ್ಧದ ಕಾಂಪಿಟಿಷನ್ ಒಂಜಿ ಒಂಜಿ ಪಾರ್ಟ್ ಒನ್ ಒಂಜಿ ಪತ್ತೇನ 15 ಮ್ಯೂಟ್ ಉಂಡು. ಐಕ್ ಒಂಜಿ ಜನ ಜೋಕ್ಲೆಗ್ ಒಂಜಿ ಎಕ್ಸಾಮ್ ಆಪಿಲೆಕನೆ ಒಂಜ ಪದಕ್ಲೆನ್ ಬರೆಪಿನ ಐಜಿನ ಇತ್ತನ ಓವರಾಲ್ ಅದು ಪನ್ಪಿನ ಆ ತರದ ಒಂಜಿ ನೆಕ್ಸ್ಟ್ ಸ್ಟೆಪ್ ಮ್ಯೂಸಿಕ್ ನಮ್ಮ ಪೋಲಿ ಆ ತರ ಒಂಜಿ ಒಂಜಿ ಎಕ್ಸಾಮ್ ದಾಲ ದಿಯರ್ ಆಪುಂಡ ಐಕ್ ಏತ್ ಜನ ಬರ್ಪೇರು ಪನ್ಪುನ ಒಂಜಿ ಆಲೋಚನೆ ಮನ್ಪುಲೆ ಮಾಂತ ಜೋಕ್ಲು ನಮ್ಮ ಜೋಕ್ಲೆನೆ ಸೇರ್ಸಾಕ ಒಂಜಿ 100 ಜನ ಜೋಕ್ಲುದಲ್ಲ ಸೇರ್ನ ಒಂಚ ಮಲ್ಲ ಸಂಗತಿ ಅತ್ತೆ ಅಂಚ ಎವ್ರಿ ಸಂಡೇ ಒಂಜಿ ಇಂದು ಮಲ್ತೊಂದು ಪೋಲಿ ನಂಕ ಅಂಚ. ಓಕೆ, ನಮ್ಮ ದುಂಬಗ ಪ್ಲಾನ್ ಮನ್ಪುಗ. ಓಕೆ. ಓಕೆ, ಮಸ್ತ್ ಸೊಲ್ಮೇಲು ಬೇತೆ ಆಶನ ಒಂದಿರಲಾರ ಡ್ಯೂಟಿ ಇಡ್ಲಾರ ಗೊತ್ತಿಜ್ಜಿ ಆಶನ್ ಅಂದರೆ ನಳಿನಿ ಮೇಡಮ್ ಉಲ್ಲೆ ಉಲ್ಲೆ ಈ ಪದ್ಯವ ನೋಡಾಪುಣಿತ್ತೆ ಟೀಚರ್ ಇನಿ ಪನ್ಯರ ಒಂದು ಇಜ್ಜಿ ವಾಯ್ಸ್ ಇಜ್ಜಿ ಸೀತಾತನಂತೆ. ಓಕೆ ಓಕೆ ನನ್ನ ರೆಗ್ಯುಲರ್ ಆದ ವೀಕ್ಲಿ ಅಟ್ಲೀಸ್ಟ್ ಮಿನಿಮಮ್ ಒಂಜಿ ಬುಧವಾರ ತತ್ತನ ಗುರುವಾರ ಬುಧವಾರ ತತ್ತನ ಶುಕ್ರವಾರ ಟೈಮ್ ದಿದ್ದು ಮಾತ ಎಂತ ಇದು ಕವಿಕಲ್ನಾಗಲ್ಲ ರೆಡಿ ಅಲ್ಲಿ. ಓಕೆ, ನೆಕ್ಸ್ಟ್ ನೆಕ್ಸ್ಟ್ ರಘು ಸರ್ ನ ಒಂಜಿ ರೌಂಡ್ ದೆಪ್ಪೊಲಿ ಅಥವಾ ಬಾಕಿದಾಗ ಇತ್ತೇನಲ್ಲ ಒಂಜಿ ರೌಂಡ್ ಮನ್ಪೊಲಿ ಆ ಟೈಪ್ ದುಂಬು ದುಂಬೆ ಪ್ಲಾನ್ ಮಂತಂದು ಬೈ. ಓಕೆ, ಈ ಪ್ಲಾನ್ ಪೂರ ಅರ್ಜೆಂಟ್ ಅರ್ಜೆಂಟ್ ಅಂಡೆ ಪ್ರತಿಯೊಂಜಿ ಪ್ಲಾನ್ the ಎದ್ದು ಒಂಜಿ ಎರಡು ಜನ ಗೆಸ್ಟ್ ನಾಗಲಿ ಅಗ್ಲಿ ನಂಜಿ ಇಂಟ್ರೊಡ್ಯೂಸ್ ಮಾಡ್ಬೋದು ಕಾರ್ಯಕ್ರಮ ದೀಕ ಒಂದು ಇನ್ನಿತ ಕಾರ್ಯಕ್ರಮ ಬಟ್ಟೆ ತುಳುಡಾಂಡ್ ಇಂದು ನಮ್ಮ ಯೂಟ್ಯೂಬ್ ಉಂಡು. ಓಕೆ. ಓಕೆ, ಮಾತ ಯೂಟ್ಯೂಬ್ ವೀಕ್ಷಕರೆಗ್ಲ ಮಸ್ತ್ ಸೊಲ್ಮೆಲು. ನಿಗ್ಲೆಗ್ ನೆತ್ತ ಈ ಪುಸ್ತಕದ ಡಿಜಿಟಲ್ ಕಾಪಿಲ ತಿಕ್ಕುಂಡು ಜೋಕ್ಲೆ ಚಾವಡಿ .com ಆಯ್ತು. ನಿಗ್ಲೆ ಪುಸ್ತಕ ನಿಗ್ಲೆ ಅವಳ ಗೊತ್ತಾಯ್ದಿಂದ ಇಂಕ್ಲೆಗ್ ಸಂಪರ್ಕ ಮನ್ಪುಲೆ, ಇಂಕ್ಲೆ ಡಿಜಿಟಲ್ ಕಾಪಿ ಕೊರ್ಪ. ಅಂಚ ಮಿತ್ತು ಮಸ್ತ್ ಬೇಲೆ ಅವರ ಉಂಡು. ನನ್ನ ಕನ್ನಡದ ಭಾಷಾಂತರ ಉಂಡು, ಇಂಗ್ಲಿಷದ ಭಾಷಾಂತರ ಪದಕುಂಡ ಪೂರ ಬೇಲೆ ಆವಡು. ಅದಕ್ಕೆ ನೆಕ್ಸ್ಟ್ ಲೆವೆಲ್ ಸಪೋರ್ಟ್ ನಿನ್ನ ವಿಡಿಯೋ ಥ್ರೂ ವಿಡಿಯೋನ ಅನಿಮೇಷನ್ ಆ ಟೈಪ್ ಪೋಪುನ ಬೇಲೆ ಇಂದು ಪೂರ ನಿಕ್ಲೆನ ಸಹಕಾರ ಹೊಡ್ದು ಆವಡು. ಅಂಚ ನಮ್ಮೊಟ್ಟಿಗೆ ಕೈ ಜೋಡಿಸಲೆ ಪಂಡದು ಸೇರ್ದಿನ ಮಾತೆರೆಗ್ಲ ಸೊಲ್ಮೆಲು. ಕುಶಲಾಕ್ಷಿ ಮೇಡಮ್ ಸೊಲ್ಮೆಲು. ಕೇನೊಂದುಂಡೆ. ಹಾ, ಕೇಂಡು ಕೇಂಡು. ಇಲ್ಲ ಲಾಸ್ಟ್ ಪಾತೆರ. ಒಂದು ಲಾಸ್ಟ್ ಒಂಜಿ ಇನ್ನೊಂಜಿ ಅಭಿಪ್ರಾಯ ಪನೊಡೊಂದು ಇತ್ತುಂಡು. ಎಂಕ್ಲು ನಮ್ಮ ಈ ತುಳುವೆ ಜೋಕುಲ್ನ ಉಜ್ಜಾಲು ಬುಕ್ ಒಂಜಾತ್ ಜೋಕುಲೆಗ್ ಎತ್ತವುನ ಬೇಲೆ ಮಂತೊಂದುಲ್ಲ. ಹಾ ಹಾ ಡಿಸ್ಕನೆಕ್ಟ್ ಆಪುಂಡು. మరి బంగారు లేరు, నెట్వర్క్ సమస్య. ಇತ್ನೆಟ್ಟ ಬರ್ತದೆ ಲಾಸ್ಟ್ ಮುಟ್ಟಲ ತೊಂದರೆ ಇಜ್ಜಾಂಡ್. ಲಾಸ್ಟ್ ಒಂಜಿ ಒಂಜಿ ರಡ್ಡ್ ಪದ್ಯ ನೆಟ್ವರ್ಕ್ ಉಂದು. ಓಕೆ, ಕನೆಕ್ಟ್ ವಿಡಿಯೋ ಕನೆಕ್ಟ್ ಆತನ, ಆಡಿಯೋ ಕನೆಕ್ಟ್ ಆತದೆ. ನಳಿನಿ ಮೇಡಮ್ ಮ್ಯೂಟ್ ಮನ್ಪುಲೆ. ನಮ್ಮ ಊರು ದಂಡ ಸುಲಭ ಉಂಡು ಮಾತೆರೆಗ್ಲ ಜೋಕ್ಲೆ ಕಲ್ಪಾರ ಊರುದ ಮುಲು ಬೆಂಗಳೂರುಡೆ ಒಂತೆ ಬಂಗ ಜೋಕ್ಲೆಗ್ ಪದ ಕಲ್ಪಾರೆ ಜೋಕುಲ್ನ ಇಲ್ಲ ಕಲ್ಪಾಡು. ಅಕುಲು ಜಾಸ್ತಿ ಕನ್ನಡ ಪಾತೆರೊಂದು ಉಪ್ಪೇರು, ಇಂಗ್ಲಿಷ್ ಪಾತೆರೊಂದು ಉಪ್ಪೇರು. ಆ ಜೋಕ್ಲೆಗ್ ನಮ್ಮ ಒಂತೆ ಕನ್ನ ತುಳುಟು ಪದ್ಯ ಪನೋಡಂಡ ಒಂತೆ ಬಂಗನೆ ಉಂಡು. ಬಂಗ ಅಂದತ್ತು ನಮ್ಮ ಬಂಗಗೂ ಸೊಲ್ಯೂಷನ್ ಇಂಚಿನ ಬಂಗ ಅಂದ್ರೆ ಸೊಲ್ಯೂಷನ್ ಆಡೊಂದು ಪೋಯಿ. ನಮ್ಮ ಇತ್ತೆ ಅಕ್ಲೆನ್ ನಾಡೋಡು ಫಸ್ಟ್ ಆ ಜೋಕ್ಲೆನ್ ನಾಡ್ದು ಅಕ್ಲೆಗ್ ಫಸ್ಟ್ ಕಲ್ ಒಂಚೂರು ಒಂದು ಗೈಡೆನ್ಸ್ ಕೊರ್ದು ಐದಕ್ಕ ನಮ್ಮ ದುಂಬು ಒರಿಯೋಡು ಅತ್ತೆ. ಫಸ್ಟ್ ನಾಡೋಡು ಏತ್ ಜೋಕುಲು ತುಳು ಪಾತೆರ್ನಕುಲು ಉಲ್ಲೆರ್, ಏತ್ ಜೋಕುಲೆಗ್ ಐಟ್ ದುಂಬು ಬರಿಯರೆ ಸಾಧ್ಯ ಒಂದು ಅಕ್ಲೆಗ್ ನಮ್ಮ ಉತ್ತೇಜನ ಕೊರೊಡು. ಬೆಂಗಳೂರುಡೆ ಒಂಚೂರು ನಮ್ಮ ಒಂದು ಅಲ್ಪೊಡ ಬಂಗ ಬರೋಡ ಆಪುಂಡು. ಪಂಡ ಬೆಂಗಳೂರದ ಜೋಕುಲೆಲ್ಲ ನಮ್ಮ ಊರ್ದ ಲೆಕ್ಕನೆ ಒಂತೆ ಪದ್ಯಲು ಅವನ್ನ ಪೂರ ಗೊತ್ತಾವಡ್. ಜೋಕುಲು ಮಾತ್ರ ಪದ್ಯ ಪನ್ಪುನತ್ತು, ನಮ್ಮ ಬೆಂಗಳೂರದ ಜೋಕುಲ ಪದ್ಯ ಪನ್ನೋಡು. ಅವೇ ಮೇನ್ ಅದ ಐಕೆ ನಮ್ಮ ಒದ್ದಾಡೋದಿಲ್ಲ ಆಯ್ನಾತ್ ಡಿಜಿಟಲ್ ಮೀಡಿಯಾಡ್ ಬರೋಡು ಪಂಡದು. ಐಕೆ ಆರ್ಥಿಕ ವ್ಯವಸ್ಥೆಲ ನಮ್ಮ ಕ್ರೋಢೀಕರಣ ಆವೊಂದು ಪೋಂಡ ಆಪುಂಡು. ನಮ್ಮ ಪ್ರಯತ್ನ ಮನ್ಪುಗ. ಪ್ರಯತ್ನ ಮನ್ಪೊಡು. ಮಾಸ್ಟರ್ ಕೇನೊಂದುಂಡತೆ. ಹಾ, ಕೇನ್ ಕೇನ್ ಪನ್ಲೆ. ನಮ್ಮ ಇತ್ತೆ ಒಂಜಾತ್ ಬುಕ್ ಜೋಕ್ಲೆಗ್ ಎತ್ತವುನ ಬೇಲೆ ಮಂತೊಂದುಂಡು. ಇತ್ತೆ ಕರ್ನಾನೆಟ್ಲ ಎಂಕುಲು ಜೈ ತುಳುನಾಡ್ ಮುಖಾಂತರ ತುಳುವೆರೆ ಚಾವಡಿರ್ದ್ ಒಂಜಾತ್ ಬುಕ್ಕುನು ತರ್ಪಾದ್ ಜೋಕ್ಲೆಗ್ ಪಟ್ಟದ. ಇತ್ತೆ ಆ ಬುಕ್ ಪಟ್ಟುನಕಲ್ನ ನಂಬರ್ ಉಂದು ಮಾತ ದಿತ್ತ್ ಇತ್ತೆ ಏರೇರೆ ಜೋಕ್ಲೆಗ್ ಕೊರ್ತಾ ಪಂಡದು. ಅಪಗ ಆ ಬುಕ್ ತಿಕ್ಕಿನ ಆ ಜೋಕುಲ್ನ ಕೈ ಸೇರ್ಂಡ ಆ ಜೋಕ್ಲೆನ ಮಾತ ಒಟ್ಟಿಗೆ ಮಂತುದು ಅಕ್ಲೆಡೆ ಅಕ್ಲೆಗ್ ಖುಷಿ ಬತ್ತಿನ ಒಂಜಿ ಪದ್ಯನ ಆ ಬುಕ್ ಡ್ದ್ ಅಜತ್ದ್ ಅಕುಲು ಪನ್ಪುಲೆಕ ಅಂಚಿನ ಒಂಜಿ ಎಂಚಿನ ಒಂಜಿ ಮಂತುಂಡ ಎಡ್ಡೆ ಅಂದ್ ತೋಜುಂಡು ಎಂಕ್. ಅಂದ್ ಅಂದ್. ಅಂಚೆನೆ ಆ ನೆಟ್ಟ್ ಮಾತೆರ್ಲ ಅಕ್ಲೆರ್ದ್ ಆಪುನ ಪ್ರಯತ್ನ ಬತ್ತೆರ್ಂಡ. ಅವೇ ಅವು ಮನ್ಪೊಲಿ. ಅಗ್ಲೆ ಇಂಚಿನ ಈ ರೆಫರೆನ್ಸ್ ತಿಕ್ಕುಂಡು ಪಿರ ಅಗ್ಲೆನ ಇಂಚಿನ ಆನ್ಲೈನ್ ಲೆತ್ತುದು ಅಗ್ಲೆಗ್ ಒಂಜಿ ಅವಕಾಶ ಕೊರ್ದು ಇಂಚನೆ ಮನ್ಪುಗ. ಓಕೆ, ನೆಕ್ಸ್ಟ್ ಲೆವೆಲ್ ಮಂತೊಂದು ಪೋಯಿ. ಅಂಚ ಈರ್ ಪದ್ಯ ಈರ್ ಪದ್ಯ ಅನ್ಪರಾ. ಕೇಪಂಡ. ಸತೀಶ್ ಮಗಲ್ ಫಸ್ಟ್ ಪದ್ಯ ನೋಡು. ನಾನು ಪದ್ಯ ಪವನ್ ಪವನ್ ಕಾತೊಂದಿಲ್ಲ. ಓಕೆ, ಬೇತೆದಲ ಉಂಡ ಏನೆ ಅಫಿಷಿಯಲ್ ಅದು ಮಾತ್ರಿಗ ಸೊಲ್ಮೆ ಚಂದ ಅದು ರೆಕಾರ್ಡ್ ಅನ್ನು ದಿಪ್ಪುವೆ. ಸ್ಟಾಪ್ ಅನ್ಪೆ ಜನರಲ್. ಸ್ಟಾಪ್.